Pure Masti with Manju Rai. Hello ನಮಸ್ಕಾರ. ನಮ್ಮ ಟಿವಿ ಒಂದು ಪುನಃ ಅನ್ನನಕಲು ಅಕ್ಕನಕಲು ಅಜ್ಜ ಅಜ್ಜಿನಕಲು ಆಮಿ ತೆಲದಕ್ಲು ಈಮಿ ತೆಲದಕ್ಲು ಬರಿ ತೆಲದಕ್ಲು ನಡು ತೆಲದಕ್ಲು ಒನಸಾಯನಕಲು ಒನಸಾಯರಪ್ಪನಕಲು ಉದ್ದದಕ್ಲು ಕುದ್ಯದಕ್ಲು ತೋರದಕ್ಲು ಸಪ್ರದಕ್ಲು ಮಾತೆಲ್ಲ ಒಂದು ಕಾರ್ಯಕ್ರಮ ಆತ್ಮೀಯ ಸ್ವಾಗತ ಬಂದೊಂದಲ್ಲೇ ನಿಂತಿರೋ ನಿಪುಣರೇ, ಕುಳಿತಿರೋ ಕುಶಲರ, ಅತ್ತೈತ ಚಲಿಸುತ್ತಿರೋ ಮಾನ್ಯರ ಮೇಲೆ ಇವತ್ತು ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳು. ಎಲ್ಲರಿಗೂ ಸಂಕ್ರಾಂತಿ ಹಬ್ಬದ ಶುಭಾಶಯಗಳನ್ನು ಅರ್ಪಿಸ್ತಾ ಇದ್ದೇವೆ. ಮಾತೆರೆಗಳ ಸಂಕ್ರಾಂತಿ ಪರ್ವದ ಶುಭಾಶಯಗಳು. ಇನಿ special episode pure Masti with Manju Rai ಕಾರ್ಯಕ್ರಮ ಇತ್ತೆ ಎಂಗ್ಲು ಪ್ರಾರಂಭ ಅಂತೊಂದಿಲ್ಲ. ಮಸ್ತ್ ದಿನ ಅಂಡ್ ಮಸ್ತ್ ದಿನಾರ್ದು ಬೊಕ್ಕ ನಿಖಿಲೆಡ ಒಂಜಾತ್ ಪಾತೆರ ಕತೆ ಅಂಚನೆ ಗಣ್ಯಾತಿ ಗಣ್ಯರೇನು ಲೆತ್ತದು ಈ ವೇದಿಕೆ ಒಂಜಿ ಪಾತೆರ ನಂಚಿತ್ತಿ ದುಂಬುರ್ದಿಂಚೆ ಎಂಕ್ಲು ಒಂಜಿ 185 ಎಪಿಸೋಡ್ ಮುಟ್ಟಮಂತ ಐಕೆ ಮಾತೆರ್ನಲ್ಲ ಸಹಕಾರ ಐತಿನ ಬಾರಿ ಪೊರ್ಲುಡು ಸಹಕಾರ ಕೊರಿಯರ್. ಇತ್ತೆ ಒಂತೆ ಸಮಯ ಕರೀದು ಕೂಡ ಇನಿ ಸಂಕ್ರಾಂತಿ ಪರ್ವದ ಒಂಜಿ ವಿಶೇಷ ಕಾರ್ಯಕ್ರಮ ಪಂಡದ ಪ್ಯೂರ್ ಮಸ್ತಿ ವಿತ್ ಮಂಜುರಾಯಿ ಕಾರ್ಯಕ್ರಮನ ಎಂಗಲ ಶುರು ಮಂತೊಂದಲ್ಲ. ಅಂಚ ಅದು ಪುನಗ ಮಾತೆರ್ಲ ನಿಕಲ್ನ ಪ್ರೀತಿಡ್ ಕಾಲ್ ಮನ್ಪಲೆ, ಆಶೀರ್ವಾದ ಮನ್ಪಲೆ. ದುಂಬೆಂಚೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಆಶೀರ್ವಾದ ಮಲ್ತಾರ ನನ್ನಲ್ಲ ಅಂಚನೆ ಸಪೋರ್ಟ್ ಬೋಡು ಪನ್ಪನ ಪಾತೆರದ ಒಟ್ಟುಗು ಇನಿತ ಈ ಒಂಜಿ ಬಿನ್ನಾದಿಗದ ಗದ್ದಿಗಡ ಕುಲ್ಲದು ಇನಿತ ಒಂಜಿ ಸಂಕ್ರಾಂತಿ ಪರ್ವದ ಒಂಜಿ ವಿಶೇಷ ಲೇಸಿಡ್ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ಅತನ ಈ ಒಂಜಿ ಆ, ಆ, ಸಂಕ್ರಾಂತಿದ ವಿಚಾರದ ಬಗ್ಗೆ ಪಾತೆರ ಬೈದೇರು ಮಂಜಲ್ಪಾದೆದ ಮಂಜೊಟ್ಟಿ ಅರಸು. ಮಂಜೊಟ್ಟಿ ಅತೆ ಕುದರ್? ಮಂಜೊಟ್ಟಿ. ಮಂಜೊಟ್ಟಿ, ಮಂಜೊಟ್ಟಿ ಅರಸುಲು ನಮ್ಮೊಟ್ಟುಗುಲೇರು. ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ. ನಮಸ್ಕಾರ ಮಾತೆರೆಗಳ ನಮಸ್ಕಾರ. ಹಾಂ, ಮಂಜಲ್ಪಾದೆದ ಮಂಜೊಟ್ಟಿ ಅರಸು ತುನಗನೇ ಗೊತ್ತಾಪ್ ನೀರು ಮಂಜಲ್ಪಾದಿದಾರಂದೆ ದಾಯನ್ ಪನ್ನಗ ಒಂಜಿ ಮಂಜಲ್ ಅಂಗಿ ಪಾಡೊಂದು. ಅತ್ ಮಂಜಲ್ ಅಂಗಿ ಅತ್ತು ಬತ್ತಿ ಬೆಟ್ಟಿಗೆ ಅಂದತಿ ಅಂದತಿ ಕೇರ್ನತ್ತು ಮುಲ್ ಕುಳ್ಳೋಡು ದುಂಬು ಕೇನೋಡು ಏರ್ ಎಂಚಿನಂದು ಪುದರ್ ಸುರುಟು ಬತ್ತಿ ಬೆಟ್ಟಿಗೆ ಗೆತ್ತೊಂಡ್ರ ಅಬ್ಜ. ನಿಕ್ ಬನ್ನ ಲೇಟ್ ಬತ್ತದ ನಗರಪ್ಪ. ಬರ್ಪುನೊಂಡು ಎಂಕ್ಲೆಗ್ ಬೇಲೆ ಉಂಡಣ್ಣ. ನಿಕ್ಲೆಗ ಖಾಲಿ ಅಂಚಿಂಚಿ ತಿರುಗುನತ್ತು ನಮ್ಮ ಐತಾರನೇ ನಂಗೆ ಹೆಚ್ಚ ಕಾರ್ಯಕ್ರಮಗಳು ಮಾತಪ್ಪು. ಹಾಸ್ಯ ವೈಭವ ಒಪ್ಪುಂಡು. ಹಾಸ್ಯ ವೈಭವ ಮತ್ತೆ ಅತ್ತಿ. ಬೊಕ? ಅವು ಎಂಕ್ಲನ ಎಂಕ್ಲ ಒಂಜಿ ನಾಲ್ ಜನ ಕೇನು ನಂಚಿನ ಜಾಗೃತ ನಕ್ಲು ಅಪ್ಪ ಎಂಕ್ಲೆ ಮತ್ತ ಕಾರ್ಯಕ್ರಮಗಳು ಪುಂಡು ಒಂಜಿ ಜನ ದರ್ಶನ ಬೊಕ್ಕೊಂಜಿ ಒಟ್ಟು ಗುಂತುದು ಪಾತೆರ್ ನಂಚಿನ. ಇರ್ನ ದರ್ಶನ. ಬೊಕ್ಕ ದರ್ಶನ ಮಂಡ ದರ್ಪೇರೆ ನತ್ತಿ ಜನ ಸಂದರ್ಶನ ಮಲ್ಪುಂಡು ಅಂಚಿತ್ತಿನ ಮಾತ ಇಪ್ಪುಂಡು ಅಂಚ. ಈರ್ದಾನೆ ನೀನು ಒರಿಯ ಬೈದಿನಿ? ಒರಿ ಬೈದಿನ ಮಂಡ ನಮ್ಮ ಒಟ್ಟುಗು ದಕ್ಲು ಮಾತ ಅಯ್ಯಪ್ಪ ಸ್ವಾಮಿನ ದರ್ಶನ ಪೋತೀರ್ ಮಲೆಕ್ ಪೋತೀರ್ ಮಾತ ಜ್ಯೋತಿಕ್. ಹ್ಮ್ ಹ್ಮ್ ನೀರು ಇಲ್ಲಡ ಒರಿಯನ ಇಲ್ಲಡತ್ ಮೂಲು? ಇಲ್ಲಡ ತತ್ತು ನಮ್ಮ ಉಳ್ಳೇರಿ ಕೆಲವು ಜನ ಪೋಯರ ನಕ್ಲು ಮಾತ ನಮ್ಮ ಒಟ್ಟುಗು ಉಳ್ಳೇರಿ ಅಂಚ. ಎಂಕ್ಲ ಬಂಡ ಈ ಅರೆಗಲೋಡು ಎಂಕ್ಲ ಒಂತೆ ಕಾರ್ಯಕ್ರಮ ಅಂತ ಹೆಚ್ಚಾತ. ಅಂದ. ನಮ್ಮ ಮಾತ ಮರಿಯಲುಡು ಪೋಪುಂಡು ದೇವರ. ಮರಿಯಲ. ಮರಿಯಲು. ಪಂಡ ಅರೆಗಲ್ಡ್ ಪೋಂಡದಲ್ಲ ದಿನ ತಿಕ್ಕುನ ಕಮ್ಮಿ ಆಪುಂಡು. ಅತ್ತ ತಿಕ್ಕುನ ಕಮ್ಮಿ ಆಪುಂಡು ದತ್ತು ಅವು ವೃತ್ತಾಚರಣೆಗೆ ಐಕ್ ಮಾತ ಒಂಜಿ ಚೂರು ಸಮಸ್ಯೆ ಆಪುಂಡು. ಹ್ಮ್ ಹ್ಮ್ ನಮ್ಮ ಒಯಿನ್ಲಾತೆ ಒಂಜಿ ಮಲ್ಪುನಂಚಿನ ಒಂಜಿ ಅವು ಮಾತ ನಮ್ಮ ಧಾರ್ಮಿಕ ನಮ್ಮ ನಂಬಿಕೆ. ನಂಬಿಕೆ. ಐನು ನಮ್ಮ ಒಂಜಿ ಭಕ್ತಿಲಿ ಮಲ್ತನ ಮಾತ್ರ ಅವು ಪೊರ್ಲುಲ ಬೊಕ್ಕ ಎಡ್ಡೆಲ. ಇನ್ನು ಒಟ್ಟಾರೆ ನಾಲ್ ಜನಕ್ಕೂ ತೋಜುಲಕ ನಮ್ಮ ಮಲ್ತೊಂದು ಪೋಯರ್ಲ ಬಲ್ಲಿ ಮಲ್ಪುನಲ ಸರಿ ಆಗ್ತ ಅಂಚ. ದಿನಕ್ಕೆ ರಡ್ ರಡ್ ವಯಸ್ಸೋನವರ? ಒವು? ಅತ್ತು ಇಂಚ ಪುರ. ಅತ್ತು ಇಂಚ ಪಂಡ ಅರೆಗಲ್ಲ. ಜನ ದರ್ಶನ. ಆ ಅಂಚ ಅಂಚ ಅದು ಪುನಃ ಒಂಜಿ ಚೂರು ಮರಿಯಲೋಡು ಪೋಪುಂಡು. ಮರಿಯಲು ನಮ್ಮ ಕಡೆ ಕೊರ ಒಟ್ಟಿಗೆ ಪೋತಾನ ಅಂದ ಶಬರಿಮಲೆಕ್ ಮಾತ ಪೋದ್ ಬೈತ. ಅಂದ್ ಎಂಕೆ ಖರ್ಚಾತಿನ ಜಾಸ್ತಿ. ಅಂದ್ ಅಂದ್ ಅಂದ್. ಅಂಚ. ಅವ ರೈಲ್ ಇರ್ನ ಸಿದ್ಧ ಮೇರ್ನ ಖರ್ಚಾಯರೆ. ಅತ್ತಿ. ಬೊಕ? ಆನಿದ ರಡ್ಡು ಸರ ಪಿರ ಕೊರ್ಪೆ ಪಣ್ಣಾರ. ಓ ಪಿರ ಕೊರ್ಪೆ. ದೇವರ ನಡೆ ಪೋಯಿನತ. ದೇವರ ನಡೆ ಪೋಯಿನತ ಮತ್ತೆ ದೆತ್ತೊಂಡ್ರೆ ಬಳ್ಳಿ ಕೇಂದ್ರ ಬಳ್ಳಿ ಅವು. ಅಂಚ ಸಂಕ್ರಾಂತಿ ಪರ್ಬ ಅರಸೆರೆ. ನಂದ್ ಅರಸೇರಿ ಏರ್ ಅರಿಸೇರಿ? ಅರಸೆರತ್ತೆ ಅರಸೇರಿ. ಆ, ಅರಸುರೆ, ಆ. ಅರಸುಲೆ ಸಂಕ್ರಾಂತಿ ಪರ್ಬ. ಅಂದ್. ಸಂಕ್ರಾಂತಿ ಪರ್ಬ ಪಂಡ ನಮ್ಮ ವರ್ಷಡ್ ಸುರೂಕು ನಮ್ಮ ಒಂಜಿ ಪರ್ಬ ಅಂದ್ ಬರ್ಪುನು ಇನ್ನಿರ್ದು ಬೊಕ್ಕ ಸ್ಟಾರ್ಟ್ ನಾನು. ಅಂದ್ ಅಂದ್ ಪರ್ಬ ಅಂದತ್ತು ನಮ್ಮ ಹಿಂದೂ ಧರ್ಮಡು ಪರ್ಬಲು ಮಾತ ಸುರು ಆಪುನೆ ಪಂಡ ನಾಗರ ಪಂಚಮಿ ಹಿಡ್ದು ಬುಕ್ಕ ಬುಕ್ಕ. ಕೋಲ ನೇಮ ತಂಬಿಲ ಇಂಚಿತ್ರ ಮಾತ ಸುರು ಆಪುಂಡು. ಅಂಚಂದು ಮಕರ ಸಂಕ್ರಮಣದ ಬುಕ್ಕ ಈ ಜಾತ್ರೆಗಳು ಮಾತ ನಮ್ಮ ಮಲ್ಲ ಮಲ್ಲ ದೇವಸ್ಥಾನದ ಹೆಚ್ಚ ಜಾತ್ರೆಗಳು ಮಾತ ಸುರು ಆಪುನೆ ಅಂದ್ಕೊಂಡ ಮಕರ ಸಂಕ್ರಾಂತಿ ಹಿಡ್ದು ಬುಕ್ಕ. ಹ್ಮ್ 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 ಅಂಚ. ಅಂಚ ಅದು ನಮಕಿತ್ತೆ ಅಂಚಿಪುರ ಹೊಸ ವರ್ಷನು ಇನ್ನಿರ್ದೆ ಶುರು ಮಲ್ಪೇರು. ನಮ್ಮ ತುಳುನಾಡ್ ಅಂಚೆ ನಮ್ಮಂತೆ ಬಿಸು ಬಿಸುರ್ದು ಬುಕ್ಕ. ಬಿಸುರ್ದು ಬೊಕ್ಕ ಶುರು. ಅವು ಸಾಧಾರಣ ಏಪ್ರಿಲ್ ತಿಂಗಳು. ಏಪ್ರಿಲ್ ತಿಂಗಳು ಬೊಕ್ಕ ಆ ಬೊಕ್ಕ ಐರ್ದು ಬೊಕ್ಕ ಲಾಸ್ಟ್ಗೆ ಇದು ನಮ್ಮ ಕೈಪೆ ಪರ್ಪುನ ಅವು ಯಪ್ಪ. ಅಂದ್ ಕೈಪೆ ಆರ್ಪುಂಡು ಕೈಪೆ ಪಲ ಬೈಯಾಡ್ ಬಾರೊಂದು ಉಪ್ಪು ಆತನ. ಅತ್ತಿ. ಎಲ್ಲರೇ ಕರಿ ಬುಕ್ಕ. ಇಂದು ನಮ್ಮ ಪಾಲೆದ ಕೆತ್ತದ ಕಸಾಯ ಪರ್ಪುಂಡು ಮಾರ್ರೆ ವಾಟ್ಯ ಮಾಸೆಗ್. ಆಟಿ ಅಮಾವಾಸ್ಯೆ ಅವು ಲಾಸ್ಟ್. ಬೊಕ್ಕ ಒಂಜಿ ಐತಂಜಿ ಪುದಾರ್ಲ ಗೊತ್ತುಂಜಿ ನಿಕ್ಲೆಗ್ ಬಾಕಿದ ಮಾಲ್ದ ಪುದಾರ್ ಕೆಂಡ ಮಾತ ಪನ್ಪುಜಾರ ಬೇರೆ ಬೇರೆ ಮಲ್ಲ ಮಲ್ಲ ಅವು ಬೇಜಾರಾಪುನವು. ನಮ್ಮ ಜವನಿಯರಿಗೆ ಎಂಜಿನ ಗೊತ್ತುಂಡುತ್ತೆ ಅವು ಮಾತ ಅವು ಕೈಪೇದ ಎಂಜಿನ ಬರ್ಪುಂಡು ನಮ್ಮ ಕೈಪೇದ ಅವು ಅವು. ಯಾತ್ ರಪ್ಪಪ್ಪ ಬರೋಡೆ ರಪ್ಪ. ರಪ್ಪದ ಬರೋಡತ್ತ ದಾಯ ಬರ್ಪುಜವು ಬಾಕಿದ ಬರ್ಪುಜ ನಂಕ್ ಬರ್ಪುಜ ಬಾಕಿದ. ಯಾ ನೈಟ್ ಇಜ್ಜಿ ಆಂಡಲ ಒಂಜಿ ರಪ್ಪ ವಿಷಯ. ಅತ್ ಏರ್ ಉಲ್ಲೇರಂದ್ ಮನ್ಪುನ ಪ್ರಶ್ನೆ ಅತ್ತು ಬರ್ಪುಜ. ಅತ್ ಬರು ಹೆಂಗ್ ಗೊತ್ತುಂಡ? ಬರು. ಬರ್ಪುನ ಮಕ್ಳಿಗೆ ಬರ್ಪುಂಡು ಐಕ್ ದಾದ ಅನ್ಪರೆ ಆಟಿದ ಕೆತ್ತದ ಕಷಾಯ ಆಟಿದ. ನಾಟಿದ ಕೆತ್ತದ ಅತ್ತು ಮಾರೆ ಪಾಲೆದ ಕೆತ್ತದ ಕಸಾಯ ಬರ್ಪುಂಡು ನಾಟಿದ ಅಮಾಸೆ ದಾನಿ. ಬಾಯಿ ತಪ್ಪುಂಡು ಮಾರೆ. ಹೆಚ್ಚಿನ ಬಾಯಿ ತಪ್ಪುಂಡು. ರಪ ರಪ. ಬಾಕಿದಟ್ ಬಾಯಿ ತಪ್ಪಾಡ್ತುಕ. ಒಯ್ಟ್ ಬಾಕಿದ ಬಾಕಿದ ಒಯ್ಟ್ ಬಾಯಿ ತಪ್ಪು. ಬಾಕಿದ ನಿಕ್ಲ್ ಮಾತ ಬಾತೇರ್ ಜರ ಮಾತ. ಒಯ್ಟ್ ಎಂಚಿನ ವಿಷಯ ಮಾತ ಇಂಗ್ಲೀಷ್ ಇತ್ತುತ್ ಮಲ್ಲ ಬುಡ್ಪಾರು. ಬಾಕಿದ ನಮ್ಮ ಬಾ ಒಂಜಿ ದಿನಚರಿದ ಸಾಮಾಜಿಕ ವಿಷಯಲು ಐಟ್ ಮಾತ ತಪ್ಪಾಡ್ತುಕ. ಅವು ತಪ್ಪುಂಡ? ಅವು ತಪ್ಪುಜಿ. ಇಂದು ತಪ್ಪುಂಡೆ. ನಮ್ಮ ಧರ್ಮದ ಬಗ್ಗೆ ನಮ್ಮ ಒಂಜಿ ಸಂಸ್ಕೃತಿ ನೆನಪಾತ್ನಕ ತಪ್ಪುಂಡವು. ಅತ್ತೆ ಅವು ಕೆಲವೊಂದು ವಿಷಯ ಪೂರ ಪೂರ ರಪ್ಪ ನೆನಪು ಬರ್ಪುಂಡು. ಇವರವ್ರ ಅಂಚಿಂಚ ಆಪುಂಡು. ಪಾಲೆದ ಕೆತ್ತದ ಕಸಾಯ, ಪಾಲೆದ ಕೆತ್ತದ ಕಷಾಯ. ಆಟಿ ಅಮಾವಾಸ್ಯೆ ಅಂಚ ಬೇತೆ ಬೇತೆ ದಯಪಂಡ ಆನಿ ಆ ದಿನ ತಾನಿ ಅಶ್ವಿನಿ ದೇವತೆಲು ಆ ಪಾಲೆದ ಕತ್ತ ಮರಟ್ ಉಪ್ಪೇರು. ಐಟ್ ಏತೋ ಬಗೆತ್ತ ಮರ್ದದ ಅಂಶಲು ಉಪ್ಪ ಐನು ಪರಂಡಾಂಡ ಒಂಜಿ ಚೂರು ನಂಜಿ ಶರೀರೋಗ ಪತ್ತರಂಚಿ ನಂಚಿತನ ಒಂದು ಮಾತ ದೂರ ಆಪುಂಡು ಒಂಜಿ ಹಿರಿಯರನ್ನ ನಂಬಿಕೆ. ಇವಡು ಇರ್ ಪರ್ತೆ ಜರ ಪರ್ತೆ ದೈ ಅತ್ತ ಪೂರ ದೂರ ಆಪುಂಡು ಪನ್ನಾಗ ಅಂಚ. ಸಂಕ್ರಾಂತಿ ಪರ್ಬ, ಸಂಕ್ರಾಂತಿ ಪರ್ಬ ಇರ್ನ ಕ್ಷೇತ್ರೋಡು ಕ್ಷೇತ್ರ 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 ಎಂಚಿನ ಎನ್ನ ದಾದವು ಇರ್ನ ಸರೌಂಡಿಂಗ್ ಇರ್ನ ಒಂಜಿ ಎಂಕಲ್ನ ಅರಮನೆದ ವ್ಯಾಪ್ತಿ ವ್ಯಾಪ್ತಿ ಎಂಚ ಆಚರಣೆ? ಆಚರಣೆ ಬಾರಿ ಗೌಜಿರಿಪುಂಡು. ಅಂಚ ಬಾರಿ ಸಂಕ್ರಮಣತ ಇನ್ನಿತ ದಿನತ್ತಾನಿ ಮಾತೆರೆಲ್ಲ ಲೆತ್ತದು ಒಂಜಿ ಬೇವು ಬೆಲ್ಲ ಮಾತ ಪಟ್ಟದು ಮಾತೆರೆಲ್ಲ ಎಂಕಲ್ನ ಅಂಚೊಂಜಿ ಸಂಕ್ರಾಂತಿ ಐಟ್ಲ ವಿಶೇಷವಾದ ದಾದನ್ ಪಂಡ ನಮ್ಮ ಒಂಜಿ ಮಕರ ಸಂಕ್ರಮಣ ತಾನಿ ಒಂಜಿ ಜ್ಯೋತಿ ತೂಪುನಂಚಿನ ಒಂಜಿ ಭಾಗ್ಯನಂಕ ತಿಕ್ಕುಂಡು ಮಾತೆರೆಲ್ಲ ಒಂಜಿ ಬಾರಿ ಸಂತೋಷಡ್ ಒಂಜಿ ಆಚರಣೆ ಮಲ್ಪುನಂಚಿನ ಪರ್ಬವು. ಅಂಚ ಐಕ್ ಕಾಂಡೆ ಬೇಗ ಲಕ್ಕೋರ? ಬೇಗ ಲಕ್ಕ, ಬೇಗ ಲಕ್ಕದು ಬೊಲ್ಪುಗು ತರಕ್ ಮೇ ಕಮ್ಮಿ ಬೊಕ್ಕ ದೈವ ದೇವರು ದೈವಲೆಗ್ ಮಾತ ಸಂಕ್ರಾಂತಿ ಮಾತ ಕರಿತದೆ. ಐದು ಬುಕ್ಕ ಮಾತ ನಮ್ಮ ದಿನಚರಿ ಶುರು ಆಪು. ಇನ್ನು ಯುದ್ಧಕ್ಕೆ ಪೋಪು ಜರ? ಇದು ಯುದ್ಧ ಬೋಯರೆ ಎಂಚಿನ ದಿನಾಲ ಯುದ್ಧ ಪುಂಡ ದಾದ ಕೋರ್ದಾಟನ ಹತ್ತಿ ಬೊಕ್ಕ ಒಂಜಿ ಯುದ್ಧ ಯುದ್ಧ ಪೂಜಾರ. ಎದುರ್ದ ಅರಸೆ ಬತ್ತ ಪನ್ಪೆ ಇಂದಮೆ ದಾನೆ? ಇಜ್ಜಿ, ಅರಸೆ ಅರಸು ಬತ್ತನವಲ್ಲ ಬತ್ತನಂಡ ಇಜ್ಜಿ. ಎಂಕಲ್ ನಾವು ಕ್ರಮ ಉಂಡು. ಐತಾರ ದನಿ ಪೆಟ್ಟಿದ್ದಿ, ಬೊಕ್ಕ ಶುಕ್ರವಾರ ದನಿ ಪೆಟ್ಟಿದ್ದಿ, ಬೊಕ್ಕ ಎಡ್ಡೆ ಪರ್ಬ ದನಿ ಮಾತ ಪೆಟ್ಟಿದ್ದಿ, ಬೊಕ್ಕ ಅಂಚ ನಿತ್ಯ ಇನಿ ಮಧ್ಯಾಹ್ನ ಅದು ಒಂಜಿ ಕಾಲೋಡಿ ಮಲ್ಲ ಭಯಂಕರ ಒಂದು ಪೆಟ್ಟು. ಬಾರಿ ಬಾರಿ ಪೆಟ್ಟು, ಬಾರಿ ಪೆಟ್ಟು, ಬಾರಿ ಇತ್ತೆ ಇತ್ತೆ ಪೆಟ್ಟು ಕಮ್ಮಿ. ಅಂಚ ಮಂತೆ ನಡೆದವರ ಅಂದ್ ಹೆಂಗ್ ಗೊತ್ತಾಪುನ ಪಾತೆರ ಪೋನಾಗ. ಅತ್ತತ್ತು ಇತ್ತೆ ಈ ಶುಕ್ರವಾರ ಪೋಪುಜಾರು, ಐತಾರ ಪೋಪುಜಾರು. ಪೋಪುಜಿ. ಬೊಕ್ಕ ಏಪ ಜೋರು? ಎಂಚಿನವು ಅವು ಅಮಾಸೆ ದಾನಿ ಅಪ್ಪ ಜೋರು. ಅಂಚತ್ತು ಪೆಟ್ಟು. ಎಂಜ ಮರಲ ಮರೇರೆ ಏಪ ಜೋರು ಕೆಂಡ. ಅಂಚತ್ತಿ ಪೆಟ್ಟು ಏಪ ಜೋರು? ಪೆಟ್ಟು ಜೋರು ಜೋರು ಏಪ ಪೆಟ್ಟು, ಆ. ಜೋರು ಪಂಡ ಈ ಚಲಿತ ಪೊರ್ತುನು ಮಾತ ಜೋರು ಪೆಟ್ಟು. ಆ ಪಂಡ ಬೇಗ ಪೂಜತ ಬೇಗಾರೆ ಮಾತ ಇಜ್ಜತ ಅಪ್ಪ ಪೆಟ್ಟು ಜೋರು. ಮರಲಿ ಜೋರು. ಡಿಸೆಂಬರ್ ಟೈಮ್ ಪೂರ ನಿಕ್ಲೆ ಅಂದ್ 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 ಎಂಕ್ಲ ಶಿವರಾತ್ರಿ ಮುಟ್ಟ ಜೋರು ಪುಂಡು ಪೆಟ್ಟು. ಪೆಟ್ಟು ನವಂಬರ್ ಹಿಡ್ದು ಶುರು ಆಯಿ ನಾವು. ಪೆಟ್ಟಿಗೆ ಬಿದಾಡ್ನಾಗ ನಿಕ್ಲೆ ಎಂಜಿನ ಪತೋಮ ಬರ್? ಪೆಟ್ಟು ಪಿದಾಡ್ನಾಗ ಎಂಕ್ಲ ತೊಟ್ಟೆ ಚೀಲ ಬೊಕ್ಕ ಸಂಗಿಸು ನಕ್ಕೂರು ಎಂಕ್ಲ ಗಾಲಬಾಡಿಯರ ಪಿದಾಡ್ನವರೆ. ಪೆಟ್ಟು ಪೋನಾಗ ಎಂಜಿನ ಮಾತ ಗೊತ್ತುಜ್ಜ ಅತ್ಯಾರ ಮಾತ ಕತ್ತಿ ಗುರಾಣಿ ಬೊಕ್ಕ ಅವು ಮಾತ ಉಂಡು. ಈಟಿ ಬರ್ಚಿ. ಈಟಿ ಬರ್ಚಿ ಎಂಕ್ಲ ಬೋಂಟೆ ಬಿದಾಡ್ನಿ ಈಟಿ ಬರ್ಚಿ ಮಾತೊಂದು ಆಯ್ತಾ ಬೇತೇನೆ ಪುಂಡು ಪೆಟ್ಟದ ಆಯ್ದೋಲ್ ಮಾತ. ಹ್ಮ್ ಹ್ಮ್ ಅಂಚ. ಅಂಚ ಇತ್ತೆ ಇಲ್ಲಡು ನಿಕ್ಲ ನೆಟ್ ಅರಮನೆಡು ನಿಕ್ಲಿತ್ ಒಟ್ಟು ಏತ್ ಜನ ಉಲ್ಲಾರು ಅರಮನೆಡು? ಎಂಕ್ಲ ಅರಮನೆಡು ಸುಮಾರು ಜನ ಉಲ್ಲ. ಎಂಕಲ್ನೇ ಎಂಕಲ್ನೇ ಫ್ಯಾಮಿಲಿ ಬಂಡದ ಒಂಜಿ ಸಾಧಾರಣ 10-25 ಜನ. ಬೊಕ್ಕ ಸಕಿನಾಕಲ್ ಮಾತ ಇಪ್ಪುವೆರ್. ಸಕಿನಾಕಲ್ನೊಟ್ಟಿಗೆ ಆಕಲ್ನ ಸಾಕನಾಕಲ್ ಇಪ್ಪುವೆರ್. ಬೊಕ್ಕ ಆಕಲ್ನ ಅಂಚ ಅಂಚ ಮಾತ ಇಪ್ಪುಂಡು ಜನ ಇಪ್ಪುಂಡು ಸುಮಾರು. ನಿಲಿಕೆ ಪುರ ಅಕ್ಲೆ ಉಂತೆ ವ್ಯವಸ್ಥೆ ರೂಮ್ ಉಂತೆರ ಮಾತ ಉಂಡು ಉಂಡು ರೂಮ್ ಎಂಜಿನ ಲಾಡ್ಜ್ ಕಟ್ಟು ಉಂಡು ಎಂಕ್ಲ ರೂಮ್ ಮಲ್ತ್ ಕೊರ್ರೆ. ಅತ್ತೆ ಅಕ್ಲೆ ದಿನಾಲ ಪೋದು ಪೀರ ಬನ್ನಗ ಅರಮನೆ ಪಿರ ಬರ್ರೆದ್ದೆ ಅಕ್ಲೆಗ್ ನಮ್ಮ ಅಲ್ಪನೆ ವ್ಯವಸ್ಥೆ ಉಂಡು. ಕೊಟ್ಯಾಡು ಉಂತು ಅಕ್ಲೆಗುಂಡು ಐದು ಬೊಕ್ಕ ಐದು ಮಿತ್ತ ಮಟ್ಟದ ಅಕ್ಲೆಗುಂಡು ಐದಂತ ಮಿತ್ತ ಮಟ್ಟದ ಅಕ್ಲೆಗ್ ಅಂಚ ಮಾತ. ನಿಕ್ಲೆ ಆನೆ ಸಂಕೋರ ಮೂಲು? ಅಂದ್ ಯುದ್ಧ ಆನೆಡ್ ಪೋಪುನ ಯುದ್ಧ ಆನೆ ಗೋಡಿ ಆನೆ ಬರ್ತೊರ್ಚೆ ಎಂಕ್ಲ ಯುದ್ಧ ಹೀರೋ ಆಯ್ತು ಪೋಪುನ ಯುದ್ಧ. ನಡ್ತೋಪನೆ ಎಂಕ ನಡಪನೆ ಬಾರಿ ಖುಷಿ ನಡ್ತದೆ. ಅಖಿಲ್ ಪುರ ಬಸ್ ಬಸ್ ಇಟ್ಟು ಬಾರಿಯಾರೆ ಓಡಿ ಎಂಕಲ ಸುರತ್ಕಾಲ್ಗೆ ಬಿದಾಡ್ನ ಬಸ್ ಇಟ್ಟು ಬಾರಿಯಾರೆ. ಅಂಚತ್ತಿ ಅಖಿಲ್ ಹೋಯ್ತು ಪೋಪುನ ಅಖಿಲ್ ಟೆಂಪೋ ಒಂದೇಟ್ ಟೆಂಪೋಡ್ ಎಂಚಿನ ಎಂಕಲ ಮೆರವಣಿಗೆ ಬಿದಾಡ್ನ ಟೆಂಪೋಡ್ ಪೋಯರೆ. ಯುದ್ಧ ನಡಪುನಾಗ ನಿಖಿಲ್ ಪೋರ್ಚ ಯುದ್ಧ ನಡಪೆರೆ ಪೋನಗನ ಯುದ್ಧ ನಡಪೆರೆ ನಾವು ನಮ್ಮ ವ್ಯವಸ್ಥೆ ಉಂಡು ಮಾತ ಗಾಡಿ ಉಂಡು ಕುದುರೆಡ್ ಬರ್ಪೇರು ಕೆಲವು ಒಂಟೆಡ್ ಬರ್ಪೇರು ಕೆಲವು ಕತ್ತೆಡ್ ಬರ್ಪೇರು ಅಂಚ ಮತ್ತ ಅವು ಬರ್ಪೇರು. ಯುದ್ಧಡ್ ಕತ್ತೆಡ್ಲ ಬರ್ಪೇರು. ಕತ್ತೆಡ್ ಬಂಡ ಅವು ತುಲಿ ಕುದುರೆ ಮಾತ ನರಮಣಿ ಪೋಪು ನಾವು ಕತ್ತೆ ಮಾತ ಬೋಡಾಯಿನ ಎಂಕಲ್ನ ಹತ್ಯಾರ ನಾವು ಐತ ಒಟ್ಟಿಗೆ ಅವು ಹತ್ಯಾರನ ಪತ್ತೊಂದು ಸೀದಾ ಪೋಂಡ ಅಂಚ ಎಂಕ್ಲ ಅಂಚಿ ಇಂಚಿ ತೊಕ್ಕೊಡ್ದು ಅಂಚಿ ಕಡಪುಂಡ ಅವು ಸೀದಾ ಇಂಚಿ ಮುಡಿಪುದ ಅಂಚಿ ಪೋಂಡ ಐಕ್ ಅವು ಐತ ಒಟ್ಟಿಗೆ ಜನ ಬೋಡಾಪುಂಡು ಆ ಅಂಚೆ ಒಟ್ಟಿಗೆ ತವರ್ ಅಂಚ ಮಾತ. ಇತ್ತ ಇರ ಮನೆತನ ಮಂಜುಟ್ಟಿ ಅರಸರ ಮನೆತನದ ಇರ್ನ ಅಮ್ಮೇರು ಏರು? ನಮ್ಮೇರು ನನ್ನ ಪುಟ್ಟಾಯಿನಾರು. ಅತ್ತು ಇರ್ನ ಅಮ್ಮೇರ್ನ ಪುದರೆಂಚ? ಅಮ್ಮೇರ್ನ ಪುದರ್ ಆರೆ ಮಂಜುನಾಥ ಅರಸುಲು ದಾನೆ ಕೇನಿ ಆರು ದುಂಬೆ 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 ಆರು ನಮ್ಮೇರು ದಯಾನಂದೇರು ನಮ್ಮೇರು ನಮ್ಮೇರು ಅಂಚ ಅರೆ ಅಂಗಡಿ ಮಾತಾಡ್ತಾನೆ ಅರಸರಿಗೆ ಅಂಗಡಿ ಮಾಡ್ದೆ ಇಂಚಿನ ಅತ್ತು ಯಾರ ಇತ್ತೇನೆ ನಾರನ ದುಂಬು ಬಂಗಾರದ ಅಂಗಡಿ, ಬಂಗಾರದ ವಜ್ರ ವೈಡೂರ್ಯ ವಜ್ರ ವೈಡೂರ್ಯ ಮತ ನಮ್ಮ ಬಟ್ಟೆ ಒಂದೆಟ್ಟು ಸೇರ್ದು ಮತ ಲತ್ತದು ಕೊರೊಂದಿತ್ತೇನೆ ಅಪ್ಪಗ. ಆತೊಂಜಿ ಶ್ರೀಮಂತ ನಾಡು ನಮ್ಮ ನಿಖಿಲ್ನ ಕುಟುಂಬ ಇದು ಅಂಚ ಇತ್ತೆ ಸಂಕ್ರಾಂತಿದ ವಿಚಾರಲು ಒಂಜೊಂಜಿ ಪರ್ಬಲೇನು ನಮ್ಮ ಇತ್ತೆ ಆಚರಣೆ ಮಲ್ಪ ಅಂದ್ ಐಕಿತ್ತೆ ಕೆಲವು ಕ್ರಮ ಕಟ್ಟುಕಟ್ಟಲೆ ಪುರುಪುಚಿ ಒಟ್ಟು ಒಂಜಿ ಆಚರಣೆ ಮಲ್ಪ ಅಂದ್ ಈರು ಈ ಸಂಕ್ರಾಂತಿ ಪರ್ಬ ಇತ್ತೆ ಅವಲು ಜ್ಯೋತಿ ತುಪ್ಪನಂಚಿನ ವಿಚಾರಲು ಪುರಪ್ ನಡಪುನು ಐತ ಬಗ್ಗೆ ಇರ್ತದ ಮನ್ಪರ್ ಒಯ್ತ ಬಗ್ಗೆ ಇತ್ತೆ ಒಂಜಿ ಕಟ್ಟುಕಟ್ಟಾಲೆ ಅಂದ್ ಉಪ್ಪುನ ಒಂಜಿ ಒಂಜಿ ಕ್ರಮ ಅಂದ್ ಉಪ್ಪುನ ಒಂಜಿ ಇತ್ತೆ ದಾಲೇಜ್ ಇತ್ತೆ ಇತ್ತೆ ಶಬರಿಮಲೆ ಪೋಪುನು ಪನ್ಪೇರು ಕಾಂಡೆ ಪೋದು ಬಯ್ಯಾರ್ ಪೇರು ಬರ್ಪೇರು ಅಂದ್ ಆ ಕ್ರಮಕ್ಕುಲು ಪುರ ಅಂದ್ ಅವು ನಿಜವಾದ ನಮ್ಮ ಧರ್ಮದ ಬಗ್ಗೆ ಧಾರ್ಮಿಕ ವಿಚಾರಗಳು. ಐನು ಎತ್ತು ಪೊರ್ಲುಡು ನಮ್ಮ ದಿಯ ಆತ್ ನಂಕ್ಲ ಎಡ್ಡೆ ನನೊರೆ ಧರ್ಮದಕ್ಲಿಗೆ ನಮ್ಮನ್ನು ತೂಪುನಕ್ಲಿಗೆಲ ಎಡ್ಡೆ ಇತ್ತ ಅವು ಇರ್ಬಣ್ಣಂಚನೆ ಮಾತಾ ಇತ್ತೆ ಇತ್ತೆ ಬೊಲ್ಪು ಪೋದು ಬೈಯಾಡ್ ಬರ್ಪುನಕ್ಲು ಉಳ್ಳೇರು, ರಡ್ಡು ದಿನಕ್ಕು ದುಂಬು ಮಾಲೆ ಬಾರ್ದು ಪೋಪುನಕ್ಲು ಉಳ್ಳೇರು. ವೃತೊಟ್ಟು ಉಂತು ಅಂದ್ ಮನ್ಪೇರು, ವೃತೊಟ್ಟು ಏತುಂತುಲ್ಲ ಅವು ವೃತ ಎಂಚ ಪೋಪುನ ಪ್ರತಿ ಜನಕ್ಕುಲಿಗ್ಲ ಗೊತ್ತಿತ್ತು. ನಾವೇ ನಮ್ಮ ಐತ ಬಗ್ಗೆ ಅದಲ್ಲ ಪನಿಯರಜ್ಜಿ ಅಂಚಂದು ನನೊಂಜಿ ವಿಷಯ ದಾತ ಪಂಡ ಇತ್ತೆ ಇತ್ತೆ ಪ್ರಸ್ತುತ ಶಬರಿಮಲೆಟ್ ಮಾತ ಕಾರ್ ಬಾಡಿಯರ ಜಾಗಜ್ಜಿ ಜನಕ್ಕಳು ಮಾತ ಕಂಡವಟ್ಟೆ ಭಕ್ತಿಯರ್ನಕ್ಲು ಪೋವೊಂದುಲ್ಲೇರು ಜನ ಸೇರೊಂದುಲ್ಲೇರು ಪನ್ಪೇರು. ಸರಿ, ಅವು ಅವು ನಂಕ್ಲ ಸಂತೋಷದ ವಿಷಯ ಪಂಡ ನಮ್ಮ ಪುಣ್ಯಕ್ಷೇತ್ರ ಆತ ಜನ ಭಕ್ತಾದಿಲು ಬರೋದುಲ್ಲೇರು ಸಂತೋಷ. ಆಂಡ ಒಂಜಿ ವಿಷಯ ದುಂಬುದಂಚನೇ ನಮ್ಮ ವೃತ ಮಲ್ತದು ದುಂಬುದಾತೇ ಕಷ್ಟೋಡು ಇತ್ತದು. ದುಂಬೆಂಚಂದ್ ಮಂಡ ಮಡಲಿಡು ಜೆಪ್ಪೇರ ಮನೊಂದಿತ್ತೇರು ಬಿರಿಟ್ಟು ಉಂತ್ಯಾರೆ ಸ್ವಾಮಿನಕ್ಲು ಇಲ್ಲಲ್ಲಿ ಬರಿಯರೆದ್ದಿ ಪೊಂಜನಕ್ಲ ಪಾತೆರೆದ್ದಿ ಬೇಲೆಗ್ ಪೋಯರೆದ್ದಿ ಅವೇ ಬೇತೆ ಒವ್ವಾಲ್ನ ಒಂಜಿ ದುಶ್ಚಡಕ್ಕುಲು ಒಂಜಿ ಬೀಡ ತಿನ್ಪುನ ಬಚ್ಚಿರೆ ತಿನ್ಪುನ ದದಾಲ್ನ ತಿನ್ಪುನವು ಒಯ್ಪುನ ಅಂಚಿತ್ತನ ಒವ್ಲ ಮಲ್ಪೆರೆಜ್ಜಿ ಆತ್ ಕ್ರಮೊಟ್ಟು ಆತ್ ನಿಷ್ಠೆಡ್ ಉಂತುದು ಇತ್ತೆಲ ಅಂಚನೇ ಪೋಪುನಂದಿತ್ತನ ಇತ್ತೆಲ 1 ಲಕ್ಷ ಮಿತ್ತು ಪೋವಂದು ಶಬರಿಮಲೆಗ್ ಪೋಪುನಂಚಿನ ಭಕ್ತರ್ನ ಸಂಖ್ಯೆ. ಇತ್ತೆ ಇತ್ತಿ ವೃತ ಪನ್ ಪನ್ಪೇರು ನಮ್ಮ ಮುರಾಣಿ ಮುರಾಣಿ ತುಯ್ಯ ಒಂಜಿ ಶಬರಿಮಲೆಕ್ ಮಾಲೆ ಪಾಡ್ದು ಪೊಣ್ಣು ತುಯ್ಯರೆ ಪೋಪುನ ಒಂಜಿ ಮಾತ ಮಸ್ತ್ ಜನ ಮಲ್ತೇರು ಐತವಾಗಿ ವಿರೋಧ ಮಲ್ತೇರು ತೂಂದುಲೆ ಅಂಚಾದು ಭಕ್ತಿ ಒಂತೆ ಭಕ್ತೇರು ಹೆಚ್ಚಾತೀರಿ ಅಂಡ ಭಕ್ತಿ ಕಮ್ಮಿ ಆತಲ್ಲಿ ಆಚರಣೆ ಕಮ್ಮಿ ಆತನಿಂದ ಬಣ್ಣೊಲಿ ಆತೀರಿ ಅಯ್ನ ಮಾತ ನಮ್ಮ ಕಾರಣಗಳು ಮಲ್ಪೇರ ಹೇಳಿ. ಇತ್ತೆ ನಿಖಿಲ್ ಇತ್ತೆ ಸಂಕ್ರಾಂತಿನ ಆಚರಣೆ ಮನ್ಪಾರು ಸಂಕ್ರಾಂತಿ ಮಂಡ ಸಂಕ್ರಾಂತಿ ನಮ್ಮ ತುಳುನಾಡು ಆಚರಣೆ ಮನ್ಪೇರ ಪೂರ ತುಳುನಾಡು ಮೂಲು ಇಂಚೆ ಆಚರಣೆ ಮಲ್ಪೇರು ತುಳುನಾಡು ಆಚರಣೆ ಮಲ್ಪೇರು ನಂಗೆ ಸಂಕ್ರಾಂತಿ ಎಂಚ ಅಂದ್ಮಂಡ ಸಂಕ್ರಾಂತಿ ತಿಂಗೋಳು ಪಗಾರು ನಾವು ಸಂಕ್ರಾಂತಿ ಇನ್ನಿಡ್ದು ಬುಕ್ಕ ಹೊಸ ತಿಂಗೋಳು ಸುರು ನಂಗೆ ನನ್ನ ಬುಕ್ಕದ ಸಂಕ್ರಾಂತಿ ಹಿಡ್ದು ಕೂಡ ತಿಂಗೋಳು ಸುರು ಅತ್ತೆ ಎಲ್ಲೆಡ್ದು ಬುಕ್ಕ ತಿಂಗೋಳು ಸುರು ಆಪುನೆ ಅಂಚೆ ಈ ಮಕರ ಸಂಕ್ರಾಂತಿ ಈ ತಿಂಗಳು ನನ್ನ ನೆಕ್ಸ್ಟ್ ಬರ್ಪನ ತಿಂಗಳು ಬಾರಿ ಎಡ್ಡೆ ತಿಂಗಳು ನಂಗೆ ಅಂದ್ಮಂದ್ರೆ ನಮ್ಮ ಒಂಜಿ ಮಾತೇರಲ್ಲ ಒಂಜಿ ನಂಬಿಕೆ ನಮ್ಮಕ್ಕ ಮುಲ್ಪ ನಮ್ಮಕ್ಕ ಸಂಕ್ರಾಂತಿ ಆಚರಣೆ ಮಲ್ಪನೆ ಅಂಚಂದ್ರೆ ದೈವ ದೇವರಿನ ಆರಾಧನೆ ಮಲ್ಪನೆ ಸಂಕ್ರಾಂತಿ ದಾನಿ ಬಾರಿ ದೇವಸ್ಥಾನಕ್ಕೆ ಪೋಪುನು ಇಂಚಿತ್ತಿನ ಮತ ನಮ್ಮೊಂಜಿ ಕ್ರಮಕ್ಕೂ ಅವೇ ನಂಚಿ ಘಟ್ಟದ ಮಿತ್ತು ಮತ ಬಾರಿ ವಿಜೃಂಭಣೆ ಕೆಲವು ಸಂಕ್ರಾಂತಿನ ಆಚರಣೆ ಮಲ್ಪನೆ. ಅಂಚಿಗೆ ಜಾಸ್ತಿ ಪರ್ಬ ಮಸ್ತ್ ಗೌಜಿ ಮಲ್ಪನ ಅಂಚಿಗೆ ಅಂದು ಅಂದು ನಮ್ಮ ಇಂಚಿಗೆ ತುಳುನಾಡು ಪರ್ಬ ಗೌಜಿ ಮಲ್ಪ ತುಳುನಾಡು ಮಾತ್ರ ಪರ್ಬಲ ಮಲ್ಪನೆ ಒಂದು ಐಬೊಕ್ಕ ಎಲ್ಲ ಅಂಚಿಗೆ ನಂಗೆ ನನ್ನತ್ತೆ ಶುರು ಆಂಡತ್ತ ನಮ್ಮ ಪರ್ಬಲು ಮತ್ತು ಕೆಲವು ಬರೋದು ತುಲೆ ನಂಗೆ ಶುರು ನಾಗರ ಪಂಚಮಿ ಐದು ಬುಕ್ಕ ಷಷ್ಠಿ ಐದು ಬುಕ್ಕ ನನ್ನತ್ತೆ ಅಷ್ಟಮಿ ಚೌತಿ ನವರಾತ್ರಿ ನಮ್ಮ ಪರ್ಬಲು ಮಾತ್ರ ನಮ್ಮ ಸಾಧಾರಣ ಸಂಕ್ರಮಣವನ್ನು ಮಾತ್ರ ನಮ್ಮ ಒಂಜಿ ಚೂರು ಎಲ್ಲೇ ಮಟ್ಟದ ಆಚರಣೆ ಮಲ್ತಲ್ಲ ನಮ್ಮ ಬಾಕಿದ ಪರ್ಬಲು ನಮ್ಮ ಗಮ್ಮತ್ತು ಮಲ್ತೊಂದಿಲ್ಲ ಗೌಜಿ ಮಲ್ತೊಂದಿಲ್ಲ. ಇತ್ತೆ ಬಿಸು ತುಳುನಾಡು ವಿಶೇಷ ಸಂಕ್ರಮಣ ಮಕರ ಸಂಕ್ರಾಂತಿ ಮಂಡ ತುಳುನಾಡದ ಜನಕ್ಕಳು ವಿಶೇಷ ಒಂದು ಮಂಡ ನಮ್ಮ ಕೊಂಚ ಶಬರಿಮಲೆ ಒಂಜಿ ಜ್ಯೋತಿ ತೂಪುನ ಒಂಜಿ ಭಾಗ್ಯ ಉಂಡು ನಂಕಂದು ಅವೇ ಮಲ್ಲ ಮಟ್ಟ ನಮ್ಮೊಂಜಿ ಏನು ಸಂತೋಷ ಪಡೆಪಾತಿ. ಇತ್ತೆ ಬಿಸು ಪರ್ಬ ಉಂಡತೆ ಇತ್ತೆ ಬಿಸು ಪರ್ಬಗೆ ಇತ್ತೆ ಆಚರಣೆ ಮಲ್ಪುನಾಗ ನಿಖಲ್ನ ಅರಮನೆಟ್ ಎಂಚ ಮಲ್ಪರು ಎಂಕಲ್ನ ಅರಮನೆಟ್ ಬಿಸು ಪರ್ಬದಾನಿ ಪೊರ್ಲುಡು ಮಾತೆರ್ಲ ಬೊಲ್ಪುಗು ಮಾತೆರ್ಲ ಮೀದು ಮಾತ ಬತ್ತದು ಕುಲ್ಲುದು ಒಂಜಿ ದೇವರಿಗೆ ಪೂಜೆ ಮಾತ ಮಲ್ತದು ಐಡ್ದು ಬುಕ್ಕ ಆನಿ ಒಂಜಿ ನಮ್ಮ ಹೊಸ ಪಂಚಾಂಗ ಬರ್ಪುಂಡು ಹೊಸ ಪಂಚಾಂಗವನ್ನು ಮಾತ 4 ಜನಕ್ಕೂ ಓದುದು ಪಂಡುದು ಅಂಚ ಆನಿ ಮಾತ ಪಗೆ ನಮ್ಮ ಕೋಪ ಇತ್ತನ ನಿಷ್ಠುರತ್ತನ ಲಡೈ ಇತ್ತನ ಮಾತ ಬುಡ್ದು ಪೂರ ಅರಸುನಕ್ಲೇನ್ ಲೆಪ್ಪುವರ ಇಲ್ಲಾಗ ಅರಸುನಕ್ಲೇನ್ ಲೆಪ್ಪೇರು ಎಂಚಿನ ಎಂಕಲ್ ನಮ್ಮ ಕಾರ್ಯಕ್ರಮ ಉಂಟ ಹತ್ತು ಆನಿ ಪಗೆ ಇತ್ತು ನನ್ನ ಆಯನ ಇಲ್ಲ ಇದ್ಯಾ ಮಾರ್ರೆ ಅಕಲಕನ ಬೊಕ ಅಕಲಕಲ ಇಲ್ಲ ನಮ್ಮ ಅಕಲು ಏರ್ ಮಾತ ಒಲ್ಲೇರು ನಮ್ಮ ಊರ್ದ ಅಕ್ಲೇನ್ ಮಾತ ಲೆತ್ತದು ಎರಡೆಲ್ಲ ಮನಸ್ಸು ಬೇಜಾರತ್ತನ ಅಕ್ಲೇನ್ ಮಾತ ಒಂಜಿ ಕಾರ್ ಮಾತ ಪತ್ತದು ಅಕ್ಲೆ ಮಾತ ದಾಲ ಕಾಣಿಕೆ ಮಾತ ಕೊರ್ದು ಒಂಜಿ ಪೊರ್ಲುಡು ಬಾರಿ ಸಂತೋಷ ಅದ್ ಮಲ್ತದು ಬೊಕ ಮಾತ ಕೊರಿಯರ್ ಉಂಡು ತರಕಾರಿ ಕಾಯಿ ಕಾಜಿಪ್ಪು ಮಾತ ಕೊಣದು ಒರಿಯಾಗ ಕೊರ್ದು ರಾತ್ರಿ ಕೋರ್ದಾಜಿಪು ಕೋರ್ದಾಜಿಪ್ಪು ಬಿಸುತ್ತಾ ನಿಂಡೆ ರಾತ್ರಿ ಆತು ಗಮ್ಮತ್ ಅಕ್ಲೇನ್ ಗಮ್ಮತ್ ಲೆತ್ತದು ಕುಳ್ಳಿಯರೆ ತುಂಡು ಮಾತ ಅವು ಮಾತದ್ದಿ ಆನಿ ತರಕಾರಿ ಆನಿ ನಮ್ಮೊಂಜಿ ಹೊಸ ವರ್ಷ ಸುರು ಅಚ್ಚ ಸಂತೋಷ. ಪಾಯಸ ಮನ್ಪೋರ ಪಾಯಸ ಬುಕ್ಕ ಪಾಯಸ ಅನ್ಪಂದೆ ಬೀಜದ ಬಣ್ಣು ಮಾತ ಪಾಡ್ದು ಅಪಂಡ ಅಪಗ ಬೀಜ ಬುಲೆಪ್ಪುನ ಪೊರ್ತಾತ ಪಜ್ಜಿ ಬೀಜನು ಮಾತ ಮೂರು ಬೊಂಡು ಮಾತ ಪಾಡ್ದು ಪಾಯಸ ಬೊರ್ಲು ತಿಂದು ಅರ ಗೊತ್ತಾಲ್ತು ಜಪ್ಪು ಮಧ್ಯಾಹ್ನ ಅಮ್ಮ ಮೀನು ಎಲ್ಲ ಪೆಟ್ಟು ಬರ್ತೀರ ಅಪ್ಪ ಪೆಟ್ಟು ಬರ್ತಾರೆ ನೀನು ಬಿಸು ಅಣ್ಣ ಇನಿ ಅಂಕಲ್ ಅಜ್ಜಿ ಎಲ್ಲೆ ತಿಂದಿನ ಕರೆಯರೆ ಎಲ್ಲಂಜಿ ಬರ್ಪ ಅಂತ ಬುಧವಾರದ ಬುಕ್ಕ ಸುರು ನಮ್ಮ ಪೆಟ್ಟು ಒಂಜಿ ಲಕ್ಕ ಪತ್ತು ಪಾಡಿಯಡ ಪೋಯಿನಿ ಅತ್ ಬಾಡ್ಯಾರ ದ್ಯಾಗ್ಲ ಮರ್ಯಾದಿದ್ಯಾ ನಮ್ಮ ಆತ ಬಣ್ಣಗಳ ಬತ್ತೇಂಡ ಈಗ ಎಂಜಿನ ನೆಕ್ವಾರ್ ಪುಣ್ಣ. ಅತ್ತ ತೋರ ಪಂಡ್ರ ಜೊತೆ ಒಂಜಿ ಗಲಾಟೆ ಗಲಾಟೆ. ಬಾಸೆದ್ದೆ ಬರ್ಪ ಈಗ ದಾದ ಅನ್ಪೇರ. ಬಾಸೆದ್ದೆ ಮತ್ತೆ ಬರ್ಪ ಈಗ ದಾಯ್ತ ಅನ್ಪೇರ. ಒಂಜಿ ವೇಳೆ ಬತ್ತೇರ? ಬತ್ತೇರ ನಾಯಿ ಉಡ್ಪ ಬಳಿಪು. ನಾಯಿ ಉಡ್ಬಾರ? ನಿಕ್ಲ ನಾಯಿಲ ಸಂಕೋರ? ఒక ನಾಯಿ ಸಾಂಕಂದೆ. ಅರಮನೆ. ಹಾ. ನಿಕ್ಲೆಗ್ ಸಾಧಾರಣ ಈ ಈತ ಪೂರ ಈ ಪ್ರಾಣಿಲೆನ್ ಸಾಂಕೋರತೆ, ನಿಕ್ಲೆಗ್ ಒಂಜಿ ದುಯೆತ್ ಬೋಡಾವಿ ಅಡಿಗೆ ಒನಸು ನುಪ್ಪು. ಅಡಿಗೆ ಒಣಸು ಮತ್ತ ಉಜ್ಜಾರ ನಮ್ಮ ಜನಕುಲ್ ಮತ್ತ ಕೊರ್ಪೇರ ಎಂಕ್ಲೆಗ್ ಒರೆ ಕಾಣಿಕೆ ಅವು ಮತ್ತ. ನಿಕ್ಲೆಗ್ ತಿಂಗೊಲುಗು ಗ್ಯಾಸ್ ದಂಡೆ ಏತು ಮುಗಿಯು? ದಾ ಗ್ಯಾಸ್ ತಂಡೇಡ್ ಎಂಚಿನ ಮರೆ, ಎಂಕ್ಲೆ ಚಪಾತಿ ಮಲ್ಪುನ ಗ್ಯಾಸ್ ತಂಡೇಡ್. ಅರಮನೆ ಗ್ಯಾಸ್ ದಂಡೆ ದಿಕ್ಕೆಲ್ ಮಲ್ಪುನ? ದಿಕ್ಕೆಲ್ಡ್ ಕನಕ ಐಕಿನ ಜನ ಉಳ್ಳೇರು ಬೇತೆ ಉಂಡು ಪಾಕಶಾಲೆ ಮತ. ಪಾಕ ಪಾಕ ಉಂಡ ದಿಂಜನತ್ತು ಪಾಕಶಾಲೆ, ಭೋಜನ ಶಾಲೆ, ಒಣಸುಗಿ ಪಾಕಶಾಲೆ ಬೇಯ್ಪಾಯರೆ ಅಂಚ ಮತ ಪಾಠಶಾಲೆ ಕಲ್ಪಾಯರೆ ಮತ ಬೇತೆ ವ್ಯತ್ಯಾಸ ಉಂಡು. ಸುರುಕ ಐನ್ ಮತ್ತ ತೇರಿದು ಕುಲ್ಲೋಡು ಮುಲ್ಪ ಕುಲ್ಲ ಬೊಕ್ಕ ಒಟ್ಟಾರೆ ಪಾತೆರ್ನತ್ತು. ಬೊಕ ನಿಕ್ಲೆಗ್ ಒನಸುಗು ಇತ್ತೆ ಅಂದು ಪಂತ್ಯನ ಅಂದು ಇಂಚ ತಿರ್ತು? ತೀರ್ಥ ಪಂತ್ಯ ಕುಲ್ಲೇರೆ ಎಂಕ್ಲ ಬೇಲೆ ದಕ್ಲೆ. ಎಂಕ್ಲ ಎಂಕ್ಲ ಮಿತ್ತು ಕುಲ್ಲು ನುಂಚ ಮಿತ್ತು ಕುಲ್ಲು ಉಂಟು. Dining table. ಬೈಪಾನೆ ಉಂಟು ನಂಕ್ ಬೇ ಏ ಬೈಪಾನೆ ಅತ್ತೆ ನಂಕ್ ಬೇತೆ. ಬೈಪಾನೆ ಇಂಚಿನ? ಬೇತೆ ಒಂಜಿ ಬೈಪಾನೆ ಕೊಂಜಿ ಉಂಡು, ಐತ ಮಿತ್ತದಿದ್ದು ಉಂಡು ಪೊರ್ಲು. ಗಮ್ಮತ್ತು. ಒಂಜಿ ಕಾಲರ್ ಉಲ್ಲೇರೆ, ಆರು ದಾದ ಪನ್ಪೆ. ಹಲೋ. ಹಲೋ. ನಮಸ್ಕಾರ. ನಮಸ್ಕಾರ ಸರ್. ಒಲ್ತು ಪಾತೆರುಂದಲ್ಲ, ಏರ್ ಪಾತೆರುಂದಲ್ಲ? ನಾನು ಸುರೇಶ್ ಬಂದ್ರೆ ಎಂಕ್ಲ ಇಲ್ಲು ವಿಟ್ಲ, ಆದ್ರೆ ಇಪ್ಪಡೆ ಬ್ಯಾಂಗ್ಳೂರು. ಓ, ಬ್ಯಾಂಗ್ಳೂರ್ದು ಕಾರ್ಯಕ್ರಮ ತಗೊಂದುಲ್ಲಾರೆ? ಹೋಯ್ತು ಪಾತೆರುಂದಲ್ಲ. ಬ್ಯಾಂಗ್ಳೂರ್ ತಗೊಂದಿಲ್ಲ. ಶ್ರೇಯಸ್ ದಾದ ಮಂತೊಂದುಲ್ಲಾರ ಶ್ರೇಯಸ್ ಅವಳು? ನಾನು private company work ಮಾಡ್ತೊಂದಿಲ್ಲ sir. White phone ಪಾತೆರ. Private company. Company work ಮಂತೊಂದಿಲ್ಲ ಒಂಜಿ. ಹಾ. ಅಂದ. ಸಂಕ್ರಾಂತಿ ಪರ್ಬದ ಶುಭಾಶಯಲು. ಓಕೆ ಓಕೆ, ದಿಕ್ಲೆಗ್ ಸರ್. ಯಾನ್ ಪಂಡ ಇನಿ ಅದೇ. ಇನಿ ರಜನಾ? ಇದೇ ರಜೆ ರಜೆ ಇನಿ. ಯಾನಿನಿ ಅರಸೇರೇನು ಅರಸೇರೆ ಏಪಲ ತಿಕ್ಕುಜೇರು. ಅಂದಂದು. ಬಿಜಿ ಎಂಕ್ಲ ರಜೆ ಇನಿ, ಅಂಚ ಕುಲ್ದಿನ್ ಬತ್. ಅಂದ, ಇದು ಯಕ್ಷಗಾನ. ಇಜ್ಜಿ, ಅವು ಬುಕ್ಕ ಬಯ್ಯಾಡತ್ತೆ ಕತ್ತಲೆ ಪಗೆಲ್ ರಜೆ. ಬೊಲ್ಪು. ಅಂದ ಅಂದ ಅಂದ. ಅವು ಬಿಡ್ದು ಬರ್ಪುಜೇರು. ಅಂದ ಅಂದ ಅಂದ, ಮಸ್ತ್ ಅಭಿಮಾನಿ ಸರ್ ಈಗ. ಬೊಕ್ಕ ಅವು ಬುಡ್ನ ಬಂಜಿದಿನ ಉಚ್ಚ ಮುಕ್ಲೇದನೆ. ಅಂದ ಅಂದ ಅಂದ. ಅಂಚ. ಓಕೆ ಓಕೆ. ಈರ ಊರು? ಊರುಗು ನನ್ನ ವಿಟ್ಲ ಜಾತ್ರೆ ಬರುತ್ತೆ, ವಿಟ್ಲ ಜಾತ್ರೆ ಯಕ್ಷಗಾನ ಉಂಟು. ಇರುವತ್ತೊಂಜಕ್ಕೆ ಬಲಿ. 25 ಅಂದ್, 25 ಅಂದ್, ನಾಡೋಡ ನಾಗವನ. ಅಂದ್. ಸರ್, ಒಂಜಿ ಎಲ್ಲಿ ಒಂಜಿ ಒಂಜಿ ಕ್ಲಾರಿಫಿಕೇಶನ್. ಮೊದಲೇ ಒಂಜಿ ಒಂಜಿ ಸರ್ ಯಕ್ಷಗಾನಡು ಬೇರೆ ಉಚ್ಚಿನ ಇರೆಗ್ಲ ಒಂಚೂರು ಉಂದು ಅಲ್ಲ, ದಾದ ನಿಜ? ಮಸ್ತ್ ಜನ ಏನಾದ್ರು ಕೇಂದ್ರ. ಇಜ್ಜಿ ಇಜ್ಜ, ನಾವು ಅವು ಸೆಟ್ಟಿಂಗ್ ಆತಿ, ಅವು ಎಂಕ್ಲ ಹೊಂದಾಣಿಕೆ ಮಾಡ್ತದೆ, ಪಾತೆರ ಒಂದು ಮಲ್ತಿನ ಆತಿ ಲಡೈದಲತ್ತವ. ಅಲ್ಲ, ಮಸ್ತ್ ಜನ ಅವ್ರು ಕೇಳಿದ್ರು ರಾತ್ರ ಗಲಾಟೆ ಆತ್ರಿಗೆ ಗಲಾಟೆ ಆತ್ರಿಗೆ ಗಲಾಟೆ ಆತ್ರಿಗೆ. ಅಂದ್ ಎಂಕಲ್ದೆಲ್ಲ ಕೇಳಿ. ಯಕ್ಷಗಾನ ಅಂತ ಮಲ್ತಿನಿ ಅಂದ್. ಇಜ್ಜಣ್ಣ ಇಜ್ಜಣ್ಣ, ಅಂಚದಾಲಜ್ಜಿ, ಅವು ಪೊಕ್ಕಡೆ ಎಂಕ್ಲ ಒಂಜಿ ಎಂಕ್ಲ ನೆನ್ ಮಲ್ತಿನ ಆತಿ. ಅಂಚಪುರ ಆರ್ ಪೆಟ್ಟು ಮನ್ಪುಜೇರು? ಅಂಚ ಲಡೈ ಅಲ್ಪುಜಿ, ನಾಲ್ ಜನ ತೂಪುನ ಜಾಗತಿ. ಅರೆ, ದುಂಬು ದುಂಬು ಪೆಟ್ಟು ಮಂತೊಂತೇರು, ಇತ್ತೆ ಆ ಪೆಟ್ಟು ಪೂರ ಬಿಡ್ತೇರು. ಇತ್ತೆ ಪೇಟೆ ಕಮ್ಮಿ, ಬೇರೆ ಸೇರಿ. ಸರಿ ಸರಿ ಸರಿ. ಆವಡನ್ನ ಆವಡ ದೇವರ ಎಡ್ಡೆ ಅನ್ಪಾಡು ಕಾಲ್ ಮಂತಾರೆ. ಪಾತೆರ್ಯಾರು. ಸೋಲ್ಮೇಲು. ಕಟ್ ಮಲ್ತು. ಪೂರೆಲ್ಲ ಪನ್ಪುನು. ಅಂದ್. ಪಂಡ ಈರು ಒಂಜಿ ಟೈಮ್ ಬಾರಿ ಮಲ್ಲ ಒಂಜಿ ರಾಜೆ. ಬೊಕ್ಕ ಭಯಂಕರ ಪೆಟ್ಟು ಮಾಡ್ತೊಂದಿತ್ತು, ಆಜಿ ತಿಂಗಳು ಪುರ್ಸೊತ್ತಿದ್ದು ಪೆಟ್ಟಿ. ಹ್ಮ್ ಹ್ಮ್ ಇಲ್ಲಡೆ ಪೋಂದಿದ್ದಾನ್ ಮಾರ್ಗದರ್ಶಿ ಜೊತೆ ನೇತುಂಡು. ಅಂತ ಇಲ್ಲ, ತೋರ್ತು ಬಿದ್ದಾಡ. ತೋರ್ತು ಬಿದಾಡ್ದತ್ತಿ ಪೆಟ್ಟು ಪೋಯರತ್ತಿ ಒಂಜಿ ದಿಕ್ಕದ ಮುಗಿದು ಪೋನಾಗ ಮಾರ್ಗದರ್ಶಿನ ಕೂಡ ಒಂಜಿ ದಿಕ್ಕಡ್ದು ಫೋನ್ ಮುಕ್ಕರಪ್ಪ ಪಡ್ದು ಹಂಚು ಹೋಗ್ ನಂಚ. ಬಂದಾರದವಳು ಪುರ. ಅಂದ್ ಬೇ. ಬಂದಾರದವಳು. ಬಂದಾರ್ದ ಅಲ್ಪ ಮತ್ತೆ ಇಂಚ ಕಟ್ಟು ತುಂಬಿಯರು ಹೋಗ್ನ. ಅತಿ. ಕಟ್ಟು ತುಂಬಿಯರು ಲೇಪುಣಿ. ಅವಳು ಕಾಂಡ ಬೇಗ ಲಕ್ಕದ ಪೆಟ್ಟು ಬೇರೆ. ಅಂಚ ಅಂಚ ಮತ್ತ. ತುಲೆ ಯಾನ್ ಬೊಕ ಪನ್ನ ಅವು ಜನಕುಲೆಗಳ ಗೊತ್ತುಂಡು. ಇತ್ತೆ ತುಲೆ ಯಾರು ಪುನಣಿ ಪನ್ನೆ ಮುರಂಡೊಂಜಿ ಪೆಟ್ಟು ಎರಡ ಅರಸ ಎರಡ ಪಂಡೇರು ತುಲೆ, ನಿಕಲ್ನ ಪೆಟ್ಟು ತುಯರೆಂದೇ ಜನ ಬರ್ಪೇರ. ಜನ ಬರ್ಪೇರ ಅಂದ್. ಅನಿ ಐಕೆ ಎಂಚಿನ ನಿಕಲ್ ಅವಳು ವ್ಯವಸ್ಥೆ ಮಲ್ಪರ ಪೆಟ್ಟು? ಒಯ್ಕಿ ಪೆಟ್ಟಿಗೆ ಮತ್ತ ಅವು ನೆಟ್ ಮತ ಪಾಡು ಅಂಚ ಪಂಜನಕ್ಲೆ ಕುಲ್ಲಿಯರೆ ಬೇತೆ ಉಂಡು, ಬೊಕ್ಕ ಅಂಜನಕ್ಲೆ ಕುಲ್ಲಿಯರೆ ಅಂಚ ಬೇತೆ, ಜೋಕುಲಿಗೆ ಎದುರು ಕುಲ್ಲಿಯರೆ, ಬೊಕ್ಕ ನೆಲತ್ತ ಸೀಟ್ ಕಮ್ಮಿ 5 ರೂಪಾಯಿ. ಟೆಂಟ್ದ ಆಟ ಅಲ್ಪುನಿ ಎಂಕ್ಲ ಬೇತೆ ವ್ಯವಸ್ಥೆ ಮಲ್ತದೆ, ಕಬಡ್ಡಿ ಎಂಕಲ್ ನಾವು ತುಯ್ಯರೆ ಮತ. ಅಂಚತ್ತೆ ಇತ್ತೆ. ಬೊಕ್ಕ ಪೆಟ್ಟಾನಗ ಅವ್ರು ನರಮಣಿ ಇಪ್ಪೇರ ಅಲ್ಪ ಅವು ಪಚ್ಚೆ ಬತ್ತುದುಂಡು ಅಲ್ಪ. ಸರಿ, ಬನ್ನಿ ಕಾಲರ್ ಇರ್ತಕ್ಕ. ಹಲೋ. ಹಲೋ. ನಮಸ್ಕಾರ. ನಮಸ್ಕಾರ ಮಂಜಣ್ಣ. ನಮಸ್ತೆ ನಮಸ್ತೆ, ಏರ್ ಪಾತೆರ್ನು, ಒಲ್ತು ಪಾತೆರ್ನು, ಎಂಚ ಪಾತೆರ್ನು? ವೈಟ್ ಬಾಲ್. ಓ. ಬಂಟ್ವಾಳ ಬಾತೇರ್ನ. ಓ, ಬಂಟ್ವಾಳರ್ದು K 70. Bantwal ಮನಿಯಲ್ಲ. ಓ, ಮನೆಯಲ್ಲ. ಹಾ, ಮಣಿ ಅಲ್ಲ, ಗೊತ್ತಾಂಡೆ ಓ. ಸರಪಡಿ ತಿರುಗುಣ ಅಲ್ಪ. ಏರ್ ಪಾತೆರ್ನು, ಇರ್ನ ಪುದಾರ್? ಈರ್ ಮಾತ ವಿಷಯ ಮಾತ ಶಬ್ದ ಎಲ್ಲ ಪಾತೆರೋಡಣ್ಣ ಒಂಜೊಂಜಿ ನಿಂಗದ್ ಪಾತೆರ್ರೆ ಅಲ್ಲಿ ಕೇನು ಜಿಂಕ್ಲಿ ಓಲು ಒಂಜೊಂಜಿ ಶಬ್ದ ಮಾತ್ರ ಕೇನು ನೀರು ಪಾತೆರ್ನಾಗ. Hello hello slow ಪಾತೆರ್ಲೆಗೆ. ಹಾ ಇತ್ತು ಕೇನು ಜಾ ಪನ್ಪುನ ಕೇಂಡು ಒಂಜೊಂಜಿ ಶಬ್ದ ಪಾತೆರ್ಲಿ. ಹಲೋ. ಹಲೋ ಅವು ಕೇಂಡು. ಕೇಂಡೆ ಮಂಜಣ್ಣ. ಆ, ಇತ್ತೆ ಕೇಂಡು. ಅವಲಗೆಂಡು ಅವಲಗೆಂಡು. ಎಂಚೊಲ್ಲಾರು? ಅವಲಗೆಂಡು. ಅತ್ತೆ ಎಂಚೊಲ್ಲಾರು ಕೇಂಡಿ ಅವು ಕೇಂಡ. ಸೌಖ್ಯ ಸೌಖ್ಯ ಸೌಖ್ಯ. ಸೌಖ್ಯನಾ? ಮತ್ತ ಆಮೇಲೆ ಕೊಡಬರೋದಾರ ಎಂಚೊಲ್ಲ ಅವರಿಗೆ? ಸೌಖ್ಯ ಯಾನೇ ಸೌಖ್ಯ ಅಂದ್ ಮನ್ನಿ. ಈರು ಸೌಖ್ಯ ವನ್ಯ. ಯಾನ್ ಸೌಖ್ಯ ಅರೆ ಚೂರು ಸರಿಜಿ ಸೀತಾ. ಈರು ಬಾಕಿದ ಕೂಡ ಬಾತಿರ್ನೆ ಕೊಂಚ ಆಟದನೆ ಬಾತಿರೋಡು ಯಾನಂತ ಯಾನ ಒಂಜಿ ಮೇಳದಾಯಿ. ಓ ಇರ್ನ ಅಶೋಕ್ ಶೆಟ್ಟಿ ಸರಪಾಡಿ ಅರ್ನೊಟ್ಟಿಗೆ ಎಲ್ಲಿ ಪುನಃ ಒಂಚೂರು ಮೇಳದ ಮಂಗಲ ದೇವಿಡು ಮಲ್ತಿನ. ಅಂದ. ಹಾ ಆ ಇರ್ನ ಪುದಾರ್ ನಾವನ್ ಎನ್ನೋ ಅಶೋಕ್ ಒಂದೇ ಪುದಾರ್. ಹಾ ಏನಾದ್ರೆ ಕ್ರಿಕೆಟ್ ವಿಷಯ ಜುಗುಳು ಮಾಡಿದ್ರೆ ಪುವೇರು. ಅಂದ. ಹಾ ಕತ್ರಿ ಜುಗುಳು ಟೀಮ್ ಗೊಬ್ಬಂತನ. ಹಾ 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 ಹಲೋ. ಹಾ, ಬನ್ನಿ, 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 ಕೇಳು, ಬನ್ನಿ, ಕೇಳು. ಹಾ. ಬನ್ನಿ. ಕೇಳಂದ್ರೆ ಮಲ್ಪಡ ಮಂಜಣ್ಣ ಜಾಮೈತೆ. ಇಜಿ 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 ಕೇಂಡು ಕೇಂಡು ಈರು ಟಿವಿ ತಗೊಂಡುಲ್ಲಾರ ಅಂದ್. ನಾಟಕ ಆಲ್ಪುನ ಟೀ ತಗೊಂಡುಲ್ಲ ಅಂಚೆ ಎಲ್ಲಿ ಆಲ್ರಿ ಅಂದ್ ಟಿವಿಯಲ್ಲೇ ಮಲ್ಪೊಚ್ಚಿ. ಟಿವಿನಲ್ಲಿ ಆಲ್ಪೊಚ್ಚಿ. ಹಲೋ ವಾಲ್ಯ ಮೇಲೆ ಆಲ್ಪುಲಿ. ಹಾ ವಾಲಿ ಮೇಲೆ ಆಲ್ತರು. ಟಿವಿಯಲ್ಲೇ ಮಲ್ತಿದ್ಯಲ್ಲ ಟಿವಿಯಲ್ಲ ಟಿವಿ ಇಪ್ಪ ಅಂದ್. ಅವು ಎಲ್ಲಿ ಮಲ್ತನ ಮಲ್ಲೆ ದಿದಿಗಳು ಮಾಡೋದು ಅವರತ್ತ. ಅಂದ್. ಹಾ ಅಂಚ ಪೆದಂಬತೆ ಅದನ್ನ ಪೆದಂಬತೆ. ಅಂಚ ಬೊಕ ಮೇರೆ ಮೇರೆ ನಮ್ಮ ಮೊಲನಿ ಆಟೋ ತೀಯ ಮೊಲನಿ ಓಲು ಅವು ಅದಕ್ಕೆಲ್ಲ ಮೂರು ಕ್ಯಾನ್ಸಲ್ ಮಾಡ್ತಾರತ್ತಿ ಆಟ. ಮುಲ್ಪ ಮನಿಟ್ ಹೌಲ್ಲ R TV R TV ಎಲ್ಲೇ ಮಲ್ತೇರು ವಾಲ್ಯೂಮ್ ಎಲ್ಲೇ ಮಲ್ತಿಜೇರಾರ್. ವಾಲಿ ಇಲ್ಲ ಹೌದು. ಅಲ್ಪುಲಿ ವರ್ರ. ವಾಲ್ಯೂಮ್ ಪುಜ್ಜಾಡ್ದಿಲ್ಲ. ಕಟ್ ಮಲ್ಪೊಚ್ಚಿ ಪಾತೆ ರಂಡು. ಆವೋ ಪಾತೆರ್ಗ. ಈರು ವಾಲ್ಯೂಮ್ ಎಲ್ಲೇ ಮಂತ ಬಲ್ಲಿ. ಟಿವಿ ವಾಲಿ ಅಲ್ರಿ ಎಲ್ಲಿ? ನೆರೋಚಿ ನೆರೋಚಿ ಟಿವಿ ವಾಲಿ. ನೆರೊಚ್ಚಿ ಕಟ್ ಮಲ್ಪೇರು ಬುಕ್ಕ ಪಾತೆರ್ರೆ. ಟಿವಿ ವಾಲಿ. ನೆರಡೆ ನೆರಡೆ ಬೊಕ ಎಲ್ಲ ಎರಡಾಗ್ತ ಜೋಕುಳ್ಳ ಜೋಕುಳ್ಳ ಎದುರುಡು. ಅಂದ ನೆರೋಚಿ ನೆರೋಚಿ ನೆರೊಚ್ಚಿ ಜೋಕ್ಲೆ. ನೆರ್ಜಪ್ಪ, ಜೋಕ್ಲೆ ನೆರ್ಜಿ, ನೆರ್ರೆ ನೆರ್ಜಪ್ಪ. ಆಕೋಡೆ ಬತ್ತು ಶರ್ಟ್. ಆಕುನೆ ಓಡಿಗೆ ಆಚರಣೆ ಜೋಕುಲಿ. ಅಂದ ಆಕೆರಲ್ಲಿ ಕೇಸ್ ಅಂಚ ಮಲ್ಪೇರು. ಒಂಚೂರು ಆಟ ಆಟದಲ್ಲ ಪಾತಿರವಲ್ಲ ಯಾನ್ ಸುಗೊಂದಲ್ಲೇ ಆಟದ ವಿಷಯ ಪಾತಿರಡಿ. ಓ ವಿಷಯ ಪಾ ಪಾತೆರ. ಇರ್ ಪಾತೆಲ್ಲ ಇರ್ ಪಾತೆಲ್ಲ ಆಟ. ಆ ಬೊಕ್ಕ ನಾಲೆಜ್ ಆರ್ನ ಹೊಸತ್ತು ಪ್ರಸಂಗ ಒಂದು ಕೇಳಲೆ ಅಡ್ಡ ಕಟ್ಟಿದೆ. ಓ ಇರ್ನ ಹೊಸ ಹೊಸತ್ತು ಪ್ರಸಂಗ ಒಂದಿಗೆ. ಹೊಸತ್ ಪ್ರಸಂಗಾನ ಎಂಕುಲ ಅಂದ್ರೆ? ನಾಡೂರ ನಾಗಬಣ. ಏಪ ಒಲ್ಪ ಒಂದು ಮುಟ್ಟಡು ಉಂಡ ಒಲ್ಪ. ಮುಟ್ಟೋಡುಂಡು ವಿಟ್ಲಾಡುಂಡು 21ಕ್ಕೆ. ವಿಟ್ಲಾಡು 21 ಅಕ್ಕ. ಅಂದು. ಯಾನ ಅಲ್ಪನೇ ಉಲ್ಲ ಮುಟ್ಟ. ವಿಟ್ಲಾಡ. ಆ ಬುದ್ಧಿ ಪುತ್ತೂರು. 21. ಎಲ್ಲ ಪುತ್ತೂರು ಬಂದು. ಪುತ್ತೂರು ಮುಟ್ಟೋಲಿ. ಅಂದ ಯಾನ ಯಾನ ಮಸ್ತ್ ಅಭಿಮಾನಿ ಇರ್ನ ಕೊಡಪದವರ್ನ ದಿನೇಶರ್ನ. ಹಾ ಆವಡಣ್ಣ ಆವಡು. ಆ ಎಡ್ಡೆ ವಿಷಯ. ಆ ఒక ಇನ್ನ ಊರ್ದಾರ ಪ್ರಸಂಗ ಉಂಡು. ಯಾರು ನೆರವತ್ತು ಏನಿಗೆ ಬಂದೆ ಅಲ್ಲ. ಓನಾ. ಆ ಪಲ್ಲೆ. ಓ ಜುಗುಲೇರ ಕೇಂಡ. ಆ ಸೇನು ಕೇಂಡು. ಆ ನಾಲೆಜ್ಜಪ್ಪ ಅವರು ಅರ್ನ ಯಕ್ಷಗಾನ ಹೋಗಿತ್ತು ನಾಳೆ ಎಂಕ್ಲೆ ಬಾರಿ ಖುಷಿ ತಂದಿ ಅರ್ನಂಜ ಆಪ್ಷ ಎಂಕ್ಲೆ ಮಸ್ತ್ ಖುಷಿ ಆಪುನಾರ್ಡ. ಖಂಡಿತ. ಈರ್ನ ಊರ್ದಾರ ಊರ್ದಾರನೊಂಜಿ ಪ್ರಸಂಗ ಉಂಡು ಒಂದು. ಏರ್ನ? ಉಮೇಶ್ ಆಚಾರ್ಯ ಭಾರ್ಯ ಅಂದೋರಿಯಣ್ಣ. ಆ ಉಳ್ಪ ಅವನ್ನೇ. ಅವು ಪರಕೆದ ಪಲ್ಲಂಕಿ ಎಂಕಲ ಮೇಲೋಡುಂಡು ಈ ಸರಿ ಬಾರಿ ಅಡ್ಡೆ ಆಪುಂಡವು. ಅಂದ ಪರಕೆದ ಪಲ್ಲಂಕ್ಯ? ಅಂದು. ಅಂದೆ. ಬಲೆ ರೈಟ್ ಐತಿನ. ಆ ಓಕೆ ಎಂಕುಲೆ ಉಳ್ಪ ಅಂದ್ರೆ ಗೊತ್ತಾಪುಂಡು ಪೇಪರ್ ತೂದಂದ್ರೆ ಬರ್ಪೆ. ಆವಣ್ಣ ಆವು ಆವು. ಈರರಿಗೆ ಫೋನ್ ಮಂತನಾಳ ಬರೋಳಿ. ಆ ಓಕೆ. ಖಂಡಿತ ಆವ್ ಸರಿ ಅಣ್ಣ ಸೋಲ್ ಮೇಲು ಯಾರು ಪಂಡ ಅರೆ ಬಾರಿ ಖುಷಿ ಅಣ್ಣ ರೈಕ್ ಎಂಕ್ ಟಿವಿಯೇ ಬೊರ್ಚಿ ನಾತನರೆ. ಅಂದ್ ಎಲ್ಲೇ ಅಲ್ಪ ಟಿವಿ ಎಲ್ಲೇ ಮಲ್ಪ ಒಂಜಾಯಿ ಎಲ್ಲೇ ಇಜ್ಜಿನ ದೆಚ್ ಬಿದೈದಿಲ್ಲ ಟಿವಿ ಆತು ಕೋಪಡಿತ್ತೀರ ಪಂಡ ಎರಡು ಪಾತೆರಡು ಪನ್ಪುನವು ಒಂಜಿ ಅರಸುಲೆಡ ಪಾತೆರಡು ಅಂಡ ಅರೆಗ್ ಆಂಡಲ ಕಡೆ ಮುಟ್ಟಲ್ಲ ಸಿ ಟಿವಿದ ಸ್ವರ ಎಲ್ಲಿ ಅಲ್ಪ ಅಂತಿದ್ದೀರ ಟಿವಿ ಎಲ್ಲಿ ಟಿವಿದ ಸ್ವರ ಎಲ್ಲಿ ಆಯ್ತು ಬೊಕ್ಕಲ್ಲ ಅವು ಇತ್ತೆದ ಟಿವಿ ರಪ್ಪ ಸ್ವರ ಎಲ್ಲಿ ಆಪುಜಿ ಪಂಡ ಅವು ಇಂದು ಅತ್ತೆ ಎಲ್ ಜಿ ಅತ್ತೆ ಎಲ್ ಜಿ ಅತ್ತೆ ಎಲ್ ಜಿ ಅತ್ತಿ ನೀ L T T L T L T T ಅತ್ತಿ ಇಂದು ಇತ್ತೆದ flat TV L E D L E D ರಪ್ಪ ಬರ್ಪುಜಿ. ಆ ಒಂಜಿ ಕಾಲರ್ ಇಲ್ಲ. ಹಲೋ ಅಣ್ಣ ನಮಸ್ಕಾರ. ಬಾರಿ ಪೊರ್ಲುದ ಕಾರ್ಯಕ್ರಮ. ನಮಸ್ಕಾರ ಅಣ್ಣ ನಮಸ್ಕಾರ. ಏರ್ ಪಾತೇರ್ನು ಒಲ್ತು ಪಾತೇರ್ನು? ಎನ್ನ ಭವಿತ್ ಬಂಡಿಮಾರ್ ಬಂದು ಏನ್ ಕುಡ್ಲರ್ತು ಕುಡ್ಲ ಭವಿತ್ ಭವಿತೆ ಅಂದ ಅಂದ ಅಂದ. ನಮಸ್ಕಾರ ಭವಿತ್ರೆ ಎಂಚ ಅಂಡು ಪರ್ಬಬ್ರ ಎಂಚ ಉಂಡು ಆ ಪರ್ಬಪುರ ದುಂಬದ ಲೆಕ್ಕ ಇತ್ತೆ ಇಜ್ಜಿ ದುಂಬಾಂಡ ಒಂಜಿ ಬಾರಿ ಒಂಜಿ ಪೊರ್ಲು ಇತ್ತೆ ದಾನೆ ಬೇಜಾರ್ ಭವಿತೆರೆಗ್ ದಾನೆ ಬಾರಿ ಇಜ್ಜಿ ಎಂಕ್ಲು ಟಿವಿ ನಿಕ್ಲ ತುಳು ಕಾರ್ಯಕ್ರಮ ಎಂಕ್ಲು ತೂಪ ಬೊಕ್ಕ ದಿನೇಶ್ ಅಣ್ಣನ ಒಂಜಿ ಕಾಮಿಡಿ ಲಂಚನಿ ಬಾರಿ ಖುಷಿ ಆಪುಂಡು ಅರನ ಓ ಫೇಸ್ಬುಕ್ ಇಂಟರ್ನೆಟ್ ಪೂರ ನಾಡ್ ನಾಡ್ ತೂವೊಂದುಪ್ಪ ಕಾಮಿಡಿ ಒಂಜಿ ಇಡೀ ದಿನ ಟೈಮ್ ಪಾಸ್ ಆಪುಂಡು ಅಂದಂದು ನಿಕ್ಲು ಕುಲ್ದರ್ ಬಂಡ ರಡ್ಡ್ ಜನಲ ಘಟಾನಿ ಗಟ್ಲು ಒಂಜಿ ಪ್ರಿಯರ ಖುಷಿ ಆಪುಂಡು ಅಂಚ ಎಂಕ್ಲು ಇನಿ ಐತಾರಲ್ಲ ಉರುವ ಒಂದಿತ್ತು ಒಂಜಿ ಕಾರ್ಯಕ್ರಮ ತೂದು ಖುಷಿ ಪಡೆ ಅಂತ ಒಂಜಿ phone ತೂದು ಮಲ್ತದ್ದು. ತೂದು ಖುಷಿಯಾದ ಭವಿತೆರೆ ಫೋನ್ ಮಲ್ತಾರತೆ ಅವು ಖುಷಿ ಅಂಕ್ಲೆ ಪಂಡ ಕೆಲವರು ತೂಪೆರ್ ಅಡರ್ಲ ಒಂಜಿ ಒಂಜಿ ಟ್ರೈ ಮಂತದ್ದು ಫೋನ್ ಮಲ್ತದ್ದು ಪ್ರಯತ್ನ ಒಂಜಿ ಮಲ್ತಾರೆ, ಖುಷಿ ಪ್ರಯತ್ನ ಮಂತದ್ದು ಪಾತೇರಿ ಮಲ್ತಾರ ಅಣ್ಣ ಉಂಡುದಾತನ ಒಂದ ಸಣ್ಣ ಅಣ್ಣ ದಿನೇಶ್ ಅಣ್ಣ ಬಾರಿ ಎಂಚಿನ ಎರಡೊಂಜಿ ಇರ್ನ ಕಾಮಿಡಿ ಉಂದು ಎರಡೊಂಜಿ ಬಾರಿ ಆತ್ಮೀಯತೆ ಕೊಡುದುಂಡು ಜಾಸ್ತಿ ಅಂದ ಆವಡ್ ಆವಡ್ ಎಡ್ಡೆ ವಿಷಯ. ಅದು ವೇಸ್ಟ್ ಕುಲ್ಲೊಂದರ್ ಅರಸೇರ್ನ ವೇಸಂದ್ ಅಂಚನೆ ಯಾನೆ ಪಗೆಲ್ಡ್ ಬುಕ್ಕಲ ಓಲು ಕುಡ್ಲಡ್ ಓಲು ಅನ್ನ ಇರ್ನಿಲ್ ಎನ್ನ ಓಮಂಜೂರ್ ಆ ವಾಮಂಜೂರು ಅಂಚಿಗೆ ವಾಮಂಜೂರು ಡೋಲಣ್ಣ ವಾಮಂಜೂರು ನನ್ನ ಪುಡ ಅಡ್ರೆಸ್ ಹಿಂಗೆ ಭೋಜರಾಜನತ್ತಿ ಸಂತೋಷ್ ನಗರ ಅತ್ ವಾಮಂಜೂರು ಡೋಲ್ ಉಂದು ಸಂತೋಷ್ ನಗರ ಸಂತೋಷ್ ನಗರ ಐಟೆ ಪೋ ಸಂತೋಷ್ ನಗರ ಉಲ್ಲಿ ಈರ್ ಪೂರ ಕೇಂಡಾರಿಗೆ ಲೊಕೇಶನ್ ಕಡಪುಟ್ರೆ ಪನ್ಲತ್ತೀರಿ ಇರ್ಲ ಅವಲೇ ಪುನಃ ಯಾನತ್ ಹ್ಮ್ ಅದನ್ನ ಅಂಚಿ ಹಳ್ಳಿ ಅಂದ ಅನ್ನ ಗೊತ್ತಾನ ಅಲ್ಲಿದಲತ್ತಿ ಪೇಂಟ್ ಅವು ಇಟ್ಲ ಇತ್ತ ಪೇಂಟೆ ನನ್ನ ಪೇಂಟೆ ಅವು ನಾನು ನಾನು ಆವು ಆಪುಂಡು ಆಪುಂಡು ಈ ಜನ ಅವ್ರು ಈ ಜನ ಅವ್ರು ಊರು ಬುಡ್ನ ಬೊಕ್ಕ ಅವು ಪೇಂಟೆ ಅವು. ಸಂತೋಷ್ ನಗರ ಅಲ್ಪನೆ ಡ್ರೈವಿಂಗ್ ಮಾತ ಕಲ್ಪವೇರು ಆ ಅವು ನಮ್ಮ ನೆತ್ತ ಪಿಲಿಕುಲ ಬೋಪನಲ್ಪ ಐಚೂರು ಅಂಚಿಗೂಡು ಹ್ಮ್ ಇಂದು ನಿಕ್ಲೆಗ ನಡುವುಟು ರಪ್ಪ ಒಂಜಿ ಡೈಲಾಗ್ ಬರ್ತದೆ ಆಟ ಆಡುವರು ಒಲ್ಪ ಕಣತ ದಕ್ಕೋರ ದೇವರೇ ಗೊತ್ತು ಆ, ಏನ್ಚ ಅವು ಎಂಕ್ಲೆಗ್ ಉಂಟತೆ ಇತ್ತೆ ಈ ತುಳುತ ಮಾತೆರ್ಲ ಈ ಇರ್ನ ನಿಕ್ಲ ಕೆಲವು ಜನ ಉಲ್ಲರ್ ಇತ್ತೆ ಅಯ್ಯ ಆ ಕಾಮಿಡಿ ತುಯರಂದೆ ತುಳು ತುಳುಕೋ ಇತ್ತೆ ಬುಲೆಯೊಂದುಂಡು ಐದು ತುಯರಂದೆ ಹ್ಮ್ ಒಂಜಿ ಅವು ನಿಕ್ಲೊಂಜಿ ತುಳುತ ಬಾರಿ ಮಲ್ಲ ಶಕ್ತಿಲು ಇತ್ತೆ ನೆಟ್ಲಂಚನೆ ನಮ್ಮ ಟಿವಿ ಚಾನಲ್ ತುಳುತ ಬಾರಿ ಪೊರ್ಲುಡು ಕೊರೊಂದುಲ್ಲೆರ್ ಅಂಚ ತುಳುತ ಕಾರ್ಯಕ್ರಮ ಇತ್ತೆ ನಿಕ್ಲು ಒಂಚೂರು ತೂಪ ಇಚ್ಚಿಂದ ಅವು ಬೇತೆ state level channel ಅತ್ತ ಬೇತೆ ಬರ್ಪುಂಡು ಅತ್ತ ಅಂಚ ಎಂಕ್ಲೆಗ್ ಅವು ಹಾಕ್ದು ಅಂಚೆ ತುಳುತ ಐನೆಟ್ ಒಂಜಿ ಇಂಟ್ರೆಸ್ಟ್ ಕುಲೊಂದು ತೂಯಿನಿ ಖಂಡಿತ ದಿನೇಶ್ ರೈ ಕಡಪ ಮಾತ ತುಳುತ ಬಗ್ಗೆ ಬಾರಿ ಪ್ರಯತ್ನ ಆಲ್ತೊಂದುಲ್ಲೆರ್ ಲಿಪಿ ಮಾತ ಕಲ್ತದು ಅಂದ ದಿನಸನ್ನೆ ಕಡಬದಾರ್ ಕಡಬದಾರ್ ಎಂಕ್ಲ ಮತ್ತೆ ಎನ್ನ ಆತ್ಮೀಯರು. ಕಲ್ಪನೆ ನನ್ನ ಏಪ ಕಲ್ಪನೆ ಎನ್ನ ಆತ್ಮೀಯರು ಅಲ್ಲ. ಅಂದ ಆ. ಅಂದ ಅಂದ ಆವಡನ ಬಾರಿ ಪೊರ್ಲಾವಡ ಕಾರ್ಯಕ್ರಮ ತೂಂದು okay okay yes thank you thank you ಅಣ್ಣ ಧನ್ಯವಾದ yes thank you ಅಂಚಪುರ ಸಂಗತಿ ಯಾನು ದಾದಕ್ಕೆ ಏನು ಅಂತ ಹೇಳ ತುಳುತ ಬಗ್ಗೆ ಯಾರು ಪಂಡೀರ್ ತುಳು ಒರಿಪೋಡು ನಮ್ಮ ತುಳುನಾಡು ತುಳುತ ಬಗ್ಗೆ ನಮ್ಮವು ಯಾನ್ ಬಂತೆ ಗೊತ್ತುಂಡವು ಬುರ್ಚಿ ನನ್ನ ಬುರ್ಚಿ ನಾವು ಆನಿ ಮುಂದೆ ನಮ್ಮ ಒಟ್ಟಿಗೆ ಬನ್ನಿ ಅವಳು ಪಂಡದಿತ್ತೆ ಹ್ಮ್ ತುಳು ಭಾಷೆ ಒರಿಯೋಡು ಈರ್ ಬೊಕ್ಕ ತುಳು ಶಬ್ದ ಒರಿಯೋಡು ಅಂತ ಬಂದಿತ್ತಾರೆ ಅಂದವೇ ಹ್ಮ್ ಈರಾಯ್ತು ಪನ್ನೆಟ್ ಯಾನ್ ಒರಿಯನ ಪುಣ್ಯ ಅಂಚ ಆವಡ್ ಅತ್ತು ಪ್ರತಿ ಒಂಜಿ ವಿಷಯ ಇರ್ನ ಪಾತೆರ ಒಂಜಿ ಅರಸೆರ ಅಂಡಲ ಇರ್ನ ಒಂಜಿ ಪಾತೆರ ಪ್ರತಿ ಒಂಜಿ ವಿಷಯಗಳು ಒಂಜಿ ಆ ದಿನ್ನ ಒಪ್ಪುಂಡು ಆ ದಿನ್ನ ಇತ್ತಿನೆಡ್ದವರ ಇರು ಒಂಜಿ ಲಾಸ್ಟ್ ಟೈಮ್ ಒಂಜಿ ಪೊಯ್ಯಿ ಅದ ಪೊಯ್ಯಿ ಅದೊಂಜಿ ದಿನ್ನ ಪೊಯ್ಯದ ಅಂದ ಆ ಪೊಯ್ಯದ ವಿಷಯ ಬುಡ್ಲೆ ಮಾರೆ ಐನೇ ಏತ್ ಪಾತೆರರು ಆ ಟೈಟ್ಲ್ ಒಂಜಿ ದಿನ್ನ ಇತ್ತು ದಿನ್ನ ಪೊಯ್ಯದ್ದಿಲ್ಲ ದಿನ್ನನೆ ಅವು ಗಾಡಿ ಪೋನ ತೋಡು ಒಂಚ ಪೀರೋದ ಟೈರ್ ಕುಳ್ಳುದು ಓಪುಂಡು ಆತ ದಿನ್ನ ಅಪ್ಪುಂಡು ಪ್ರತಿ ಒಂಜಿ ವಿಚಾರ ಇಲ್ಲ ಇತ್ತು ಕೂಡ collar hello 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 Lakshmana Shettigar ಕೊಡಪದವು ಕೊಡಪದವು. ಪಲ್ಲೆ ಅಣ್ಣ ಲಕ್ಷ್ಮಣ ಅಣ್ಣ ತೂದೆ ಬಂತ್ರೆ ಬಂದ್ಬಂದು ಅಂದ ದಾನೆ ಬುಕ್ಕ ಎಂಚಲ್ಲಾರು ತೊಂದರೆ ಆಶೀರ್ವಾದ ಸೇಮ್ ಅಲ್ಲ ನಿಖಲ ಆಶೀರ್ವಾದ ಎನ್ನ ನೇಲ ಮೇಲ್ ನಮಗೆ ಅಂದ ಸಂಬಂಧ ಆ ರಂಗಿ ಮಾತ ಹೆಂಗ್ ಕಾರೆ ಪೊಳ್ಳುದು ಗೊತ್ತು ಅಂದ ಅಂದ. ನಿಖಿಲ್ ಎಂಕಲ್ನ ಆಸ್ಥಾನ ಟೈಲರ್ ನಿಖಿಲ್ ಆಸ್ಥಾನ ಟೈಲರ್ ಅಂದುಲ್ಲೇರ ಅಂದ್ ಅಂದ ನಿಖಲ ನಿಖಲ ನಿಖಲೆ ಬಾತಿರ ಯಾವ್ದೇ ಅನ್ನ ಓನೆ ಪೆದ ಮಾರ್ರೆ. ಈರ್ ಪಾತೆಲ್ಲ ಅಲೆ ಅವ್ಲು ಬಾ- ಯಾನೊಂಜಿ ಪರಿಚಯ ಮಲ್ತು ಕೊರ್ನಿ ಮಾರಿ ಆ ಜನಕ್ಕೆ ಇರು ಅಂದ್ ನಾವು. ಗೊತ್ತೋಡತ್ತಾ ಗೊತ್ತಾಂಡ್ ಇತ್ತೆ ಗೊತ್ತಾಂಡ್ ನಾನೇನ್ ಮನಿ ಪೂಜೆ ನಡುಟು ಈರ್ಪಾಲ್ ಈರ್ ಪಾತೆರ್ಲೆ ಹಾ ಸಂಕ್ರಾಂತಿ ನಿಮ್ಮ ಅಂತೀಜರಿಗೆ ನಾನು ಎಕಡೆ ಸಂಕ್ರಾಂತಿ ಸೇವಾ ಅಂತೀರ ಅಂಜೆ ಸಂಕ್ರಾಂತಿ ನಿಮ್ಮ ಅಂತೀರಿಗೆನ ಅಂದ್ ಸಂಕ್ರಾಂತಿ ಮಾತ ಆತನತಿ ಆತನ ಸಂಕ್ರಾಂತಿ ಎಲ್ಲೆಲ್ಲ ಆತ ಎಲ್ಲೆಲ್ಲ ಉಂಡಾತ ಈ ಸರ್ತಿ ನಂಗೆ ಕಾಟಿ ತಿನ್ನತ ಹ್ಮ್ ಅತ್ತೆ ಅತ್ತೆ ಅಂದ್ ಅಂಚ ಬುಕ್ಕ ಒಣಸುವಿನಿ ಒಣಸುವಿನಿ ಮಂತರ ಹಾ ಒನಸು ಎರಡು ಸತಿ ಮಂತೇರಿ ನೀ ಎರಡು ಸರ್ತಿ ಅಂಡ ಹೌದಾನೆ ಹೌದಾನೆ ಇನಿ ಕಾರ್ಯಕ್ರಮ ಅತ್ತೆ ಒಂಜಿ ಎಂಕ್ ಲೆಕ್ಕಡು ಒಂಜಿ ಆರ್ನ ಲೆಕ್ಕೊಡು. ಇಜ್ಜಿ ಆರ್ ಲೆಕ್ಕಡಿಜ್ಜ ಒಂಜಿ ದೇವಸ್ಥಾನ ಬೋದಿತ್ತೇರು. ಜಾನಿಂಚ ಬರ್ರೆತ್ತನ ಮಾತ ಉಂಪು ಜಾನ್ ಮೊಕ್ಕಳ ಲೆಕ್ಕೊಡೆ ಉಂಡು ಬೋಪು. ಅವು ಉಂಟು ಅದು ಒರಿಪುಣತ ಪೂರ ಇಲ್ಲ ಇಲ್ಲ ಒರಿಪುಣತ. ಪೂರ ಬಯ್ಯ ಚಾಲ ಅವೇ ದೀತೀನಿ ಗ್ಲಾಸ್. ಅದು ಗ್ಲಾಸ್ ತೋಜೊಂದು ಎಂಗ್ಲ ಇಲ್ಲಾಲ್ದೆ ಬಂಡೊಂದು ಇರ್ತದೆ ಚಾ ದೀತಿರಕ್ಲೆಗೆ ಎದುರು ದೀತಿರ. ಚಾತಿ ಅವು ನೀರಿ ನೀರು ದೀತಿನ. ದೊಂಡೆ ದೊಂಡೆ ಆಜುನಿ ಚಾನ ಆಲಿ ವಚ್ಚುನಿ. ಇಂದುವರೆಗೆ ನೀರು ದೀತ್ ಇಂದುವರೆಗೆ ನೀರು ದೀತೀನಿ. ನೀರು ಬರ್ಪುಜರತ್ತಾರೆ. ಪರ್ಪೇರ್ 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 ನೀರು ಪರ್ಪೇರ್ ನೀರು ಪರ್ಪರ ನೀರು ಬರ್ಪುಜರ ಚಾಯ ಹಾರ್ಲಿಕ್ಸ್ ಎಡ್ಡೆಡ್ಡೆ ಮಾತ್ರ ಕೊರ್ನ ಬರ್ಪ. ಅರಸುಲು ತುಲೆ ಆ ಜನಕ್ಕನ್ನು ಗೊತ್ತುಂಡು. ಆರು ಇರ್ನ ಅರಮನೆ ತರ ಅರೆ ಗೊತ್ತುಂಡು. ಅರಮನೆ ಅಕ್ಲೆ ಬತ್ತನಕ್ಲೆಗ್ಲ ಅವೇ ಕೊರ್ಪು. ಆರೆಲ್ಲ ಮಲ್ಲ ಮಲ್ಲ ಪುಚ್ಚೆ ಮಾತೋಂಡು ರೆಡ್ ರೆಡ್. ఉందా పొక్కడే యానండు కుదిరండు పుచ్చే సాంకునే మర్ర రాజీ. పుచ్చే సాంకర బల్లి ఉందా? ಈರಣ್ಣ ತಿರುಂಬು ಆತ ಮಲ್ಲ ಉಂಡವು. ఉందా ಈರು ಯುದ್ಧೋಗು ಪೂರ ಪುಚ್ಚೆಡ್ ಪೋಪುನೆ. ಪುಚ್ಚೆಡ್ ಪೋಪುನತ್ತಿ ಪುಚ್ಚೆ ಉಂಡು ಉಂದು. ಉಂಡು ಪುಚ್ಚೆ ಅವು ಆ ಜನಕ್ಕೂ ಇತ್ತ ಪಾತಿರ್ನತಿ ಆ ಜನಕ್ಕೂ ಪುಚ್ಚೆ ಪಿಲಿ ಒಂದು ಗೊತ್ತು ಜಾರು ಪಿಲಿ ಏನು ಸಾಂಕು ಇನ್ನು ಪುಚ್ಚೆ ಅನ್ಬಿಡ ಆರು ಪೋಡಿ ಪೂರ ಐಕೆ ಆರು ಬತ್ತನ ಉಂಡು ಪುಚ್ಚೆ ದಾಲ ಮಲ್ಪುಜಿಂದು ಆರ ಇನ್ನು ಸತ್ಯ ಅಂಚ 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 ಪೋದು ತೂಳೆ ಅಪ್ಪ ಗೊತ್ತ ಪೋದು ತುಯ್ಯರ ಲೆಪ್ಪೋಡೆ ಲೆಪ್ಪಡೆ ನಿಗಲ್ ಬರೋಡತ್ತ ಅಲ್ಲಿ ಅಂದಪ್ಪ ಆರೆ ಆ ಪುಚ್ಚೆ ಆ ಪುಚ್ಚೆ ಕಟ್ಟಬಾರ್ದು ಸಾಂಕುನಿ ಆರು ಇಲ್ಲಾಡು ಅಂದು ಬೊಕ ಎಂಗ್ಲೆ ಲೆಪ್ಪೇರ ఒక 10 15 ಸರದ ಪುಚ್ಚೆನ ಬಿದಾಯಿ ಬುಡ್ನದು ಬರುವ ಬೊಕ ಬರಿತಾಗ ಸೂಪುಜರ ಅಂದು ಅವು ಕುಡ್ಲಡೇರ ಕೊರ್ತುನಿ ಅಂದು ಕೊರ್ವೇರು ಕೊರ್ವೇರು ನಿಕ್ಲೆ ಮಾತ ಕೊರಿಯರ್ ಅವು ಕೊರಿಯರ್ ಅಂಚೆ ಊರ್ದ ಅವು ಕೊರ್ತುನಿ ಮೇರೆ ಕೊತ್ತುನಾ ಹಾ ಅವು ಮೂಲು ಕುಡ್ಲಾಡು ಸಾಂಕೆರ ಮಂಗಾಂಬುಣತೆ ಉಪದ್ರ ಅಂಚಂದ ಅಣ್ಣ ಇರೆಗ್ ಬೇಲೆದ್ಯಾ ಅತ್ತೆ ಏ ಇದು ಪುಚ್ಚೆನ ಮಾತ್ರ ಕೊಡ್ತಾರೆ ಫುಡ್ಲ ಕೊಡ್ತಾರೆ ಲೈಕ್ ಅಂದಂದು ಫುಡ್ ಕೊರ್ವೇರು ಫುಡ್ಲ ಕೊರ್ಪೇರು ಫುಡ್ ಅಲ್ಪ ವಿಟ್ಲಾಡಿ ಇಸ್ಮಾಲ್ ಇಡ ಅಂಗಡ್ಡಿ ಕೆಂಡ ಗೊತ್ತಾವು ಫುಡ್ ಏರು ಕೊರ್ಪುನೆ ಅಂದು ఒక ಪುಚ್ಚೆ ಮಾತ್ರ ಕೊರ್ಲೆ ಫುಡ್ಲ ಕೊರ್ಚ ಅಂಚಿತ್ತಿನ ಅವು ದಾದ ಗೊತ್ತನೆ ಮೂಲು ಬನ್ನ ಕುಡ್ಲಾಡ್ ಬಂದಾಗ ಯಾರೆಲ್ಲ ಮಕ್ಕಳು ತಿಕ್ಕನಾಕ ಕೇನು ಬೇರೆ ಮೇರೆ ఒక ಅಣ್ಣ ಎಂಚ ದಾಲ ಉಂಡ ನೈಕ ನಾ ದಿನೇಶ ಪುಚ್ಚೆ ಕೊನೋ ಅಂತ ಕೊಡ್ತೀನಿ. ಓ ಅಂಚತೆ ಈರ್ದಲ್ಲ ಉಂಟು ಅಂಚೆ ಈರ್ದಲ್ಲ ಎಂಡ ಇಚ್ಚಿ ನಾನು ಪುಚ್ಚೆ ಸಾಂಕುಜಿ ಯಾನ್ ಪೂರ ಅತಿ ಯಾನ್ ಎನ್ನ ಪೂರ ಮಲ ಮಲ ಇಲ್ಲಡಿಗೆ ಪೋಪುಜರ ನಾರುಕ ಪುಚ್ಚೆ ಸಾಂಕು ನೋಡಿ ದಯಾನಂದನೆ ಮಂಡ್ಯ ಕುಟ್ಟಿವಾಡಿ ಆವಣ್ಣ ಬಾರಿ ಖುಷಿಯಾನ್ ಪಾತಿರ್ದಿ. ಸರಿ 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 ಅವ್ ಸರಿ ಸ್ವಲ್ಪ ಮೇಲೆ ಒಂಜಿ ಪುಚ್ಚೆದ ಇರು ಅತ್ತೆ ಈರ್ ಎಕಡೆ ಪನ್ನೊಂತಾರತ್ತೆ ಎಂಕ್ಲು ಇದ್ದೋಗ ಪೋನಾಗ ಒಂಟೆ ಅಂದು ಪೂರ ಇರು ಪುಚ್ಚೆ ಅತ್ತಿ ಪಿಲಿ ಆ ಜನ ಗೊತ್ತಿಜ್ಜ ಅರೆಗೆ ಆತ ಗೊತ್ತಾ ಯಾರು ಪುಚ್ಚೆನ ಪಿಲಿ ಆರೊಂಜಿ ಆರು ಬಾರಿ ಒಂಜಿ ಚೂರು ಇರೆಗ ಅವು ಪುಚ್ಚೆ ಶಾಂತ ಸ್ವಭಾವದ ಪುಚ್ಚೆ ಏರ್ ಕೊಡ್ತೀನಿ ಸಾಂಗ್ ಪುಚ್ಚೆ ಏರ್ ಕೊರ್ಪೇರಿ ಪುಚ್ಚೆ ಸಾಂಗುಂಡು ನಮ್ಮ ದೆತೊಂದು ಕಾಸು ಕೊಡೋದು ಹಾ ఒక ಧರ್ಮಗ್ ಏರ್ ಕೊರ್ಪೇರಿ ಎನ್ನ ಕುಟುಂಬದಾಕ್ಲ ಐಕೆ ಭೂತಾಯ್ದ ಮುಟ್ಟೆ ಬಾಡ್ನ ಭೂತಾಯ್ದ ಮುಟ್ಟೆ ಬಾಡ್ಯಾರ ಒಂಚಿನವು ಅವು ಊರ್ದ ಪುಚ್ಚೆ ಎತ್ತವು ಅದಕ್ಕೆ ಬೇತೆ ಮಾತ ಫುಡ್ಡು ఉందా ಪಿದೈರ್ದು ಕೊಂದರ್ ಕೋರಿ ಕಾಯ್ತನ ಟಿಕ್ಕ ಕೋರಿ ಕಾಯ್ತನ ಬೇಯಿಪಾಯಿನ ತೆತ್ತಿ ಇಂಚಿತ್ತನ ಮತ ಆಪಾಯಿಲ್ ಆಮ್ಲೆಟ್ ನಿಖಿಲ್ ತಿಮರದ ಚಟ್ನಿ ತಿಮರದ ಚಟ್ನಿ ಇಡತ್ತೆ ಎಂಕ್ಲ ಮತ ಎಂಕ್ಲ ಬೇತೆ ನಾಡಿದಲ್ಲ ಮಲ್ಲ ಮಲ್ಲ ಇಂಚ ಇಂಜಿನ ಮಲ್ಲ ತೆತ್ತಿ ಮಲ್ಲ ತೆತ್ತಿ ಹೋಯ್ತು ಆನೆದೆ ತೆತ್ತಿಯ ಮಲ್ಲ ತೆತ್ತಿ ಐಕೆ ಐಕೆ ತೆತ್ತಿಗೆ ಐದು ಮಲ್ಲ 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 ತೆತ್ತಿಂದತ್ತು ಮಲ್ಲ ಮಲ್ಲ ಐಟಮ್ ಮತ ಅಂಚ ಹ್ಮ್ ಹ್ಮ್ ಅಂಚ ಒಂದು ಪುಚ್ಚೆಗ್ ಗಮ್ಮತ್ ಕೊರ್ಪಾರ ಕೊರಂದೆ ಬಚ್ಚಿದನ ಮಲ್ಲ ಪ್ರಾಣಿ ಅತ್ತವು ಬಚ್ಚಿದನ ತೋರಂಡ ಎಟ್ಟೆ ಎಟ್ಟೆ ಉಂಡು ಇತ್ತೆ ಅರಸೇರು ಪುಚ್ಚೆ ಇತ್ತೆ ಪುಚ್ಚೆ ಸಾಂಗ್ ಒಂದುಲ್ಲಾರು ಈ ಆ ಜನ ಒಂಜಿ ದಾಯ ಫೋನ್ ಮಾಡ್ತಾನೆ ಮಾರೆ ಈ ಜನ ಪುಚ್ಚೆಡ್ದು ದುಂಬು ಪೂಜತ್ತ ಅಂಚತ್ತಿ ಈ ರೀತಿ ಯುದ್ಧಕ್ಕೆ ಪೋನಾಗ ಪುಚ್ಚೆನು ದಾದ ಮನ್ಪೋರು ಐತ ಬಗ್ಗೆ ಏನು ಬರ್ಪ ವಿಚಾರ ಇಲ್ಲ ಯಾರು ಒರಿಯೇ ಒರಿಯೇ ಪುಣ್ಣ ಇಲ್ಲ ಒರಿಯೇ ಪುಣ್ಣ ಒಂಜಿ ಕಾಲರ್ ಉಲ್ಲೇರು. ಹಲೋ ಹಲೋ ನಮಸ್ಕಾರ ಅಣ್ಣ. ನಮಸ್ಕಾರ. ಅಲೆ ಅಲೆ ಟಿವಿ ಟಿವಿ ಅಂತ ಎಲ್ಲೇ ಮನ್ಪುಲೆ ಹಾ ಟಿವಿನ ಪಿದಾಯ್ ಇರ್ ಪಿದಾಯ್ ಬಲಿ ಟಿವಿನ ಪಿದಾಯ್ ಬಲೆ ಬಲೆ ಪಿದಾಯ್ ಬಲೆ ಬಲೆ ನಡ್ತೊಂದು ಬಲೆ ಐದು ಸೀದಾ ಬಲೆ ಸೀದಾ ಬಲೆ ಬೈಕಂಬಾಡಿ ಮುಟ್ಟ ಬಲೆ ಬುಕ್ ಬಂದು ಪೋಲ್ ಬಂದು ಪಿದಾಯ್ ಬತ್ತಾರಾ ಓಡೇತಾರೆ ಓಡೇಟಾರೆ ದ್ವಾರ ಹೋಟೆಲ್ ದೋಜುಂಡ ಮಲ್ಲ ಹೋಟೆಲ್ ದೋಜುಂಡು ಹಾ ಬತ್ತೆ ಏರ್ ಒಲ್ತು ಪಾತೇರು ನನ್ನ ನಾನು ಬ್ಯಾಂಗ್ಳೂರು ಬ್ಯಾಂಗ್ಳೂರ್ ದ್ವಾರ ಹೋಟೆಲ್ ದ್ವಾರ ಹೋಟೆಲ್ ಬನ್ನಿ ಮಾರೆ ಅಲ್ತ ಒಪ್ಪಲು ಕುಡ್ಲಾಡು ನಾನು ಇತ್ತ ಪಾತೇನು ಬ್ಯಾಂಗ್ಳೂರು ಅಂದೆ ಅಣ್ಣ ಒಂದು ಮೂಲು ಊರುಡು ಓಲು ಸರಿ ಊರುಡು ಓಲು ಕುಡ್ಲಾಡು ಊರು ಊರು ಮಾಲೆಮಾರು ಕೊಟ್ಟಾರ ಚೌಕಿ. ಹಾ, ಮಲೆ ಕೈತಾಲ್ ಕುಡ್ಲಾಡು. ಇಂದು ಬ್ಯಾಂಗ್ಳೂರು ದಾದ ಮಂತೊಂದುಲ್ಲರಣ್ಣ? ಬ್ಯಾಂಗ್ಳೂರು ಕಲ್ತೊಂದಿಲ್ಲ. ಓ ಸ್ಟೂಡೆಂಟ್. ಹಾ. ಕಲ್ಕೊಂದುಲ್ಲಿರ್ಗೆ ಬ್ಯಾಂಗ್ಳೂರು? ಕಲ್ತೊಂದುಲ್ಲೇರು. ಕಲ್ತೊಂದುಲ್ಲೇರು. ಅರಸುಲು ಮಂಜುಟ್ಟಿ ರಾಜ್ಯದ ನಿನ ಇರ್ನ ಪುದರ್ ಮಂಜು ಮಂಜಲ್ ಪಾದ್ಯದ ಮಂಜಟ್ಟಿ ಅರಸರುಲ್ಲೇರು ಎರಡು ಪಾತೆರ್ಲೆ. ಹಾ ಸರಿ. ಪುದರ್ ದಾದ ಅಂತ ಕೇಳಿ. ಅಣ್ಣ, ಪುದರೆಂಚೇರು ನಾವು? ಎನ್ನ ಪುದರ್ ಶ್ರೇಯಸ್. ಹಾ? ಶ್ರೇಯಸ್. ಸರಿ. ದಾದೆಣ್ಣ? ಶ್ರೇಯಸ್. ಸೈಯದ್. ಶ್ರೇಯಸ್ ಶ್ರೇಯಸ್. ಶ್ರೇಯಸ್ ಶ್ರೇಯಸ್ ಇದು ಸೈಯದ್ ಬಂದಿಲ್ಲ ಮಾರೆ. ಪನ್ಲೆ ಶ್ರೇಯಸ್. ಹಲೋ. ಹಲೋ. ಹಾ. ಪನ್ಲೆ ಪನ್ಲೆ ಶ್ರೇಯಸ್. ಆಂಡ ಒಣಸ್ಮಲ್ತಾರಣ್ಣ? ವನಸ್ ಮಧ್ಯಾಹ್ನ ಆಗ್ತದೆ, ಇತ್ತ ಚಾಪನ್ನ. ಅಂದ ದಾದಾ ತಿಂದಾರ? 5 ಗಂಟೆ ಒನಸಾಂಡಗೆ ಏನೋ. ದಾದಾ ತಿಂದಾರಣ್ಣ? ತಿಂದ್ರೆ ಬಜಿ. ಹಾ, ಇತ್ತೆ ಬಯ್ಯಡ್ ದಾದಾ ತಿನ್ನಿ? ಬಜಿಲ್ ಬಜಿಲ್. ಬಜಿಲಾ? ಹಾ. ಇತ್ತ ಬಯ್ಯಾಡ್ ಬಜಿಲ್ ತಿಂದಿನಿ ರೀ. ಬಕ ಬಜಿಲ್ ತಿನ್ನಿ. ಬಯ್ಯ ಎನ್ನೆಡು ಕಾಯ್ತನ ವಡೆ ಅಂಬಡೆ ಅಂಚಿನ ಲೈಟ್ ಫುಡ್ಡು ತಿನ್ನೋಡು, ಪೋಡಿ, ನೀರುಳ್ಳಿ ಬಜೆ. ಬಜಿಲ್ ಮಲ್ತಿನ್ನ ತಿನ್ನಿ. Diet food, diet food ತಿನ್ನೋ. ಬಜಿಲ್ ಮಲ್ತಲ್ನಾರೆ, ಬಜಿಲ್ ತಿಂದಲ್ನಾರೆ ತುಲೆ ಆರು ಆರು ತುಳು ನೋಲಿ ಓರಿಪಾವ್ನಾರ ಅರ್ನ ಪಾತೆರೋಡು ಗೊತ್ತಾ, ಬಾರಿ ಖುಷಿ ಅಣ್ಣ. ಹಾ ಸರಿ ಸರಿ. ಅಂಚ ಬೊಕ ದಾನೆ ಬೊಕ ಎಂಚುಂಡು ಬ್ಯಾಂಗ್ಳೂರು? ಹಾ, ಬ್ಯಾಂಗ್ಳೂರ್ ಉಂಡು ಸಾಧಾರಣ. ಬರ್ಸೊಂಡ? ಇಲ್ಲ, ಕಾಸಿದ್ವಿ. ಬರ್ಸೊಂಡ? ಬಸ್ ಇದ್ವಿ, ಚಳಿ. ಚನಿಲ್. ಚನಿಲ್ ಹತ್ತು. ಮೊಗಲ್ ಬಸ್ 5 ನಿಮಿಷ ಮೊಗಲ್ ಬಸ್ ಬೊಕ ಇದ್ವಿ, ಬಸ್ ಇದ್ವಿ, ಚಳಿ ಮಾತ್ರ. ಚಳಿ ಮಾತ್ರ. ಇಲ್ಲೇ ಚಳಿ. ಚಳಿ ರಾತ್ರಿ ಮುಟ. ಅಂಚ. ಪುಲ್ಯಕಾಂಡದ ಚಳಿ ರಾತ್ರಿ ಮುಟ್ಟಗೆ. ಅಂದ್. ಅಪಕೊಂಚನ ಚಳಿ ಉಂಚಿನ ಉಪ್ಪು. ಬೊಲ್ಪುಡ್ದು ಬಯ್ಯ ಮುಟ್ಟ ಅಂದ್. ಹ್ಮ್ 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 ಅಂಚ ಬಣ್ಣ. ಜಾಗ್ರತೆ, ಶೀತ ಪುರಂಡು ಸೆಟ್ ಸೆಟರ್ ಪಾಡ್ಲೆ. ಸೆಟರ್ ಮಾಡ್ಲಿ, ಬಿದೈ ಬರ್ರೇನೆ ಅಲ್ಲಿ. ಎತ್ತಿ ಎಂಜಿ ಮೇಲ್ಗೆ ಸೆಟರ್, ಮೇಲ್ಗೆ ಸೆಟರ್ ಪಾಡ್ಲೆ. ಪೇಪರ್ ಪಾಡ್ದೆ. ಸೆಟರ್ ಪಾಡ್ದೆ ಉಂಡುಗೆ ಐತಾರತಿ ಸೆಟರ್ ಪಾಡ್ದೆಪ್ಪು ನೆಟ್ಟೆಲ್ಲ ಕೆಲವು ಪಾಡ್ದೆ. ಅಂದ್ ಆವಡ್ ಬೇರೆ. ಆವಣ್ಣ. ಶ್ರೇಯಸ್ ಶ್ರೇಯಸ್ಸೇ ಕಡ್ದಾರತ್ತೆ. ಬೇರೆ ಶ್ರೇಯಸ್ ಬುಕ. ಶ್ರೇಯಸ್ಸರೇ. ಓಳು ಕಟ್ಟಾತನವೆ ಕಡೆ. ಅಂದ್ ಅರ ಟೀ ಹಿಡ್ತು ಬೇರೆ ದೇಪನ ಟಿ ಇಡೀ ಕರ್ನಾಟಕ ಎರ ಪುಣಿತೆ. ಅಂದ್, ಅಂದ್. ಗೊತ್ತಾಂಡೆ ಒಂಜಿ ನಮ್ಮ ಟಿವಿದ ಒಂಜಿ ವಿಶೇಷ ಅಂತ ಪನ್ನಾಗ ಮೂಲೆ ಮೂಲೆ ಹಿಡ್ದಲ್ಲ ಟಿ ಹಿಡ್ದು ಓಲಿ. ಅಂದ್. ಮೂಲೆ ಮೂಲೆ ಹಿಡ್ದು ಪಂಡ ಇಲ್ಲದ ಮೂಲೆ ಹಿಡ್ದತ್ತು ಪ್ರತಿ ಒಂಜಿ ಉತ್ತರ ನಮ್ಮ ರಾಜ್ಯದ ಮೂಲೆ ಮೂಲೆ. ರಾಜ್ಯದ ಮೂಲೆ ಮೂಲೆ ಹಿಡ್ದು ಓಲಿ ಅಂಚ ತೂವೊಂದುಲ್ಲೇರ್. ಕೇಬಲ್ ತಿನ್ನಕ್ಲು ಮಾತ್ರ. ಹ್ಮ್ ಅಂಚ ಐದು ಬೊಕ್ಕ ಇತ್ತೆ ಪುಚ್ ಕುಡೊಂಜಿ. ಪುಚ್ಚೆ ಪಂಡ ಒಂಜಿ ಫೋನ್ ಬರ್ತದೆ ಒಂದು. Hello. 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 ಹಾ. ನಮಸ್ಕಾರ ಅಣ್ಣ. ನಮಸ್ಕಾರ. ನಮಸ್ತೆ, ಉಲ್ತು ಪಾತೇರ್ನು? Hello. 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 Range ಇತ್ತು ನಡೆ ಬಲೆ, ರೇಂಜ್ ಇತ್ತು ನಡೆ ಬಲೆ. ಹಲೋ. ಎದುರು ಬಲೆ. ಹಲೋ. ಹಾ. ಹಾ, ಇತ್ತೆ ತಿಕ್ಕಂಡು. ಹಲೋ. ಹಾ. ಹಾ, ಪಲ್ಲೆ ಪಲ್ಲೆ. ಅವ ಮುಗ್ಲಾಡೊಂಜಿ ಪಾತ್ರ ಇತ್ತನು. ಪಾತೆರ್ಲೆ, ಪಾತೆರ್ಲೆ ಪಾತೆರ್ಲೆ. ಪಾತೆರ್ಲೆ ಎಂಕ್ಲನೇವು ಪಾತೆರ್ಲೆ. ಹಾ. ಹಾ. ಹಲೋ. ಓ. ಹಲೋ. ಹಲೋ. ಹಾ. ಮಲ್ಲೆ. ಮಂಜನ್ನೆ. ಅಣ್ಣ ಪಲ್ಲೆ. ಮಂಜಣ್ಣೆ ಅತ್ತೆ ಆನಂದ್ ದಿನೇಶ್ ಅಣ್ಣೆ ಮಾತಾಡುದು. ದಿನೇಶ್, ದಿನೇಶ್ ಅಣ್ಣನಾ? ಹಾ, ನಮಸ್ಕಾರ ರಸುಲ್ಲೆ. ನಮಸ್ಕಾರ ನಮಸ್ಕಾರ. ನಮಸ್ಕಾರ ಬಕ್ಕ ಮಂಜಣ್ಣಗ್ಲ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ, ಒಲ್ತು ಪಾತೇರ್ನು? ನಾನು ಕುಡ್ಲೋಡ್ದು ಈ ಗ್ಯಾಸ್ ಮಲ್ಪುಲೆ ಪೊರ್ಬುಲು ಪಾತೇರ್ನು, ಪೊರ್ಬುಲು ಗ್ಯಾಸ್ ಮಲ್ಪುಲೆಗೆ. ಪೊರ್ಬುಲು. ಹಲೋ. ಅಂದ್ ಹಲೋ. ಪ್ರಭು. ಪೊರ್ಬುಲು. ಅಂದ್ ದಿನೋಲ ತುಪ್ಪಾರ್. Lance uncle, lance uncle ಪಾತೇರ್ನು? Lance uncle ಪಾತೇರ್ನು. ಹಾ, ನಿಕ್ಲೆ ರಡ್ಡು ಜನಕ್ಲ ಸಂಕ್ರಮಣದ ಶುಭಾಶಯ. ಹಾ. ಅಂಚನೆ ನಿಕ್ಲ ಮೀಡಿಯಾದಕ್ಲೆಗ್ಲ ಶುಭಾಶಯ ಪನ್ಪೇನು. ಈರೆಗ್ಲ. Thank you thank you. ಬಾರಿ ಒಂಜಿ ಎಡ್ಡೆ ವ್ಯಕ್ತಿ, ಒಂಜಿ ಸಮಾಜ ಸೇವಕೆಯಾರ್, ಒಂಜಿ ಒಂಜಿ ನಾಲ್ ಜನಕ್ಕೆ ಉಪಕಾರ ಆಪುನಂಚಿನ ವ್ಯಕ್ತಿ ಅಂಕಲ್. ಒಂಜಿ ಕುಡ್ಲಾಡು ವ್ಯಾಸನಗರ ಲ್ಯಾನ್ಸ್ ಅಂಕಲ್ ಪಂಡದು. ಹಾ. ಆರ್ ಒಂಜಿ ಒಂಜಿ ಕಾರ್ಯಕ್ರಮ ತೂದು ಒಂಜಿ ಫೋನ್ ಮಲ್ತೇರತ್ತ. ಅಂದ್ ಅವು ಬಾರಿ ಖುಷಿ. ಖುಷಿ ಆಂಡ್. ಅವು ಒಂಜಿ ಖುಷಿ. ಬೊಕ ಕಲಾವಿದರಿಗೆ ಬಾರಿ ಪ್ರೋತ್ಸಾಹ ಕೊರ್ಪುನಾರ್ಲ. ಬೊಕ ಆರ್ ಒಂಜಿ ಗಾಯಕಿಯಲ್ಲ ಅಂದ್. ಹೌದಾ? ಹ್ಮ್, ಪದ್ಯ ಪನ್ಪೇರು. ಅಂದೆ ಗಾಯಕ ಬಂಡ ಪದ್ಯ ನೆನಪು. ಅಂದ್ ಅಂಚ ಎಂಚ ಅಲ್ಲರ್ ಬೊಕ ಲ್ಯಾನ್ಸ್ ಅಂಕಲ್? ಹಾ, ಸೌಖ್ಯ ಸೌಖ್ಯ. ನಿಕ್ಕಲು ನಿಕ್ಕಲು ಮತ್ತೆ ಎಂಚ ಉಳ್ಳಾರು? ಎಂಕ್ಲ ಸೌಖ್ಯ. ಸೌಖ್ಯ ಸೌಖ್ಯ ಅಲ್ಲದ. ಅರಸ ಅರಸರು ಅರಸರು ಅರಣ್ಯ ಅಪರೂಪ ತೂಪುನು. ಉಂಡು. ಆ? ಅರೆಗು ಅರೆಗು ಅರಸರೇ. ಅರೆಗು ಜ್ವರ ಅರಸರೇ. ಅರಸರೇ. ಓ. ವಾ ಈರ್ನ ಪೆಟ್ಟು ಗಲಾಟೆ ಗಿಲಾಟೆ ಪೂರ ಪಣೊಂದುಲ್ಲೇರು. ಪೆಟ್ಟು ಐತ ಮಾತ- ಕೇಂಡೇನು ಪೆಟ್ಟು ಎಂಕ ಮಾತ ಇಂಚಿನಂದು ಅರ್ಥ ಇಜ್ಜಿ, ಅರ್ಥ ಇಜ್ಜಿ. ಹಾ. ಆ ಹಾ. ಆಂಡಲ ಈರ್ ಪೆಟ್ಟುದಲೆ ಕಂಡು ಒಂಜಿ ತಲ್ವಾರ್ ಮಣಿ ಒಂಜಿ ಸೊಂಟ ಕಟ್ಟೋಡು ಇತ್ತ ನಾನು ತಲ್ವಾರ್ ಇಜ್ಜಾವ್ ತಲ್ವಾರ್ ಮುರಾನಿ ಕಲ್ವಾರ್ ಒಂಜಿ ಪೆಟ್ಟಾಂಡ್ ಅಲ್ಪ ಬುಡ್ದು ಐದಿನಿ ಬುಡ್ದು ಇದ್ದಾರ ಹಾ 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 ಎಂಚ ಉಂಡು ಇತ್ತೆ ಪೂರ ಕಾರ್ಬಾರ್ ಪೂರ ಕಾರ್ಬಾರ್ ಉಂಡಿಯೇ ಉಂಡತ್ತೆ ತುಕದ್ದಿ ಆಂಡಲ ಹಾ ಇತ್ತೆ ಬೊಕ್ಕ ಈ ಸಂಬಳ ಸಂಕ್ರಮಣದ ಕಂಡೋಟೆ ಲೆಕ್ಕೊಡ್- ಹೆಚ್ಚಾತುಂಡು. ಹಲೋ ಓ ಹಲೋ ಹಲೋ ಹಾ ಈ ಸಂಕ್ರಮಣದ ಲೆಕ್ಕೊಡ್ ಪಂಡ ಇಂಕ್ಲೆಗ್ ಜಾಸ್ತಿ ಆಯ್ತ ಬಗ್ಗೆ ಗೊತ್ತಿಜಿ ಅಂಡಲ ಒಂಜಿ ಪ್ರೋಗ್ರಾಮಿಂಗ್ ಬಾರಿ ಖುಷಿ ಅಂಡ್ ನಿಕ್ಲು ಕೊರ್ಪಣ ಆರು ಅಂಚೆ. ಲ್ಯಾನ್ಸ್ ಅಂಕಲ್ ಆರು ವಿಷಯ ಎಂಜಿನ ಪನ್ನಾಗ ಇನಿ ಪೆಟ್ಟು ಉಂತದ್ ಬೈದಿನಿ ಉಂಟದ್ ಬೈದಾರ ಹಾ ಆ ಇತ್ತೆ ಅರ್ಧೋಡು ಉಲ್ಲೇರು ಪೂರ ಪೆಟ್ಟು ದಾಖಲು ಐದು ಬೊಡ್ಚಿ ದಿನ ಪಿದಿ ಇತ್ತೆ ನನ್ನ ನನ್ನತ್ತ ಯುಗಕ್ಕೆ ಪೆಟ್ಟು ಇಟ್ಟು ಬೊಡ್ಚಿ ನಂಗೆ ಕಾಪಿನ ಸಮಾಧಾನ ನೋಡು ರಾಜಿ ಪಂಚಾಯತಿ ಇಡು ಪೂರ ಅಂಚೆ ಪೋಪಿ ಲೆಕ್ಕ ಒಂಜಿ ವ್ಯವಸ್ಥೆ ಮಲ್ಪರೆ ಪಂಡ್ಲೆ ಅರ ಸರಿ ಅಂದ ಐದು ದಿನದ ಪೆಟ್ಟಾವು ಐಟ್ ಹಾ, ನನ್ನ ಮುಜಿ ಸರಿ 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 ಓಕೆ ಅಂಚೆ ಮಸ್ತ್ ನಿಕ್ಲೆ ಖುಷಿ- ಮಾತು ಮಸ್ತ್ ಮಸ್ತ್ ಖುಷಿ ಆಂಡ್ ಇರ್ ಫೋನ್ ಮಲ್ತನ ಒಂಜಿ ಪಾತೇರ್ನ ಓಕೆ ಯಾಕಂದ್ರೆ ಟ್ರೈ ಮಲ್ತೊಂದುಲ್ಲೆ ನಾನು ಉಲ್ಲೆರೆ ನನ್ನ ಅಕ್ಕನ ಪೂರ ಉಲ್ಲೇರು ತೂವೊಂದುಲ್ಲೆರು ಪೂರ ಪ್ರೋಗ್ರಾಮ್ ಯಾನ್ ಮಾತೆರೆಗ್ಲ ಒಂಜಿ ಸಂಕ್ರಾಂತಿದ ಶುಭಾಶಯ ಪಲ್ಲೆ okay okay thank you thank you ಯಾನ್ ಎನ್ನ ಒಂಜಿ ಫ್ಯಾಮಿಲಿ ಫ್ರೆಂಡ್ ಅಕ್ಲ್ ಪೂರ ಅಂಕಲ್ ಕಾರ್ಯಕ್ರಮ ಪೂರ ಪೋಂದಪ್ಪ ಒಟ್ಟುಗುಪ್ಪುನ ಅಕ್ಲ್ ಎಂಕಲ್ ಪೂರ ಪೊರ್ಬುಳು ಹ್ಮ್ ಅಂಚಾದ್ ಆರು ಬನ್ನಿ ಗಲಾಟೆ ಬಡ್ಚಿ ರಾಜ ಪಂಚಾಯತಿ ದೆಪ್ಪುಲೆ ಅಂದೆ ರಾಜಿ ರಾಜಿರ್ ದೆಪ್ಪೆರೆನ್ನ ಗಾಡಿ ತಾಗದಿನಿ ರಾಜಿರ್ ದೆಪ್ಪಲೆ ಬಣ್ಣತ್ತಾರು ನನತ್ತ ಜನಕುಲೆಗ್ ಪೆಟ್ಟು ಗಲಾಟೆ ಮಾತ ಬೋಡ್ಚಿ ಮಾತೆರ್ಲ ಶಾಂತಿ ಸೌಹಾರ್ದತೆ ಇಪ್ಪೋಡು ಆರು ಪನ್ನೆಂಟು ಹ್ಮ್ ಅಂದ್ ಅವೇ ನೈನ್ ಯಾನು ಡೈರೆಕ್ಟ್ ಬನ್ನಿ ರಾಜಿರ್ ದೆಪ್ಪು ರಾಜಿರ್ ದೆಪ್ಪಲೆ ಅಂಡ ಪೆಟ್ಟು ಸುರಾಯಿ ಬುಕ್ಕ ಗಾಡಿ ಮತ ತಾಗಂಡ ರಾಜಿರ್ ದೆಪ್ಪನೆ ಪೆಟ್ಟು ಮತ ರಾಜಿರ್ ದೆಪ್ಪುನ ನಾವು ಸಂಧಾನೋಡು ಮುಗಿಪು ನಾವು ಅದೇ ಅವು ಎಂಚ ನಿಖಲ್ ಮಲ್ಪ ನೈಕ್ ಆಕಳ ಶಬ್ದ ಮತ ಉಪಯೋಗ ಮಾಡ್ತಾರೆ ಅತಿ ಒಂದು ಇತ್ತೆ ನಿಖಲ್ ಒಂಜಿ ಪೆಟ್ಟ ಒಂದು ಪುಂಡು ಒಂಜಿ ಬೊರ್ಚಿ ಸಂಧಾನಡು ದೆಪ್ಪುಗ ಪನ್ಪೇರು ಇರ್ನ ನಿಖಲ್ನ ಲಾಯರ್ ಇರು ಲಾಯ್ ಲಾಯರ್ ಮತ ಎಂಕ್ಲೆಗ ವಾಸ್ತಾನಾಡು ಜನಕುಲು ಉಪ್ಪೇರು ಐಕ್ ಬೋಡೈನ ಮತ ಎಂಕಲ್ ನಕ್ಲು ಅಕ್ಲು ಪಂಡ ಐತ ಮಿತ್ತು ಮಂತಿರ್ ನಕ್ಲ ತಾರಿತ ಮಿತ್ತು ಪೋಪುನ ಹ್ಮ್ ಹ್ಮ್ ಅಕ್ಲ್ ಪನ್ಪುನು ಬೊರ್ಚಿ ಮಂತಿರ್ ನಕ್ಲು ಪನ್ಪೇರು ಎಂದು ಗೊತ್ತಾಪ್ ನಕ್ಲಿಗೆ ಮತ್ತೆ ಈ ಸರ್ತಿ ರಡ್ಡು ನಂಕೆ ಬೂರ್ನ ಮನ್ಪೇರು ಬೋಡ್ಚಿ ನಮ್ಮ ಬುಕ್ಕ ತುಕ ಎಂಚಿನ ಅಪ್ಪನ ತುಕ ಒಂಜಿ ಕೂಡ ಒಂಜಿ ಕಾಲರ್ ಉಲ್ಲೇರು ಹಲೋ ಹಲೋ ನಮಸ್ಕಾರ ನಮಸ್ಕಾರ ಏರ್ ಪಾತೇರ್ನು ಒಲ್ತು ಪಾತೇರ್ನು ಅರೆಕಳ ದಿನೇಶ್ ಅರೆಕಳ ನಾಗೇಶ್ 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 ಸಾರಿ ದಿನೇಶ್ ಸರಿಗೆ ಕನ್ಫ್ಯೂಷನ್ ಅರ್ನ ಪುದಾರೆ ಅರೆ ಅರೆ ಕಲ ಮಂಜಣ್ಣ ನಮಸ್ಕಾರ ನಮಸ್ಕಾರ ಇರೆಗ್ ದಾನೆ ಇರ್ನ ಪುದಾರೆ ಕನ್ಫ್ಯೂಷನ್ ಆಯ್ನಿ ಎನ್ನ ಬುದಾರ್ ನಾಗೇಶ್ ಇರ್ನ ಕರೆ ಉದಾರ ನಾಗೇಶ್ ಸೇರಿ ದಿನೇಶ್ ಸೇರಿ ಅಂದಾರು ಬನ್ನಿ ಹಾ ಅಂಚ ಸಂಕ್ರಾಂತಿ ಹಬ್ಬದ ಶುಭಾಶಯ ಆ ಈರೆಗ್ಲವ್ವೆ ಶುಭಾಶಯಗಳು ಬೊಕ್ಕ ದಿನೇಶ್ ಎಂಚಲ್ಲರು ಸೌಖ್ಯ ನಾ ದೇವರ ದಾಟಿ ಈರೆಂಚೊಲ್ಲಾರೆ ಎಲ್ಲ ಸೌಖ್ಯ ಮಂಜಣ್ಣೆ ಹಾ ಯಾನ್ ಹುಷಾರುಲ್ಲ ಅಣ್ಣ ಸರ್ ಬಾರಿ ಓಕೆ. ಹುಷಾರಿಲ್ಲ. ದಿನೇಶ್ ಪರಿಚಯ ಉಂಟಾ ಅಣ್ಣ ಆ ಸೊರಗೆನ್ನ ಗೊತ್ತಾಪ ಜೊತೆನ ತೂಲೆ ತೂಲೆ ಗೆರೆ ನಾನು ಅರೆಕಳದ ಇರ್ನೆಲ್ಲಡೆ ಬೈದೆ ಇರ್ನ ಫಲಾಯನೊಟ್ಟಿಗೆ ಅಂದ ಹರೆಕಳ ಕಲ್ಲರ್ಕ ಆ, ಅರೆಕಳ ನಾಗೇಶ್ ನಾಗೇಶ್ ಹಾ ಗೊತ್ತಾನು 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 ಗೊತ್ತಾನ ಪಲ್ಲೆನಾ ಆನಿ ಕಾಸ್ಗೆ ದೆಪ್ಪೇಲಿ ಗೊತ್ತಾ? ಎರಡ ಇರ್ ಕಾಸು ಆವಡತ್ತೆ ಆರು. ಏರಿ ಯಾನ್ ಕಾಸು ಯಾನ್ ಅಲ್ಲಿ ಕಾಸುಗೆ ನೇರಿ ಸಾಲ ವಸೂಲಿಗೆ ಬೈದಿನಿ ಗ್ಯಾಜನ ಮಣ್ಣು ಬೊಕ ಇಲ್ಲಗ ಬೈದೇರೆ ಪನ್ನಗ ಇಲ್ಲಗ ಬೈದಿನಿ ಎಡ್ಡೆಪ್ಪುಡು ಬರ್ರಳ್ಳಿ ನುಂಡ ಅಂಚ ತಾರ್ ಪನ್ನಿ ಇಲ್ಲಿ ನಾಡೊಂದು ಬೈದೆ ಆನಿ ಗೊತ್ತುಂಡ ನೆನಪುಂಡಾಗೆ ಈರಡ ಪಾತೆರೆ ಅಡ್ಡ ಅಣ್ಣ ಪಲ್ಲೆನ ಈರ ಬೊಕ್ಕ ಪಾತೆರೆ ವಿಷಯ ಬೊಕ್ಕ ಎಂಚಲ್ಲರು ಬೊಕ್ಕ ಸೌಖ್ಯ ಈರ ಜ್ಞಾನ ನಿಕ್ಲು ಇಲ್ಲಡ ಬಿನ್ನೇರ್ ಲೆಕ್ಕ ಬೈದ ಅಂಚ ಪಂಡ್ರೆ ಆಯ್ಜ ನಾಗೇಶ್ ಅಣ್ಣ ಈರಿಗೆ ಅಜನ ಎನ್ನ ಬಗ್ಗೆ ಅಪಾರ್ಥ ಮಲ್ತ ಈ ಜನಕ್ಲು ಇನ್ನು ಅಲ್ಪ ಇಬ್ರು ಬಲ್ತಾರವಲ್ಲ ಆತೆ ಆ ಜನ ಅಪಾರ್ಥ ಮಲ್ತಿಂತುಲೆ ವಸೂಲಿಗೆ ಬೈದೇರು ಇರ್ನ ದೋಸ್ತಿ ಆತ ಅರ್ನಲ ಪರಿಚಯ ಉಂಡು ಹಾ. ಹ್ಮ್ ಅಲ್ಲಿ- ಅಲ್ಲೇ ಎನ್ನೆಲ್ಲಗ ಬೈಜೇರು ದಯ ಯಾನ್ ಎರಡಲ್ಲ ಕಾಸು ಕಾಸು ಎತ್ತೊಂದು ಇರ್ನೆಲ್ಲಡೆ ಬೈದೇರು ನಮ್ಮ ದೆತ್ತೊನ್ನೇನು ಟ್ಯಾಮ್ ಟ್ಯಾಮ್ ಕೊರಂಡ ಕೇರಳ ಇಲ್ಲಾಗ ಬರ್ಪುಜೇರು ದಿನೇಶ್ ಅರ್ಥಾನೆ ಏರುಂದೇನೆ ಗೊತ್ತಾಂಡ ಏರಂದು ಗೊತ್ತಾಂಡ ಆನಿ ಕಾಂಡೆಲ ಇರು ಲಕ್ಕನ ಬತ್ತಿರತ್ತೆ ಕಾಂಡೆ ಏರಿ ಲಕ್ಕನ ಕಾಂಡೆ ಬೈದ Hello. ಓ ನಿಕ್ಲೋದ ಜಾತ್ರೆ ಬೈದೆ ಕೋಡಬದವ್ ಇರ್ನ ಅಣ್ಣನೊಟ್ಟಿಗೆ ಅಣ್ಣನೊಟ್ಟಿಗೆ ಅಂದ ಕಲ್ಲರ್ಕದ ಮೊಗಲಿಜ್ಜರ ಇರ್ನ ಜಯ ಮಾತಾ ಅಂದು ಮೂಲ ಕಲ್ಲರ್ಕ ಅಂದ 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 ಅಂದು ಅಂದು ಕೊಂಡಿ ಪಾಂಪು ಹಾ ಗೊತ್ತಾನು ಗೊತ್ತಾನು ವಸಂತೇರ್ ಮತ್ತೊಳ್ಳೇರು ಆ ವಸಂತ ಇರ್ನ ಇಲ್ಲ ಒಟ್ಟಿಗೆ ಬೈದೆ ಇರ್ನ ಅಂದ ಅಂದ ಅಂದು ಗೊತ್ತಾನು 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 ಇತ್ತೆ ಗೊತ್ತಾನು ಸೌಖ್ಯ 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 ದನಿಕ್ಲೆ ಅಂಜನ ಎಡೆಗಳ ಶುಭಾಶಯ thank you ಅಣ್ಣ thank you ಏತಾವಡು ಬೇರು ದಿನೇಶ್ ಓ ಏತಾವಡು ಇರೇಗ ಎಂಕೊಂಜಿ ರಡ್ಡು ಮುಟ್ಟಾವಡ ಈ ರೀತಿ ಏತಿಗೆ ಜಾವಾರದಿಲ್ಲ ಲಕ್ಷ ಏತೆ ಅಣ್ಣ 2 ಲಕ್ಷ ಸೊನ್ನೆ ಏತ ಅಣ್ಣ ಹೊಸ ನೋಟು ತೂತಿದ್ಯಾರ ಆವಡ ಆವಡ ಇರು ಸೌಖ್ಯ ಶುಭಾಶಯ ಮಾತಾಡ ಆವ್ ಆವ್ ಆವಡ ಆವಡ thank you ಅಣ್ಣ ಸೋಲ್ಮೇಲು ಕಟ್ಟಾಂಡ್ ಎಸ್ ದೇಬೇರ್ ದೇವ್ ಇಂದು ಒರಿಯೊರಿ ಮರಿ ಎನ್ನಂಜಿ ಒಂಜಿ ಗಣಸ್ತಿಕೆನ್ ಕುಂದು ಕಣ್ಣೇರ್ನೆ ಪೋನು ಮಲ್ಪುನು ಆ ಜನ ಒಂಜಿ ಪುಚ್ಚದ ಪೋನು ಮಲ್ತನು ಮಾರೆ ಈ ಜನ ರಡ್ಡ್ ಲಕ್ಷ ಆವಡ್ ಪನ್ಪುನು ಅತ್ತೆ ನಿಕ್ಲೆಗ್ ಇತ್ತೆ ಪೆಟ್ಟುಗ್ ಪೋನಾಗ ಇಂಚ ಸಾಲ ದೇತೊಂದು ಪೋಪುನೆ ನಿಕ್ಲೆ ಏರ್ ಸಾಲ ದೆತ್ತೊಂದಿನಿ ಆರ್ ಇಂಚ ಜಾತ್ರೆ ಬೈದಿನ ಮನ್ಪೇರು ಸಾಲಗೇನು ಈ ಜನ ಅಂದ ಹಾ ಬೊಕ್ಕ ಇಲ್ಲಾಗ ಇಂಚ ತಿರ್ಗೊಂದು ಬೈದಿನಿ ತಿರ್ಗೊಂದತ್ತು ಜಾತ್ರೆ ಬೈದಿನಿ ಅಂದ ಅಂಚ ಅತ್ತೆ ನಿಕ್ಲಿತ್ತೆ ಸಾಲ ದೇತೊನ್ನರತ್ತೆ ಅಂದ್ ನಿಕ್ಲು ಸಾಲ ದೇತೊಂದು ಪೋನಾಗ ಇತ್ತೆ ನಿಕ್ಲ್ ನೆಟ್ ಒಂಜಿ ರಡ್ಡ್ ಮೂಜಿ ಮಂತ್ರಿಲು ಸೈತೇರ್ ಪನ್ಕ ಸಾಲ ಮನ್ನಾ ಮಾಡಲಾಗಿದೆ ಸಾಲ ನಿಕ್ಲ್ ದೇತೊಂದು ಮನ್ನಾ ಇಂಚಿನ ಮಲ್ಪುನಿ ಅಂದ್ ಅಂಚನೆ ತೀರ್ಪಣ್ಣದ ಕೊರ್ರೆಜ್ಜಿ ಅತ್ತೆ ನಿಕ್ಲಿತ್ತೆ ಮಂತ್ರಿಲು ಪೂರ ಪೆಟ್ಟನಗ ದಾಲ ಆಂಡ ನಿಕ್ಲ್ ಇನ್ಶೂರೆನ್ಸ್ ಮನ್ಪಾವುಜರ ಅಂದ್ ಒಯ್ಕ್ ದಾಲ ಇನ್ಶೂರೆನ್ಸ್ ಉಂಟು ಅವು 350 ಕಟ್ಟನ ಉಂಟು 10 ಲಕ್ಷ ಮುಟ್ಟ ತಿಕ್ಕೊಂಡು ಥರ್ಡ್ ಪಾರ್ಟಿಯಾ third party ಅಂಜನೆ ಗಾಡಿಗೆ ಮಲ್ಪವಣ್ಣ ಸೆಕೆಂಡ್ ಹ್ಯಾಂಡ್ ಗಾಡಿ ಎತ್ತನೇಕ್ ಅಂಚತ್ತು ಗಾಡಿಗತ್ತ ಅವು ಬೇತೆ ಅವು ಪೋಸ್ಟ್ ಆಫೀಸ್ ಮಲ್ಪವಣ್ಣು ಈ ಸರ್ತಿ ಉಂಡು 300 ಕಟ್ಟನ ಉಂಟು 360 ಅವು 10 ಲಕ್ಷ ಮುಟ್ಟ ತಿಕ್ಕೊಂಡು ಪೂರೆರೆಗ್ಲ ಮಾತೆರೆಗ್ಲ ಅವು ಕಲಾವಿದರಿಗೆ ಕಲಾವಿದೆರೆಗ ನಾಟಕ ಕಲಾವಿದರಿಗೆ ನಿಕ್ಲು ಬರಂದ ನಿಕ್ಲನ ತಪ್ಪಾವು ಅಂದ ಹ್ಮ್ ಒಂಜಿ ಕಾಲರ್ ಇಲ್ಲಿ ಹಲೋ ಹಲೋ ನಮಸ್ಕಾರ ಅಣ್ಣ ನಮಸ್ಕಾರ ಏರ್ ಪಾತೇರ್ನು ಒಲ್ತು ಪಾತೇರ್ನು ಎಂಚ ಪಾತೇರ್ನು ವೈಟ್ ಬಾತೇರು ಸಾಲಿತ್ತೂರ್ದು ಬಾತೇರ್ನು ಶ್ರೀನಿವಾಸೇರಿ ಶ್ರೀನಿವಾಸೇರ್ ಸಾಲೆ ತುರುದು ಸಾಲೆತ್ತೂರ್ದ ಶ್ರೀನಿವಾಸೇರ್ ಪಾತೇರ್ನು ಪಲ್ಲೆ ಶ್ರೀನಿವಾಸಣ್ಣ ಹಾ ಪಂದೆ ಏರ್ ಬಾನುಡು ಎಂಚಲ್ಲ ರೀ ಸೌಖ್ಯ ಅಂದೆ ಯಾಕಡೋರಿ ಫೋನ್ ಮಂತೇರ್ 2 ಲಕ್ಷ ಅವಡಿಗೆ ಏರಿಗೆ ಮೇರೆಗೆ ಮೇರೆಗೆ ಹತ್ತು ಮೇರೆ ಆರೆಗೆ ಅವಡಿಗೆ ಏರಿಗೆ ದಿನೇಶ್ ಅಣ್ಣಾಗ ಆ ಎಂಕ್ ಅಂದ್ ಮೇರೆಗೆ ಹತ್ತಿ ಬೊಕ್ಕ ಬೇರೆ ಅರೆಗ ಅವಡಿಗೆ ಅಂಚ ಫೋನ್ ಇಂಚ ತಿಕ್ಕು ಜೇರತ್ತೆ ಆಟ ಡೆವಲಪ್ ಇರತ್ತೆ ಆಟದವಳೆ ಜಾಸ್ತಿ ಪುಣೆ ಐಕ್ ಇನ್ನು ಇಡೆಗೆ ಕಾಮಿಡಿ ಬಾತಿರೋದು ಪುಣೆ ಟೈಪಲ್ಲ ಅಂದ ಅಂದ ಐಕ್ ಇಡೆಗೆ ಫೋನ್ ಮಲ್ತು ಪನ್ಯ ಒಂಜಿ ಏಪ ಕೊರ್ಪಾರನ್ ಓಲಣ್ಣ ಸಾಲೆ ತುರುಡು ಸಾಲೆತ್ತೂರು ಕಟತ್ತಿಲ ಬಂಡಿದೆ ಆ ಕಟ್ಟತ್ತಿಲ್ಲ ಓ ಕಟ್ಟತಿಲ್ಲ ಏರು ಬೈದಾರತ್ತ ಇನ್ನು ಕಟತ್ತಿಲ ಆಟದೊಟ್ಟಿಗೆ ಅಂದೆ ಆ ಅಂಚ ಕಾಸ್ತೆ ತೊಂಡ್ರೆ ಬೈಂದ ಕಾಸೆ ಅಲೆ ಅರೆ ಯಾರು ಕೂಡ ಬೇರೆ ಕಾಸೆ ತೊಂದ್ರೆ ವೈದ್ಯನ ಕೇಳೊಂದಿಲ್ಲ ಇರ್ತುಲಿ ಏರ್ ಕಾಸು ಜ್ಞಾನ ಅಂದಿರು ವಸೂಲ್ ಮಲ್ಪೆರ ವೈದ್ಯನಿಗೆ ಕಾಸು ಆಡಿಗೆ ಆಟದರೆ ಕಟ್ಟತ್ತಿಲ್ಲ ಅದು ಅದೇ ಕಾಸು ಕೊರಿಯರ್ ಅವಳು ಅಂಚೆ ಅಂಚೇನಿಯರ ಇದ್ದೀನಿ ಚೆಕ್ ಅಂಚ ನನೋರ ಕಟ್ಟತಿಲ್ಲ ಬನ್ನಾಗ ತಿಕ್ಕುಗ ನಮ್ಮ ಕಟ್ಟತ್ತಿಲ್ಲ ಆವು, ಆವು. ಕಟ್ಟದಲ್ಪ ಕುಳ್ಳುಗ ಹೊರ ಆವು ನಮಸ್ಕಾರ ಹೊರ ಕುಲ್ಲುಗ ನಮ್ಮ ನಮಸ್ತೆ ಆವು, ಆವು, ಓಕೆ. ಕುಳ್ಳು ಅವ್ಗೆ ಕುಲ್ಲುಗ ಆರು ಪಾಪ ಬಾರಿ ಎಡ್ಡೆ ಮನಸ್ಸುದಾರ ಕುಲ್ಲುಗ ಒಂದು ದಾದ ಗೊತ್ತುಂಡೆ ಮಸ್ತ್ ಜನ ಮೆಸೇಜ್ ಮಲ್ತೇರು ಪಾಪ ಬರಂದುಲ್ಲೇರಾ ಬರಂದಿದ್ದೀರ ಕಾಸು ಅವಡ್ ಬಂತೀರಾ ಜಿ ಜಿ ಇಂದೆಕ್ ಭಾವನಾ ಶೆಟ್ಟಿ ಒಂಜಿ ಮೋನೆ ತೆಲಿಪುನ ಒಂದು ಕಡಪುಡ್ದೇರು ಭಾವನ ಹಾ ಭಾವನ ಮೋನೆ ಭಾವೆತ್ತಿ ಬೊಕ? ಪುದರ್ ಭಾವನ ಹಾ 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 ಭಾವನ ಭಾವನ ಮೆಸೇಜ್ ಬೈದಿಂಡೆ ಭಾವನ ಮೆಸೇಜ್ ಬೈದಿಂಡೆ ಅರ್ನ ಮೆಸೇಜ್ ಅರ್ ಮೆಸೇಜ್ ಪ್ರಮೀಳಾ ದೀಪಕ್ ಪೆರ್ಮುದೆ ನಮಸ್ತೆ ಏನು ಅಂತೀರಿ ನಮಸ್ಕಾರ ವಿನೀಶ್ ಗೌಡ ಪಡಿಬಾಗಿಲು ಆರು ಒಂಜಿ 205 ಪುಷ್ಪ ಗುಚ್ಚ ಕಡಪಡ್ತೀರಿ ಸದಾನಂದ ಇಂಚ ಅಂದೇರು ಇಂಚತ್ತು ಇಂಚ ಇಂಚ ಅಂದೇರು ವಿನೀಶ್ ಗೌಡ ಕುಡ 205 ಪುಷ್ಪಗುಚ್ಛ ಕಡಪಡ್ತೀರಿ ಸದಾನಂದ ಜೀರೆಗೊಂಜೆಂಕ್ ಅಂದ್ ರಡ್ಡು ಕಡಪಡ್ತೀರಿ ಸದಾನಂದೇರು ಇಂಚ ಮಂತೇರು ಸರೋಜಿನಿ ಶೆಟ್ಟಿ ಫೋನ್ ಬೈದು ಹಾಂ ಒಂಜಿ ಕಾಲರ್ ಉಲ್ಲೇರು hello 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 ನಿಂಗೆ ನಮಸ್ಕಾರ ನಮಸ್ಕಾರ ಅಣ್ಣ ನಮಸ್ತೆ ನಮಸ್ತೆ ಬಂದೆ ಎಂಚೊಲ್ಲರು ಒಲ್ತು ಪಾತೇರ್ನು ಏರ್ ಪಾತೇರ್ನು ಕಲ್ಲರ್ ಕರ್ದು ರಾಧಾಕೃಷ್ಣ ರಾಧಾಕೃಷ್ಣರು ಕಲ್ಲಡ್ ಕರ್ದು ಕಲ್ಲರ್ ಕರ್ದು ಎಂಚೊಲ್ಲರು ರಾಧಾಕೃಷ್ಣರೇ ತೊಂದರೆ ಜಿ ಅಲ್ಪರೇ ಉಂಡು ದಾನೆ ಬಾರಿ ಬೇಜಾಡುಲ್ಲರ್ ರಾಧಾಕೃಷ್ಣರೇ ಎರಡು ದಾದ ಪ್ರಕೃತಿ ಅಂತ ಬೇಜಾರು ಫುಲ್ ಬೇಜ್ ಆ ವಾಯ್ಸ್ ಕೋರಿ ಆ ಕೋರಿನೊಂಜಿ ಮ್ಯೂಟ್ ಮನ್ಪ್ಲೆ ಕೋರಿ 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 ಒಪ್ಪಿದೆ ಉಂಟು ಅಣ್ಣ ಒಪ್ಪಿದೆ ರಾಧಣ್ಣ ಇದೆ ದಾನೆ ಬಾರಿ ಬೇಜ್ ವಾಯ್ಸ್ ಪಾತೆರೊಂದುಲ್ಲಾರು ದಾದೆ ಬಾರಿ full base voice ಪಾತೆರೊಂದುಲ್ಲಾರು ಇಜ್ಜ ಇಜ್ಜಿ ಲೋಡ್ ಸ್ಪೀಕರ್ ಇದು ಪಾತಿರೋದಿಲ್ಲ ಅಂದ ಅಂಚ ಬೇಸ್ ವಾಯ್ಸ್ ಅವು ಅಂಚ ಚಾವರ್ಯಾರನ್ನೇ ಚಾ ಚಾ ನನ್ನ ಬಯ್ಯನ ಪರ್ಪುಂಚ ಚಾ ಅಂದ ಆ ಕೋರಿಡೊಂಜಿ ಪನ್ಲೆ ಪ್ಯೂರ್ ಮಸ್ತಿ ಫೋನ್ ಮಲ್ದೆ ಅವು ದಾದ ನಮ್ಮನೆ ಉಪದ್ರ ಅಂದ್ ಅಂದಂದು ಒಪ್ಪಿದೆ ಉಂಟು ಸುಮಾರು ಉಂಟು ಸುಮಾರು ಉಂಡ ಹ್ಮ್ ಅವು ಕೆಲೆಪುನ ಕೋರಿ ಮಲ್ಲನ ಕೆಲಪುನ ಮಲ್ಲ ಮಲ್ಲ ಅಪ್ಪ ಎಲ್ಲೆ ಕಿನ್ನಿಲು ಕೆಲೆಪ್ಪಣ ಈ ರೇಂಜಿನ ಅವತ್ತೇನು ಅಂದದ್ದು ಕಿನ್ನಿ ಕ್ಯೋ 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 ಅನ್ನೋ ಒಂದು ಪೋಪುನ ಪೂಂಜೆನ ಪೆರಡೆನ ಓ ಕೆಲ ಪೆರಡೆಲ್ಲ ಕೆಲೆಪು ಅದೇ ಅಂದ ಐನು ನಾಳಿ ಪುಜಂಕದ ಕುಬಲದ ಕಡಪ್ಪದ ಕೋಡು ಪೂ ಪೆರಡೆ ಕೆಲೆತ್ತನ ಪಂಪೇರಂಚ ದಕ್ಕೆರೆ ಚಕ್ಕಿ ಅಂದ ದಕ್ಕೆರೆ ಮರಲು ಅತ್ತೋಡು ಏಳ್ನದು ಗೊರ್ದು ಕೊಣತನ ಮರಲ ದಕ್ಕೆರೆ ಅತಿ ಅನ್ನೆ ಕಟ್ಟಗ ಮಿನಿ ಪೋಪರ ಹಾ ಕಟ್ಟಾಗಿ ಇಡೇ ಇಂಚ ರಜೆ ಇತ್ತಲ್ಲ. ಇಡೆಟ್ಟು ಬೋಂಡಾಗಿ ರೂಲ್ ಆಗಿ ಹೋಗು ನೀನು ಇದೇ ದಿನ ಅವರವ್ರು ಬರ್ತಿರತ್ತೆ ಕಟ್ಟಾಗ? ಕಟ್ಟದ ಹಾ ಇಟ್ಲದ ಕಟ್ಟಾಡುತ್ತೀರಿ ಕಟ್ಟ ತಲ್ಪ ನೆಪ್ಪು ಹಾ ಅರಲ್ಪ ನೆಪ್ಪಿರಿ ಅವು ಎಂಕ್ ಹೊಟ್ಟೆ ಕೋರಿ ಕೊರ್ಪೆ ಜೋಸ್ ಜೋಸ್ ಇದ್ದೆ ಕಂಡದ್ದು ಆತ್ಮರಂಜನ್ ಶೆಟ್ಟಿ ಅಂದ ಹಾ ಅರೆ ಆರು ಶಬರಿಮಲಕ್ಕೆ ಬೋತಿರತೇನಿ ಹಾ, ಶಬರಿಮಲೆ ಪೋತೆ, ತುಳ್ಳಿರು ಪೋತೆ, ಅಲ್ಲಿ ಕೋಡೆ, ತುಳ್ಳಿ. ಕೋಡೆ ಪೋತೆ. ಎಡ್ಡೆ ದಿನ ತಾನು ಎಡ್ಡೆ ಒಂಜಿ ಕ್ಷೇತ್ರ ಪೋಯಿನಾರ್ನ ಪುದರ್ ಭಂಡಾರಿ ಅಂದ ಅಂದ್ ಕೋಡೆ ಪೋತೆ ಅಂದ್ ನಮ್ಮಲ್ಪ ದೇವ್ರನಲ್ಪ ಮತ್ತ ಕೈ ಮುಗಿದು ಇದಾಡ್ನಾರ್ ಮುನಾಡಿ ಇಂದು ಅಲೆ ಆ ಜೋಕ್ ಜೋಕುಲು ಜೋಕ್ಲಿಗೆ ದಾನಿಗೆ ಅಂದಾಗೆ ಕೋರ್ದಾಜಿ ಮನ್ಪಗ ಬನ್ಪುನು ಬೈ ಅಡ್ಕ ಕೋರಿ ಹಾ ಹಾ ಅವೇ ಪರ ಆಯ್ತಾರ ಇತ್ತಿನ ಇನಿ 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 ಕೋರ್ ಅಡಿಯರ ಅಡಿಯರ ಉಂಡಾ ಅಡಿಯರೆ ದಾಲ ಅಂದು ಅಟನೆ ಹಾಕಿಜ್ಜಿ ಇತ್ತನಟ ನಾನ ತೋಡತ್ರ ಬೈಯಡು ಇರೋಲ್ಪ ಅಂಗಡಿ ಹಿಡಿದುಕೊಂಡು ಪುಣ್ಣ ಕೋರಿ ಅವಳು ಕೆಲೆತ್ತೊಂದು ಆತು ಕೋರಿ ಇರು ಅಂಗಡಿ ಇರ್ದೆ ಕೆಲೆಪ್ಪುನ ಕೋರಿ ಕಟ್ಟುನ ಕೋರಿ ನೇರಲ ಕಜ್ಮಾಲ್ ಪೇರು ಇರ್ದಾದವತ್ತು ಕಟ್ಟೊಂದು ಕಜ್ ಪನ್ಪುಜಿ ಇಲ್ಲ ಅವು ಕಾದದ್ದು ತಿಕ್ಕನ ಇನ್ನು ಕಜ್ಮಾಲ್ ಪುಣ್ಯ ಒಟ್ಟು ಅದು ತಿಕ್ಕನ ಅನಿ ಜಾಲಿ ಹಾ ಬೊಕ್ಕ ಪೋಂಡ ಅನಿ ಖಾಲಿ ಖಾಲಿ ಕೋರಿಲ ಖಾಲಿ ಕಿಸೆಲ ಖಾಲಿ ಈಸೆಲ್ಲ ಖಾಲಿ ಈ ಜನ ಕೋರ್ದಾಟ ಕೋರಿ ಕಟ್ಟೆರಾರ್ಪುನತ್ತು ಬೊಕ ಈ ಜನ ಅವಳು ಹೊಟ್ಟೆ ಕೋರಿಯರ್ಲ ಕೊರ್ಪೆರ ಅಂದ್ ಕೊನೆರಾರ್ಪುನು ಹಾ ಯಾನ್ ತೂತೆ ರಡ್ಡು ಮೂಸತಿ ತೂತೆ ವಿಟ್ಲಾಡ್ ಜಾಯ್ನ್ ಒಟ್ಟಿಗೆ ಬರ್ತೆ ಬೆರಿಯ ಪೋಪುನು ಬೆರಿಯೇ ಪೋಪುನು ತಿಕ್ಕಣ ತಿಕ್ಕಣ ಅಲ್ಪ ಏರ್ಲ ಬರಿಟ್ ಹೊಟ್ಟೆ ಕೊರಿನ ಇದು ಪೋದಿಪ್ಪು ಇರುತ್ತೆ ಅಂದಾಜ್ ಮಲ್ತ್ ಮಲ್ತ್ ಬೊಕ್ಕ ಸೀದ ಅವು ಎಡ್ಡತೆ ಚೀರ ಚೀರಾವ್ ಬತ್ತು ಖಾಲಿ ಚೀರಾವ್ ಬತ್ತು ಒಂದು ಪೋಪುನು ಪೋನಾಗ ಹಾ ಬನ್ನಾಗ ಫುಲ್ ಅಂತ ಪುಣ್ಯ ಅಡೆಗೆ ಪಾಡ್ನು ಸೀದಾ ಬರ್ಪುನು ರಗಾಲಜ್ಜಿ ಅಂದ್ ಇಲ್ಲದ ಮುಗ್ಗೇರ್ಲಜ್ಜಿ ಅಂದ್ ಅಂದ್ ಬೆಸ್ಟ್ ಆತನು ಅಂಚ ಆವಡನ್ನ ದೇವರೆಡ್ಡೆ ಅನ್ಪಾಡು ಫೋನ್ ಮಲ್ತಾರೆ ಪಾತೇರ್ಯಾರು ಬಾರಿ ಸಂತೋಷ ಅಂಡಿರ್ದ ಪಾತೇರ್ದು ಖುಷಿ ಆಂಡ ಸೋಲ್ ಮೇಲು ಇಂದು ಇತ್ತೆ ಈರು ಪುಚ್ಚೆ ಓತೊಂದಿತ್ತಾರೆ ಪುಚ್ಚ ಉಕ್ಕ ಪುಚ್ಚ ಮೋಹಿನಿ ಎಂ ಸಪಲ್ಯ ಇಂಜ ಮಲ್ದೇರು ವಿನೀಶ್ ಗೌಡೇರು ಒಂಜಿ ಎನ್ಮೂರು ರೂಪಾಯಿ ಗುಲಾಬಿ ಕಡಪುಡ್ದೇರು ಪಿರ ಹಾ ಬೊಕ್ಕ ಆರು ಆರೆ ಕೂಡ ಒಂಜಿ ಬಟ್ಟಿಡು ಎಂದು ಕಡಪುಡ್ತೇರು ಫ್ರೂಟ್ಸು ರಾಜೇಶ್ ಕುಲಾಲ್ ಪುತ್ತಿಗೆ ಹಾಯ್ ಪಂತೇರು ಗಣೇಶ್ ಪಡು ಪಡುಕುಡರ್ ಕಡು ಪಡು ಕಡು ಪಡಲು ಪಡು ಪಡುಕುಡರು ಬಾರಿ ಬಂಗದ ಬುದಾರ್ ಒಂಜಿ ಫೋ call hello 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 ನಮಸ್ತೆ ಹಲೋ ನಮಸ್ತೆ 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 ಒಲ್ತು ಪಾತೇರ್ನು ಏರ್ ಪಾತೇರ್ನು ನಾನು ಕೆರೆಕಾಡಿದ್ದು ಸಣ್ಣ ಪಾತ್ರೆ ಕೇರಳರ್ದು ಕೆರೆ ಕಾಡು ಹಿಡ್ದು ಕಿನ್ನಿಗೋಳಿ ಕೆರೆಕಾಡು ಹಾ ಕೆರೆ ಕಾಡಿರ್ದೆ ಪುದರೆಂಚ ತನ್ನಿ ಸಣ್ಣಿ ಲಿಯೋನ ಸತ್ತಿ ಶಮ್ಮಿ ಶಮ್ಮಿ ಸಮ್ಯ ತನ್ನಿ ತನ್ನಿ ಸನ್ನಿ ಏ ತನ್ವಿ ತನ್ನಿ ತನ್ವಿ ತನ್ವಿ ತನ್ನಿ ತನ್ವಿ ಅತೆ ಯಾನ್ ಜುಂಬೋರ ಫೋನ್ ಮಾಡಿದ್ದೆ ಗೊತ್ತಾಂಡ್ ಗೊತ್ತಾಂಡ್ ಎಂಕ್ ತನ್ವಿ ಗೊತ್ತಾಂಡ್ ಇರು ಅಪ್ಪಗ ಮೂಜಿನ ಕ್ಲಾಸ್ ಇತ್ತಾರತೆ ಅತ್ತು ಆದಿನೆ ಇತ್ತೆ ಹೇಳ್ನೆ ಹೊರಗೆ ನೀರು ಕೆರೆ ಕಾಡಿದ್ದು ಬೈದಿತ್ತಾರತ್ತು ಆ ಗಣೇಶ ಚತುರ್ಥಿಗೆ ಅಂದ್ ಆರ್ಕೆಸ್ಟ್ರಾಗ ಹಾ ಅದಾಗಿತ್ತತೆ ಫೋನ್ ಫೋಟೋ ಇತ್ತತೆ ಫೋಟೋ ತೆತ್ತಿತ್ತಾರೆ ಫೋಟೋ ತೆತ್ತಿತ್ತಾರೆ. ಅಂದ ಅಂದ್ ಗೊತ್ತಾಂಡ್ ತನ್ವಿ ಗೊತ್ತಾಂಡ್ ಹಾ ಆಲೆ ಆಲೆ ಸೆಲ್ಫಿ ತೆತ್ತೀನಿ ಸೆಲ್ಫಿ ಹತ್ತಿ ಫೋಟೋ ತೆತ್ತೀನಿ ಈ ಪಕ್ಕಳ ಅಂದಾಜು ಬಂದ್ಬಿಡಿ ಆರ್ ಪಕ್ಕಳ ಅಂದಾಜು ಬಂದ್ಬಿಡಿ ನಾವೇ G G G selfie ಎತ್ತಿದ್ದೀನಿ ಹಾ ಅಂದ ಸೆಲ್ಫಿ ಸೆಲ್ಫಿ ಈ ರೀತಿ ಆಜಿನ ಕ್ಲಾಸ್ ಅತೆ ಹೇಳ್ನೆ ಹೇಳ್ನೆ ಹಾ ಕರೆಂಟ್ ಫೋಟೋ ತೆಪ್ಪುನಾಗ ಆಜಿನೆ ಆಜಿನ ಅಪ್ಪಗೆ ಅನ್ ಬನ್ನಿ ಸೆಲ್ಫಿ ತೆಪ್ಪನಾಗ ಆಜಿನ ತೀರು ಹಾ ಅಂದ ಅಂದು ಚೌತಿಗೆ ಸೆಲ್ಫಿ ತೆಪ್ಪನ ಆಜಿನ ಇತ್ತೆ ಹೇಳಿ ನೆಂಚಾಯಿನಿ ಅಂದ್ ಮುರಣಿ ಚೌತಿ ಇರ್ತೀರಿ ಅಂದ್ ಚೌತಿದ ಬುಕ್ ಅತ್ತೆ ಪಾಸ್ ಇಲ್ಲ ಚೌತಿರ್ದೊಕ್ಕ ಪಾಸ್ ಇಲ್ಲ ಅಪ್ಪನಿ ಈರು ಚಾಲೆ ಗೊತ್ತಾರ ಕರ್ನೆ ಚೌತಿ ಅವು ಎಲ್ಲ ಅಪ್ಪನಿ ಆವಡ್ ಮಲ್ಲೇಜಿ ಚಾಂಡ್ ಚಾಂಡ್ ತನ್ವಿ ಇನಿ ರಜೆನಾ ಇನಿ ರಜೆ ಬೊಕ್ಕ ಐತಾರ ಏರ್ಲ ಸಾಲೆ ಅಲ್ಪೇರಾ ಅವೇ ಐತಾರ ಇನಿ ರಜೆ ಐತಾರ ಅಂದ ಅಂದ್ ಎಲ್ಲ ಎಲ್ಲ ಎಲ್ಲೆಲ್ಲ ರಜೆ ರಜೆ ಎಲ್ಲ ರಜೆನೇನಾ ಹ್ಮ್ ಎಂಚ ಒಂದುಂಡು ಪೂರ ಎಜುಕೇಶನ್ ಹಾ ಶೋಕ ಒಂದುಂಡು ಶೋಕ ಎಂಚಿನ ಸೋಕಂಡು ಪೊರ್ಲು ಪೋಂದುಂಡು ಒಂದು ಅಂದೆ ಬೊಕ್ಕ ತನ್ವಿ ಹಾ ಕಾಪಿ ಬರೆಯಾರೆ ಕಾಪಿ ಬರೆಯಾರೆ ಹಾ ಕಾಫಿ ಅಂಡ್ ಏತ್ ಪೇಜ್ ಬರೆಯಾರು ಹಾ Copy ಬರ್ದಾಂಡ ಕೆಣ್ಣತ್ತು copy ಬರೆದಾಂಡ ಕೆಣ್ಣಾರು copy ಬರೆದಾತುಂಡು ಎಂಕಲೆ copy ಬರೆಯರು exam ಆ ಬುಕ್ ಆ ಜನ ಮಾಸ್ಟರ್ ಕೇಣ್ಣಿ ಮಾಸ್ಟರ್ಗೆ 7ನೇ ಕ್ಲಾಸ್ ಆಗಲಿ ಕಾಪಿ ಪುನಃ ಅಲ್ಲೇ ಸಾಹೇಬ ಏ ಆಜಿನೇ ಕ್ಲಾಸ್ ತಗಲೆ ಕಾಪಿ ಪುಣು 7ನೇ ಕ್ಲಾಸ್ ಮಾರ್ಯಾರ ಯಾರು 7ನೇ ತಕ್ಲೆಗೆಲ್ಲ ಉಪ್ಪುಂಡು ಮೂಜಿ ಮೂಜಿ ಲೈನ್ ಬಾರ್ಯಾರ ಇಜ್ಜ ತನ್ವಿ ಉಂಡು ಉಂಡು ಬುಕ್ ಇಜ್ಜಿಂದ ಬಣ್ಣ ನೀರೆಣ್ಣ ಮರ್ಯಾದೆ ಪೆರ ಬಣ್ಣ ಅಂದಿ ಈ ಆರಿತ್ತೆ ಎಂಕ್ ಜೋರ್ ಮಲ್ತೊಂದುಲ್ಲ ಇರ್ತುಲೆ ಹಲೋ ಹಲೋ ದಾದಾ ದಾದಾ ದಾಲಜ್ಜಿ ತನ್ವಿ ಕಾಪಿ ಬರ್ಯಾರ ಉಂಡತೆ 7ನೇ ಕ್ಲಾಸ್ ತಕ್ಲೆಗ್ ಕಾಪಿ ಉಂಡು ಬರ್ಯಾರ ಉಂಡು ಬರ್ಯಾರ ಉಂಡು ಈ ಜನ ಶಾಲೆ ಪೋಂಡತೆ ಬಾಲೆ ಈ ಜನ ಪೋನ ಗುಡ್ಡೆದ ಪಾಡಿಡು ಇಂಜಿನ ನೆಟ್ ಕುಲ್ಲರಾಂಡ್ ಬೀಜದ ಬೀಜದ ಪಾಡಿಡು ಸರಿ ಅಲ್ಪನೆ ಬೀಜದ ಮರತ ಮೊದಲೇ ಕ್ಲಾಸ್ ಇತ್ತೀನಿ ಅಂದ ಏತ ಜನ ಉಲ್ಲೇರು ಕ್ಲಾಸ್ ಇಡು ಕ್ಲಾಸ್ ಅಮ್ಮ ಅಪ್ಪ ಗೈತೇರು ನೆನಪುಜಿತ್ತೆ 45 ಜೋಕ್ಲುತ್ತ ಆತೇನಾ ಒಂಜಿ ಮಂಡಲ 48 ಮೇಟು 47 ಪಾಸ್ ಒಂದು ಫೇಲ್ 48 ಮೋಡು 47 ಪಾಸ್ ಆತೇರು ಪೋತೇರು ಈ ಜನ ಮಾತ್ರ ಈ ಜನ ಫೇಲ್ ಈ ಜನಕ್ಕೆ ಯುದ್ಧಕ್ಕೆ ಪೂರ ಪೋಂತೇರು ಮೇರ್ ನಮ್ಮೇರು ಹಾ ಕೊಡಪದವಡು ಮೇರ್ ಅರ್ನ ಪುದರ್ರ ಮರತ್ತನ ಮರ ತಿಮ್ಮಪ್ಪಣ್ಣೆ ಆರು ಅಂಚ ಆವಡ್ ತನ್ವಿ ಪಾಪ ಓಕೆ ತನ್ವಿ ಜೋಕುಲ್ ನಿದ್ರೆ ಮರ್ಯಾದೆ ರಾಪುಣ್ಲ ಆವಡ್ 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 ಅಂಚಿನ ಪುರ ಸಂಗತಿ ಪಾಡು ಒಂದು ಖುಷಿ ಅಂಡ ಅರೆ ಅರೆ ಖುಷಿ ಅಣ್ಣ ಅರೆ ಖುಷಿ ನಮ್ಮ ಖುಷಿ ಜನಕ್ಕುಲಿಗೆ ಎಪ್ಪಲ ಖುಷಿ ಅವು ಆತೆ ಆತೆ ಮನ್ ನರಮಣ್ಯನ ಮನಸ್ಸಿಗೆ ಬೇಜಾರು ಅನ್ಪರೆ ಪ್ರತಿಯೊರಿಯಾಗ್ಲ ಆಪುಂಡು ಆಪುಂಡು ಖುಷಿ ಕೊರ್ರೆ ಏರೆಡ್ದಲ ಆಪುಂಡು ಬೊಕ್ಕ ಒರಿ ಅಲ್ಪ ಒಂಜಿ ಬರಿಟ್ ಕುಲ್ಲುದು ಪುನಃ ಪೋದು ನಮ್ಮ ದಾನೆ ಕುಲ್ದನ್ ಜೋರ್ ಮಲ್ತನ ಮನಸ್ಸು ಬೇಜಾರು ಆಪುಂಡು ಅಂದ ಅಂದ ಖುಷಿ ಮಲ್ಪೆರೆ ನರಮಣ್ಯನ ಭಾರಿ ಕಷ್ಟ ಭಾರಿ ಕಷ್ಟ ಈರು ಬಯ್ಯ ನಂಗ ಚಾದ ಎತ್ತು ಕೊರ್ಲೆ ಚಾತ ವಿಷಯ ಮಧ್ಯಾಹ್ನ ಒನಸ್ತ ಎತ್ತು ಕೊರ್ಲೆ ಈರು ಒಂಜಿ ಲಕ್ಷ ಕೊರ್ಲೆ ಒಂಜಿ ನರಮಣೆ ಒಂಜಿ ಅವು ಕೊರಿಬಿದ್ದು ಅಂಚು ಪನ ಕೊರ ಕುಸಿರು ಓ ಹೊತ್ತು ಕೊರಿಯರ್ ಬನ್ಪೆ ಪೋಯ್ ಬೆಟ್ಟಿ ಪನ್ಪುಂದಾದ ಆಡ ಕುರಿಯುನ ತುಂಡು ಕೊರ್ಜೆ ಕೊರ್ಜೆ ನರಮಣೆ ಮನಸ್ಸಿಗೆ ಬೇಜಾರ ಖುಷಿ ಆಪನೆ ಏಪ ಗೊತ್ತುನಿ ನನೋರಿಯಾನೆ ನಮ್ಮ ಎದುರು ನೆರ್ನಾಗ ಬುಕ್ಕ ನನೋರಿಯಾಗ ನಮ್ಮ ಎಂಚಿನ ಬಂಡಲ ಮಣಿಪಂದಿ ಗುಳ್ಳೆತ ಅಪ್ಪಕ್ಕ ಖುಷಿ ಆಪು ಅಂಚ ಎನ್ನ ಒಂಜಿ ಕ್ರಮ ಉಂಟು ಎಂಕ ಏರ್ ಬಂಡಲ ಖುಷಿ ಆವಡಕ್ಕೆ ನಮ್ಮದು ಬೇತ ಕೊರ್ರಪ್ಪ ಒಲ್ಲ ಆವಡು ಹಲೋ ಹಲೋ ಹಾ ಹಲೋ ಹಲೋ ಕೇಂದ್ರ ಕೇಂದ್ರ ಬನ್ನಿ ಬರಿ ಬೆಚ್ಚಡುಲ್ಲ ಹಲೋ ಹಲೋ ಕೇಂದ್ರ ಬನ್ನಿ ಹಾ ಮಂಜಣ್ಣ ನಮಸ್ಕಾರ ಯಾಕಂದ್ರೆ ಒಂಚೂರು ಒಂಚೂರು ಪಾತ್ರ ಇರ್ತೀನಿ ಕಟ್ಟಾಲ ಯಾರು ಕೂಡ ಮಲ್ತೀನಿ ಈರೇ ಮುಲ್ತು ಏರ್ ಪಾತೇರ್ನು ಎಕಡೆ ಅಶೋಕ್ ಜುಗುಲ್ ಬಂಟ್ವಾಲ್ ಜುಗುಲು ಹಾ ಅಶೋಕ್ ಅಶೋಕೇರ ಎಕಡೆದ ಪುಚ್ಚೆದ ಟಿವಿಯಲ್ಲಿ ಪುಚ್ಚೆದತ್ತಿ ಟಿವಿಯಲ್ಲಿ ಅನ್ಪ್ಲಿ ಹಾ ಟಿವಿಯಲ್ಲಿ ಅನ್ಪ್ಲಿ ಟಿವಿ ಟಿವಿ ಬಿದ್ದಿಲ್ಲ ಎಂಕ್ ಇತ್ತೆ ಅರಸುಲು ಕುಲ್ದೇರತ್ತೆ ಅಲ್ಪ ಅರ್ನ ಪಟ್ಟದ ಕತ್ತಿ ತೋಜೊಂದು ಜೀವಾದೆ ಪಟ್ಟದ ಕತ್ತಿದ್ದಿ ಪಟ್ಟದ ಕತ್ತಿದ್ದಿ ಅವು ಇಲ್ಲಲುಂಡು ಇಲ್ಲ ಇಲ್ಲ ಅರಮನೆಟುಂಡು ಇಲ್ಲ ಅರೆಡ ಆರು ಪೋನ ಪತ್ತವಂತೇರು ಅರನ ಕೊಡ ಬದವದಾರು ತಿಮ್ಮಪ್ಪಣ್ಣೆ ಹಲೋ ಹಲೋ ತಿಮ್ಮಪ್ಪಣ್ಣೆ ತಿಮ್ಮಪ್ಪಣ್ಣೆ ಏರಿ ಅರಸುಲು ಅರಸುಲು ಅರಸುಲ ಅರಸುಲ ಓ ಅರಸುಲ ಓ ದಿನಸನ್ನೆ ಇಂಚತ್ತವು ಅಚ್ಚ ಅರಸುಲು ಅತ್ತ ಅರಸುಲು ಅರಸುಲು ಆ ಎಕಡೆ ಪಾತೆರ್ರೆ ಅವು ಕಮ್ಮಿ ಅನ್ನುವ ಒಂಚೂರು ಪಾತೆರ್ರೆ ಇತ್ತು ಚಿಂಚಿನ ಕಮ್ಮಿ ಏನಿ ಓಕೆ ಆರ ಅರಸುಲು ಒಂದೇ ಇದು ಸುತ್ತೈತದ ಓಂಡಿ ಇರ್ನ ಪೂರ ಅವು ಓ ಆ ತಿಗಲೆಟ್ ಇಜ್ಜಿ ದಾಳಮಿನಿ ಕರ್ತೆರ್ನ ಇಡೀ ಭಾಗ ಆಪುಜ ಐಕ್ ಪಟ್ಟಿ ಪೂರ ಉಂಡು ಪೆಟ್ಟಿಗೆ ಪೋನ ಕೈ ಪೆಟ್ಟಿಗೆ ಪೋನಗ ಅಂದೈತೆ ಮೂರು ಇರ ಕರ್ತೆರ್ನ ಇರಲ್ಲಿ ಮುಲ್ಪ ಅಂಚ ಅಂಚ ಬರ್ಪುಜೇರು ಮೂಲು ಬಾಕಿಲ್ ಬಾರ್ದು ಕುಲ್ದ ಪಟ್ಟದ ಕತ್ತಿ ಇರ್ನ ಉಂಡು ನಾರಾಯಣ ನಾಲ್ಗಿದಿಲ್ಲ ಮಂಜನ ನಾಲ್ಗಿದಿಲ್ಲ ಅಲ್ಪ ಒಟ್ಟುಗು ನಾರಾಯಣ ಉಳ್ಳೇರು ಅಂಚೆ ಬತ್ತು ನಾರಾಯಣಪ್ಪಾಡು ಇದಕ್ಕೆ ಸಿಂಹಾಸನ ಕೊಡ್ತೇರ ಇದನ್ನು ಮಿತ್ತ ಪಕ್ಕದ ತಿರ್ಗಾಂಬ್ಲೇರು ಸಿಂಹಾಸನ ಅವು ತಿರುಗುಣ ಸಿಂಹಾಸನ ಮುಲ್ಪತ್ತಲೆ ತಿರುಗು ತಿರುಗುಣ ಅದೇ ಮಂಜನ ಅದೇ ಸಿಂಹಾಸನ ಕೊಡ್ತೋಳು ಸಿಂಹಾಸನ ಸಿಂಹ ಅರೆಗ ಆರ ಬಂದಾಗ ಅರೆಗೊಂಜಿ ಒಂಜಿ ಪಕ್ಕಡೆ ಅರೆ ಒಂಜಿ ಅರಸುಲೆ ಲೆತ್ತಿ ಒಂಜಿ ಸಿಂಹಾಸನ ಕೊಡ್ತೋಳು ಅರೆಗ ಅನ್ನ ಅಶೋಕೆರೆ ಆ ಜುಗುಲು ಅರೆಗೆ ಸಿಂಹಾಸನ ಕೊರ್ಪುನ ಬುಡ್ಲಿ ಅರೆಗೆ ಮುಂಡು ಸಮೇತ ಎಂಕ್ಲೆ ಕೊರ್ನಿ ಅವು ಬುಲ್ದವ ಬೋಲ್ದು ದಾಕ ಬುಡ್ದು ಇದೆ ಬುಲ್ದು ಬರ್ತಾರೆ ಮಾರ್ರೆ ಯಾವುದೇ ಬುಲ್ದು ಉಂಡಾರೆ ದೈವದ ಬೇರೆ ಬರ್ತಿರ್ತಾರೆ ಬುಡ್ದು ಬೈದಿನಿ ಕರ್ಮ ಬುಡ್ದು ಬೈದಿನತ್ತೆ ಆ ಜನ ಕಪ್ಪಂಗಿಗೆ ಬೊಲ್ದು ಎಡ್ಡೆ ಆಪುಜಿಂದ ಎನ್ನ ಕೆಂಪುದೆ ಅರೆಗೆ ಕೊರ್ದು ಆರ್ನ ಬೊಲ್ದು ನಾನು ತೋನಿ ದಾದ ಅರಸು ನನ್ನೋರೇನ ಖುಷಿ ಎಂಕ್ಲೇ ಖುಷಿ ಗೊತ್ತೈತದಲ್ಲದೆ ಮಂಡೆಡುಪುನ ಮುಂಡಾಸೇಂಜಿನ ಕೇಳಿ ನೇರ್ನ ಕೇಳಿ ಏರ್ನಲ್ಲ ಆವಡು ಮುಂಡಾಸ್ ಏರ್ನಲ್ಲ ಆವಡು ಅಂಗಿ ಏರ್ನಲ್ಲ ಆವಡು ಊಲ ಆವಡು ಆಂಡ ಒಂಜಿ ತುತ್ತೈತನು ಅಶೋಕೇರ್ ಪುಗರಿಯರು ಗೊತ್ತಾಂಡೆ ಅಂದ್ ತುತ್ತಾಯ್ತ ಬಾರಿ ತುತ್ತಾಯ್ತ ಮಧ್ಯಾಹ್ನ ಬೊಕ ಅವು ಎಂಕಲ್ನ ಮನೆತನನೇ ಅರಸು ಮನೆತನ ಮೇರೆ ಮಗ ಅಪದಾರಿ ಅಪೆದವು ಇಂಚ ಅದೇ ಅದೇ ತೂನಾಗ ಅವು ಅರಸು ಅವು ಅರಸು ಕಮ್ಮಿದ ಅರಸು ಕಮ್ಮಿದ ಕಮ್ಮಿದ ಅರಸತ್ಯ ಕಂಬೈದ ಅರಸು ಪನ್ಪುನಾರು ಕಂಬೈತು ಅದೇ ಆರು ಮಾತ್ರ ಮಿತ್ತ ದಾಯ ಬಣ್ಣ ಆಸ್ತಿ ಆಸ್ತಿ ಲೆಕ್ಕ ಬರಂದವು ಆಸ್ತಿ ಅಡ್ಡೆ ಉಂಡು ಅಂಡ ಮುಂಡು ನವೀನ್ ಮುಂಡು ನವೀನ್ ಶೆಟ್ಟಿ ಇತ್ತೆ ಮೂರೊಂಜಿ ಆಟದ ಪೂರ ಡೈಲಾಗ್ ಹಾಕಡಿ ಯಾರು ಕಾತು ಕೊಲ್ತೆ ಓಡ್ಲ ಫೋನ್ ಕಾಕ ಕಾಕ ಬುಕ್ಕ ಒಂಜಿ ಆಟದ ಡೈಲಾಗ್ ಪೂರ ಹಾಕ್ಯಾರ ಬಲ್ಲೆ ಮಂಜಣ್ಣ ಹಾಕ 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 ಒಂಜಿ ಬಲ್ಲೆ ಬಲ್ಲೆ ಕಾಲು ಇಂಚೆನೆ ಬಾತೇನ ಒಚ್ಚೆ ಅವು ಪೂರ ಚೋಕ ಬೊಕ್ಕ ಆವು ಆವು ಹಾಕ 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 ಆವು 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 ಒಂಜಿ ಹಾಕ್ಲಿ ಸೊಲ್ಮೇಲ ಅಣ್ಣ ಆಶಕೆರೆ ಹಾ ಒಂದು ಆರು ಪನ್ಪುನು ಎನ್ನ ತುತ್ತೈತ ಅರಸು ಲೆಕ್ಕೊಂಡು ಈರೊಂಜಿ ವಾಚ್ಮ್ಯಾನ್ ಲೆಕ್ಕ ವಾಚ್ಮ್ಯಾನ್ ಲೆಕ್ಕ ಅತ್ತೆ ಅವು ಆರೆಗೆ ನಿಖಲ ಒಂದು ಬಿ ಎಫ್ ಐತೆ ಗೇಟ್ ದವಲು ನಿಖಲ ಅಂದ್ ಗೇಟ್ ದಲ್ಪ ಏರಿ ಗೇಟ್ ದಲ್ಪ ಎಂಜಿನ ಬಿ ಕೋತ್ವಾಲಿ ಕೋತ್ವಾಲಿ ಆಯ್ ಅಂತ ಲೆಕ್ಕ ಪುಣ್ಣಿಗೆ ಅಂದ ಅಂದ ಅಂಚದಲ್ಲ ಈರಿನಿ ಆಯ್ ನಂಗಿ ಪಾಡೋಣ ಇದ್ದೀನಿ ಆಯ್ ನಂಗಿ ಪಾಡ ಮತ್ತೆ ನತ್ತು ಅವು ಅರ್ಧೆರೆ ಪಾಡ ನಂಗೆ ಏರ್ ನಂಗಿ ನನ್ನ ಜೈಜಾನ ಅಂಚ ಅತ್ತಿ ಅವು ಆರೆಗೆ ಗೊತ್ತಾಯ್ ಜಾತಿ ಅರೆ ಗೊತ್ತಾಯ್ತು ಮುಂಡಾಸ್ ಎನ್ನ ಸಂಡದು ಗೊತ್ತಾತ ಆರೆ ಮುಖ ಎಂತ ಹೇಳ್ತದೆ ಮುಂಡಾಸ್ ಎನ್ನ ನಾಲ್ ಸತಿ ಪಂಡ ಅಂದೆ ಗಂಟೆ ತೋಜಿ ನಾವು ಅಂಚ ಇಂತುದೆ ಆ ಮುಂಡಾಸಿಗೆ ಯಾರು ಪಂಡ ಖುಷಿ ಆಂಡ ಶೋಕ ಆತು ನಂದು ಯಾರು ಪಂಡೇರತ್ತ ಅಂಚ ಈ ರೀತಿ ಒಂದು ಓದಲಿ ಅವು ಇತ್ತೆ ಅಂಚಿ ಇಂಚ ಆಂಡ್ ಮಾರ್ರೆ ಮೆಸೇಜ್ ಓದಲಿ ಮೆಸೇಜ್ ತಿಕ್ಕೊಂದು ಖುಷಿ ಆಡು ಮಾತಾಡಗಲ ಮೆಸೇಜ್ ಮಲ್ತನ ಅವು ಎಂಚ ಐನು ಓಪನ್ ಮನ್ಪುಂಡು ಆಪುಷ್ ಸಮಯ ಉಂಡತೆ ಬರೋಂದು ಈರೊಂಚೂರು ಪಾತಿರ್ಲೆ ಇನ್ನಿತ್ತೆ ನಮ್ಮ ಮಕರ ಸಂಕ್ರಮಣದ ದಿನ ಪಾತಿರ್ಲೆ ಬಣ್ಣ ಸರಿಟ್ ಪಾತಿರ್ಲೆ ಇನ್ನಿತ್ತೆ ಅತ್ತು ಇನ್ನಿತ್ತೆ ಮಕರ ಜ್ಯೋತಿ ಇನಿಯ ಎಲ್ಲೆನಾ ಎಲ್ಲೆ ಹೌದಾ ನೆಂಚ ನಂದು ಎಲ್ಲೆ ಎಲ್ಲೆ ರಜೆ ಐತೆ ರಜೆ ಅಂಚತ್ತಿ ಎಲ್ಲೆ ಗವರ್ಮೆಂಟ್ ಎಲ್ಲೆ ಇನಿ ಇನಿ ಸಂಕ್ರಮಣ ಎಲ್ಲ ಜ್ಯೋತಿ ತೋಜಾರೆ ಜ್ಯೋತಿ ತೋಜಾರೆ ಅಂದತೆ ದಯಪಂಡ ಅಧಿಕ ಮಾಸದ ಪ್ರಭಾವದ ಹತ್ರ ಇನಿ ಮಧ್ಯಾಹ್ನದ ಬುಕ್ಕ ಸಂಕ್ರಮಣ ಅಂತ ಒಂದು ಸುರು ಒಂದು ಅದಿಪ್ಪೊಡು ಏನೊಂಜಿ ತೆರಿನ ವಿಷಯ ಬುಕ್ಕ ಬಗ್ಗೆ ಪೂರ್ತಿ ಗೊತ್ತಿದೆ ಅಂಚ ಎಲ್ಲೆ ಜ್ಯೋತಿ ತುಯ್ಯಾರೆ ಹ್ಞೂ ಹಾಂ ಹೆಂಗೆ ಮಕ್ಕರ ಅದರಿಂದ ಮೆಸೇಜ್ ಒಂಜಿ ದಿಕ್ಕು ನಾವ್ ಹೆಂಗೆ ಮೋಹಿನಿ ಎಂ ಸಪ್ಪಳ್ಳಿ ಕೇನೊಂದುಲ್ಲೇರು ಹಾಂ ದಿನೇಶನ್ನ ಕಾಸೇಪ ಕೊರ್ಪರು ಸಿಕ್ ಆರ್ಲ ಕಾಸು ಕೇಂದ್ರ ಒಂಜಿ ಒಂಜೇ ಮೆಸೇಜ್ ಹೆಂಗೆ ದಿಗಿನಿ ಐಟ್ ಶೋಕ್ ಆತಂಡ ಅಂದು ನನ್ನ ಬೇತೆ ಮೆಸೇಜ್ ನಾಡೆ ಬೇತೆ ಮೆಸೇಜ್ ಕಾಸ್ಗೆ ಅನ್ನತ್ರ ಮನುವಾರು ಅಂದು ಬೇತೆ ದಿಕ್ಕಂದು ನಾಡುವೆ ಇರೊಂಚೂರು ಪಾತಿರ್ಲೆ ದಾದ ಏನ್ ದಾದ ಪಾತಿರ್ ನೀರು ಪಾತಿರ್ನೆ ಪಾತಿರ್ಲೆ ಬಂಡ ಏನೊಂಚೂರು ಮೆಸೇಜ್ ಹಾಕ್ಲೆ ಓದುಗ ಅಂದ ತೂಪುನು ಅಂಡ ವಾಯಿಜ್ ಹ್ಞೂ ಅವು ಒಂಜೇ ಉಂಡು ತುಲೆ ಅಂದ್ ಕಾಸ್ಗೆ ಅನ್ನ ಮಾತ್ರೆ ಕಾಸಿ ಎಪ್ಪ ಕೊರ್ಪಾರು ಹ್ಞೂ ಆರಾಮ್ ಮೋಹಿನಿ ಎಂ ಸಫಲ್ಯ ಹಲೋ ಹಲೋ ಸೊಲ್ಮೇಲು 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 ನಮಸ್ಕಾರ ರಾಜರೇ ನಮಸ್ಕಾರ ಹಾ ಪಲ್ಲೆ ಒಲ್ತ ಕೊಡಬದೌದ ರಾಜರೇ ಅಂದೆ ಕೊಡಬದ ತಿಮ್ಮಪ್ಪ ತಿಮ್ಮಪ್ಪ ಒಲ್ತು ಪಾತಿಯರ್ನು ಕಾವರುಡ್ದಿ ಕಾವರುಡ್ದಿ ಕಾವರುಡ್ದು ಏರು ಪ್ರೇಮಲತಾ ವಾ ಪ್ರೇಮಲತಾ ಪ್ರೇಮಲತಾ ಎಂಚೊಲ್ಲಾರು ಹಾ ಸೌಖ್ಯ ಈರು ಓದೊಂದುಲ್ಲಾರು ಅದು ಓದಾರೆ ತಿಕ್ಕೊಂದಿಜ್ಜಿ ನಾಡುನು ಯಾರು ಮೊಬೈಲ್ ಓದು ನತ್ತೆಂದ ಬರ್ತಿಲ್ಲ ಇಜ್ಜಿ ಓದೊಂದುಲ್ಲ ಓದನಗ ತಿಕ್ಕೊಂದಿಜ್ಜಿ ಮೆಸೇಜ್ ಚಾಪರ್ಯಾರಿ ಪ್ರೇಮಕ್ಕ ಆ ಚಾಪರ್ನ ಆತ್ರತ್ತೆ ದಾದಾ ತಿಂದಾರೆ ತಿಂದ್ರೆ ಇಡ್ಲಿ ಬಯ್ಯ ಏಪಲ ಇಡ್ಲಿ ತಿಂದ್ರೆ ಬಲ್ಲಿ ದಾನೆ ಅಪ್ಪನ್ ಅವು ನಮ್ಮ ಕಾಂಡೆ ತಿನ್ನೋಡು ನಮ್ಮ ಬಯ್ಯ ಅಲ್ಲ. ಬಯ್ಯ ಅಲ್ಲ. ಕಾಂಡೆ ಮಲ್ದಿನ್ ಕಾಂಡೆ ಮಲ್ದಿನ್ ಬಯ್ಯಾಗ್ಲ ಕಾರಣ ಪ್ರಶ್ನೆ ಇಡ್ಲಿ ತಿಂದ್ರೆ ದಾದಾ ಅಪ್ಪನು ಖಾಲಿ ಅಪ್ಪನು ಬುಕ್ಕ ದಾದಾ ಅತಿ ರಾಜರು ಒಲ್ತಂದು ಮಂಜೊಟ್ಟಿ Manjatti ಒಂತ ಮಂಜಟ್ಟಿ ಮಂಜಟ್ಟಿ ಊರ್ದ ಪುದಾರು ಊರ್ದ ಪುದಾರು ಅರ್ನ ಡೈನಾಸ್ಟಿದ ಪುದಾರು ರಡ್ಡ ರಾಜರ್ಲಕ ತೋಜು ಅರ್ನಿಕು ಆ ಮೆಟ್ಲ ರಾಜರು ಈ ಮೆಟ್ಲ ಇಜ್ಜಿ ಇಂದು ರಾಜೆ ಅವು ಇರೆಗ್ ರಡ್ಡ ರಾಜ ಒಂಜಿ ಅಬ್ಬರದ ರಾಜ ಏರು ತೋಜುನು ಅಬ್ಬರ ರಾಜ ಇರೆ ಮಂಜುರೈ ಅವು ದಾಲಜ್ಜಿ ಅವು ರಾಜಕ್ಕೆ ಇರು ನಾವು ಸುಳ್ಳು ಸತ್ಯ ಸೀದಾ ಬಂದೆ ಡ್ರೆಸ್ ಬಾರಿ ವಯಸ್ಸು ರಾಜ ತೋಜು ಕಪ್ಪುದಂಗಿ ಬಣ್ಣ ರೈಸ್ ಅಕ್ಕ ಇರ್ನ ಪುದರೆಂಚ ಎಂಕ್ ಪ್ರೇಮಲತ ಕಾವುರಿ ಆ ಅಯ್ಯೋ ಇರ್ ಬೆಚ್ಚೋಡ್ ಪಣ್ಣಂಗ್ ಪೋಡಿಗೆ ಹಾಪುಂಡು they Premalatha ಕಾವುರಿ last time are ದೀಪಾವಳಿದಪ್ಪ ಬತ್ತಿತ್ತಿರತ್ತೆ ಅಂದ ಅಂದ ಅಂದ್ ನೀ ಮೂಜಿ ದಿನ ಲ್ಯಾನ್ ಕಾಲ್ ಮಲ್ತಿತ್ತೆ ಅಂದಪ್ಪ ನಿಖಿಲ ಪ್ರೇಮಲತ ದಾದೆ ಗೊತ್ತುಂಡೆ ಗೊತ್ತುಜ್ಜಿ ಒಂದು ಗೊತ್ತಿಜ್ಜಿ ದಾದ ಅಂತ ಪ್ರೇಮಲತ ದಾದೆ ಗೊತ್ತುಂಡೆ ದಾದೆ ಗೊತ್ತುಂಡೆ ಗೊತ್ತಿಜ್ಜಿ ಬೊಕ ಹಾ ಅವು ಇತ್ತೆ ಆರು ಅರಸೇರು ಪೆಟ್ಟದಲ್ತೆ ಬೈದಿನಿ ಅಂದೆ ಅರೆಗ್ ಅರ್ಜೆಂಟ್ಗ್ ಪೂರ ಅವಳು ಪೂರ ಬುಡ್ದು ಅಕ್ಕಡ ಪಂಡೇರು ಪೆಟ್ಟದಾಗ ನಿಖಿಲ್ ಇಲ್ಲಡೆ ಪೋಲೆ ಯಾನ್ ರಪ್ಪ ಪೋದು ಒಂಜಿ ಪ್ಯೂರ್ ಮಸ್ತಿ ಪೋದು ಬರ್ಪ ಪಂಡದ ಅರ್ಜೆಂಟ್ ಅರ್ಜೆಂಟ್ ಬರ್ತೀನಿ ಓಡೆ ಮುಟ್ಟ ಪೆಟ್ಟಿತ್ತನ ಪಂಡ ಆ ಜನಕ್ಕೆ ಒಂದು ಮಿತ್ತದ ಮಾತ್ರ ಹೊಡೆದಿನಿ ತೀರ್ಥದ ಮುಂಡು ಪೂರ ಇದ್ದಿ ಕುಲ ಕುಲ ಪಾಡುವಿರತ್ತಿ ಅವ ಎಡ್ಡೆ ಆತನ್ ಬಾರಿ ವಯಸ್ಸದನ್ ಎಂಚಿನೆ ಗಾಡಿ ದಾಡಿಕೆ ಬುರ್ದುನ ಓಡೆ ಮುಟ್ಟ ಪೆಟ್ಟು ಓಡೆ ಮುಟ್ಟ ಪೆಟ್ಟು ಬೇಡ ಮಿತ್ತದ ಮಾತ್ರ ಇತ್ತೀನಿ ತೀರ್ಥದ ದಾಲಜ್ಜಿ ತೀರ್ಥದ ದಾಲಜ್ಜಿ ಬೊಕ ಬೊಕ ನವೀನ್ ಶೆಟ್ಟರ್ನ ಮುಂಡು ಕೊರನಿ ಅತ್ತಿ ಅವ್ ಕುಲತ್ತೊಂಜಿ ಸಿಂಧು ಪಾಡ್ಲೆ ಓ ಕುಲತ್ತೊಂಜಿ ಅಕುಲು ಪಾಚರ್ನ ರಡ್ಡು ಜನ ಯಕ್ಷಗಾನ ನೋಡು ಆಯ್ತು ಸೀನ್ ತೊಜೆ ಪೈರಾಪುಜೆ ಅವು ತೋಚ್ಬಾವಲಿ ಬರ್ಪಿ ಸಂಕ್ರಾಂತಿಗೆ ಬರ್ಪಿ ಸಂಕ್ರಾಂತಿ ತಯಾರು ಮಲ್ತದಿದ್ದು ತೋಜಾವಲಿ ಅಪ್ಪಗೆ ಬರ್ತಿತ್ತೆ ಪಾಡ್ಲಿ ಆಜನ ಎಜಿನಲ್ಲ ಒಂಜಿ ಕುಲೆತ್ತ ಲೆಕ್ಕನೆ ಆ ರಡ್ಡಾಪುಂಡಿ ಯಾರು ಕುಂಟು ಮಾರನ ಪುರ ಬಾರಿ ತೂತ ಕಾಮಿಡಿ ಪುರ ಬಾರಿ ರೈಸವೇರಾರು ಧನ್ಯವಾದ ತೆರಿಪ ರಡ್ಡಾವೇ ಸಂಕ್ರಾಂತಿದ ಶುಭಾಶಯ ದಾದಾ ಇನಿ ರಾತ್ರಿ ಕಜಿಪೆಂಜಿನ ಕಜಿಪು ಕೋರಿ ಓ ದೇವರೇ ಈರೊಂಜಿ ಕೋರಿ ಮಲ್ತದ ಕಾವು ಉಡುಪುನ ಒಂಜಿ ಎಂಕ್ಲೆನ್ ಲೆತ್ತು ಜಾರ್ ಬಂಡ ಕೋರಿಲ ಮಾಂಜಿ ಫ್ರೈ ಚಲೆ ತುಲೆ ತುಲೆ ಎಂದು ಇತ್ತ ಕುಡಾರೈಕ್ ಮಾಂಜಿ ಫ್ರೈಲ ಸೇರ್ಸಾರೆ ಎಂಕ್ಲೆಗಿತ್ತೆ ಇನಿ ಪಾಪ ಈ ಜನ ಇಲ್ಲಡೆ ಪೋದು ತಿಮರದ ಚಟ್ನಿ ಉಣ್ಪುನಿಟ್ಟಿತ್ತನು ತಿಮರದ ಚಟ್ನಿ ರಾಜರ್ನಕು ತಿಂದ್ರೆ ಜತೆ ತಿನ್ಪುಜಾರ ತಿಮರದ ಚಟ್ನಿ ದಾಲಜ್ಜಿ ಆ ಜನ ನುಂಗೆಲ್ ಸುಟ್ಟು ಬಾಡ ತಿನ್ಪುನ್ ಪಾಪ ಎಂಕ್ಲ ಉಣ್ಣಿಯರ ಮಾತಾಡ್ತಿ ಬಯ್ಯ ಇಬುಕ ಎಂಕ್ಲ ಖಾಲಿ ಲಿಕ್ವಿಡ್ ಬಯ್ಯ ಇಬುಕ ಖಾಲಿ ಲಿಕ್ವಿಡ್ ಮಾತ್ರ ಅಂಚಿತ್ರ ಮಾತ್ರ ಅವು ಲಿಕ್ವಿಡ್ ಅವು ಲಿಕ್ವಿಡ್ ಮಾತ ಬರ್ಪುಂಡತೆ ಜ್ಯೂಸು ದ್ರಾಕ್ಷಿ ರಸ ದ್ರಾಕ್ಷಿ ರಸ ದ್ರಾಕ್ಷಿಯನ್ನು ಕುರಿಪದು ವೈನ್ ದ್ರಾಕ್ಷಿಯನ್ನು ಕುರಿಪಾಂಡ ವೈನ್ ಹಾಕಿ ಸೋಮರಸ ಅಂಚಿತ್ರ ಮಾತ್ರ ಸೋಮರಸ ಪಾನರಸ ಪಾದರಸ ನೋರಿಪುಂಡೆ ಪಾದರಸ ಪಾನರಸ ಆವ ಆವ ಸೊಲ್ಮೇಲೆ ಆವ್ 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 ಆವಡ ಆವಡ thank you thank you ಸೊಲ್ಮೇಲು ಅಂಚ ಯಾನ್ ದಾದ ಬನಂತೆ ಹಿಂಗೆ ಮರತ್ತೇನೆ ಮರೆ ಒಂಚೂರು ಕುಲ್ಲುಗನ ಬಚ್ಚಿನ ಪಾತೇಲಿ ಬೊಕ್ಕ ಇಂದು ಅರಸರೆ ಓ ನನ್ನ ನನ್ನ ದುಂಬಾಗ ಇರ್ನ ಯೋಜನೆ ಬೊಕ್ಕ ಯೋಚನೆ ಪುರ ಪಂಡ ಪಂಡ ನನ್ನ ಇರ್ನ ಡೈನಾಸ್ಟಿ ದಾದ ಉಂಡು ಯೋಜನೆಲು ಮುಖ್ಯವಾದ ನಮ್ಮ ಈ ನಮ್ಮ ಊರುಡು ನಮ್ಮ ತುಳುನಾಡು ತುಳುನಾಡು ಪಂಡ ಪರಶುರಾಮ ಸೃಷ್ಟಿಗೆ ಪರಶುರಾಮ ದೇವರು ಕುಡರಿ ದಕ್ಕದು ಉಂಡಾಯಿನಂಚಿನ ಈ ಜಾಗ ಮುಲ್ಪ ದೈವ ದೇವರನ ಆರಾಧನೆ ಬೊಕ್ಕೊಂಜಿ ಕಲೆಕುಲ್ನ ಆರಾಧನೆ ಐಡ್ದು ಬೊಕ್ಕ ಸಂಸ್ಕೃತಿನ ಆರಾಧನೆ ಮಲ್ಪುಣೆ ಭೂಮಿನ ಆರಾಧನೆ ಮಲ್ಪುಣೆ ಇಂದು ನಿಜವಾದಲ ನಂಕೊಂಜಿ ಬಾರಿ ಆರೋಗ್ಯಗೂ ಲ ಎಡ್ಡೆ ಬೊಕ್ಕ ಪ್ರತಿಯೊಂಜಕ್ಲ ಎಡ್ಡೆ ಇಂಚಿತ್ತನೊಂಜಿ ಸಂಸ್ಕೃತಿಲು ಸಂಸ್ಕಾರಲು ಮತ್ತು ಅತ ಅಂಚಾದ ಪುನಗ ಎನ್ನ ಯೋಜನೆ ಎಂಚಿನ ಪಂಡ ನನದುಂಬುಗು ನಮ್ಮ ಎಂಚಿನ ಒಂಜಿ ಪರ್ಬೊಲು ಹಬ್ಬ ಹರಿದಿನ ನಿನ್ನ ಮಾತ ನಮ್ಮ ಪೊರ್ಲುಡು ಆಚರಣೆ ಮಲ್ಪೋಡು ರಜೆ ದಿನಾಲ ರಜೆನೆ ಬೇಲೆ ಬೇರೆ ಬೇಲೆ ಬೇರೆ ಇಜ್ಜಿಲ್ಲ ಬೇಲೆ ಬೇರೆ ಜಿನ್ನತ್ತು ದಿನಾಲ ರಜೆ ರಜೆ ಪಂಡ ಎಂಚ ಎಡ್ಡೆ ದಿನ ತಪ್ಪಕ ರಜೆನೇ ಮಲ್ಪುಡು ರಜೆನೇ ಕೊರ್ಪುಡು ಪೆಟ್ಟು ಗಿಟ್ಟು ತಾಲಜ್ಜಿ ಅವು ಮಾತ ಉಂತವೆ ಅಂತ ಪನ್ಪೆ ನನ್ನ ಪೆಟ್ಟು ಮಲ್ಪೆರೆ ಇಜ್ಜಿ ಪೆಟ್ಟು ಮಲ್ಪೆರೆ ಆವಂದು ಪೆಟ್ಟು ಲಡೈ ಪ್ರಾಯಲ ನಾನು ಓಡಿ ಓ ನಿಖಿಲ ನನ್ನ ಇರು ಪೆಟ್ಟಿಗೆ ಪ್ರಾಯದದಿ ಪೆಟ್ಟು ಪ್ರಾಯ ಬೋಡ ಮಗ ಬೊಕ ಇತ್ತೆ ಎದುರು ದಕ್ಲಿ ಬತ್ತೇನೆ ನಾನು ಇರ ಪ್ರಾಯದಾಲದ್ದಿ ಪ್ರಾಯ ಉರ್ದೊಂಡ್ರೆ ಮಾತ್ರ ಪೆಟ್ಟು ಪನ್ಪುನವು ಕಲೆ ಅವು ಐಟ್ ಏರ್ಲ ಜೋಕುಲ್ಲ ಮಲ್ಲಾಕ್ಲೇನ್ ಗೆಂದೊಲಿ ಮಲ್ಲಾಕ್ಲ ಐದು ಮಲ್ಲಾಕ್ಲೇನ್ ಗೆಂದೊಲಿ ಅಂಚ ಮಾತ ಉಂಡು ಅಂಚ ಅಂಚಾದ್ ನಮ್ಮ ಏಪಲ ಒಂಜಿ ನರಮಾನಿ ಒಂಜಿ ನಾಲ್ ಜನತ ಎದುರು ಪೊರ್ಲು ತೋಜೋಡು ಬಂಗಾರ ಪಾಡ್ದು ಕುಂಟಂಗಿ ಪಾಡ್ದು ಪೊರ್ಲುಡು ಗಡ್ಡ ಮಾತ ದೆತ್ತದು ಮೋನೆಗೊಂಜಿ ಇತ್ತದು ಪಾಡೊಂದು ಬತ್ತದು ಬತ್ತಿ ಬೆಟ್ಟಿಗೆ ಅವು ಪೊರ್ಲತ್ತು ಸಂಸ್ಕಾರ ಸಂಸ್ಕೃತಿ ಯೋಜನೆ ನರಮಾನಿ ಅವು ಪೊರ್ಲು ಅವು ಎನ್ನ ಯೋಜನೆ ಅವೇ ಇರ್ನ ಯೋಜನೆ ದೊಟ್ಟಿಗೆ ದೂಷಣೆ ಉಂಡು ದೂಷಣೆ ಎಂಜಿನವು ಅವು ಗಡ್ಡ ದೀದು ಬಂಗಾರ ಪಾಡ್ದು ಬತ್ತೆ ಅವು ಇಂಚಿನ ತಂಚತ್ ಪಂಡನೆ ಪೊರ್ಲು ತೋಜೊಡೊಂದು ಗಡ್ಡ ಮಾತ ದಿವೊಂದು ಒಂಜಿ ಮಾತ ಬಂಗಾರ ಮಾತ ಪಾಡೊಂದು ಬತ್ತನ ಅವು ಪೊರ್ಲತ್ತೆ ಪೊರ್ಲು ಪನ್ಪುನವು ಸಂಸ್ಕಾರ ಸಂಸ್ಕೃತಿ ಇಂದೇನೆ ನಮ್ಮ ನಾಳೆ ಜನ ಸಂಸ್ಕಾರ ಇಜ್ಜಿ ಗಡ್ಡ ದಿನಕ್ಲೆ ಈರಾಗ ಬಣ್ಣತ್ ಮಾರೆ ಯಾನ್ ಪಣ್ಣು ಯಾನ್ ಸಮಷ್ಟಿಗೆ ಪನ್ಪುನ ಐನ್ ಈರ್ದೇ ಹೋಯ್ತು ಪನ್ಪುನು ಸಮಷ್ಟಿಗೆ ಮಾತೆರೆಗ್ಲ ಒಟ್ಟು ಸೇರತ್ ಪನ್ಪುನು ಐನ್ ಈರ್ದೇ ಹೋಯ್ತೋನರು ಅದು ಪನ್ಯಾನು ನಮ್ಮ ಕುಂಬಡ ಕಂಡದ ಓತು ಮಣ್ಣಾಗ ಪುಗೆಲ್ ಬುಜಿದೆಗೆ ಎನ್ನ ಪುಗೆಲ್ ಡೊಲ್ಲ ಉಂಡ ಬೊನ್ಯ ಅಂತ ಈರ್ದೇ ಹೋಯ್ತೋನರು ಐನು ನಮ್ಮ ಕೊರ್ಪುನ್ ಮಾತ್ರ ಐನ್ ಏರ್ ದೇತೊಂಡು ಬ್ಯಾಗ್ ಅವು ಬೊರ್ಚ ದಕ್ಕದ ಬುಡ್ಲಿ ಇತ ನಮ್ಮ ಬೊಲ್ಲೋಡು ತಾರಾಯಿ ಪೋಂದು ತಾರಾಯಿ ಪತ್ತು ನಕಲಿನ ತೂತಾರೇರು ತಾರಾಯಿ ಪತ್ತೇರು ಎಡ್ಡೆ ತಾರಾಯಿ అంటే ದೆತ್ತದ ದಿವೋನೇರು ಬೊರ್ಚ ಐನ್ ದೆತ್ತು ತೂಪೇರು ಕೂಡ ದಕ್ಕದ ಉಡ್ಪೇರು ಅಂಚಿಗೆ ಅಂಚೆ ನೀರಿಗೆ ಆಪುಜ ಪೊಡ್ಲೆ ತುಂಬ ಎರ್ಲೆ ದೆತ್ತು ನೀರು ಅಂಚ ಅರಮನೆ ಇಲ್ಲ ತಾರಾಯಿ ಬತ್ತಾರೆ ಪೋಪ ತಾರಾಯಿ ಬತ್ತನ ಪೋಪುನದತ್ತ ವಿಷಯ ಪನ್ನಿ ನಮ್ಮ ಎಂಚಿನ ಪನ್ಪುನ ಪಂಡ ನರಮನಿಯನ ನರಮನಿ ಊರುಡುತ್ತನ ಏರೇ ಅತೆ ಮಲ್ಲ ಜನಕ್ಕಳು ಯೋಚನೆ ಮಲ್ಪುಡ್ದಾದ ಪಂಡ ನಮ್ಮ ಊರುದ ಜನಕ್ಕಳಿಗೆ ನಮ್ಮರ್ದು ತಿರ್ತದಕ್ಕಳಿಗೆ ನಮ್ಮ ಸಂಸ್ಕಾರವನ್ನ ಸಂಸ್ಕೃತಿಯನ್ನ ಕಲ್ಪವು ಜನಕ್ಕಳು ಎಡ್ಡೆ ಅಂಚ ಇನ್ನೊಂಜಿ ಅಭಿಪ್ರಾಯ ಯಾನ್ ಬನ್ನಿ ಇರೆಗ್ ಯೋಜನೆ ಪಂಡ ಇರ್ನ ಅರಮನೆ ಇಡಲ್ಲ ಫ್ಲೈಓವರ್ ಅಂಚಿನ ಪುರ ಅರಮನೆ ಉಂಡು ಅವು ಮತ್ತ ಉಂಡು ನನ್ನ ಇತ್ತಿನ ಮಾರ್ಗೊಂಡು ಮಾತ ಗಾರಿತ್ತದ ಮಾತ ಮಿತ್ತೇನೆ ಪೋಯರೆ ಮಿತ್ತೆ ಮಿತ್ತೇನೆ ತಿರ್ತೆ ಪೋಯರ್ ನೆಂಜಿ ಇತ್ತೆ ಪುಚ್ಚೆ ಮಾರುವಾರ ಪುಚ್ಚೆದ ಸುದ್ದಿ ಶೇ ಜನ ಕೂಡ ಬತ್ತನ ಮಾರೆ ಪುಚ್ಚೆದ ಕಾಯ್ತಡಿ ಅತ್ತು ಅವು ಇತ್ತೆ ಪಾಪ ಅಂದೆಟ್ಟದಲ್ಲ ಐಕವರ ಪೆಡಿಗ್ರಿ ಪುರ ಪಾಡೋಡು ಇತ್ತೆದು ಪೆಡಿಗ್ರಿ ಅತ್ತು ಐಕವು ಬೇತೆ ಪಾಡು ಡ್ರೂಲ್ಸು ಬೊಕ್ಕ ಮಿಯೋ ಬೊಕ್ಕ ಮತ್ತೆ ನಮೂನೆ ನಮೂನೆ ತೊಂದರೆ ಅರಮನೆಗೆ ಇರ್ಕೊಂಡರ್ಪುನು ರಾಣಿ ಜನ ಇರ್ನ ಒಂದು ಇತ್ತೆ ಮದ್ಮೆ ಇಂಚ ಲವ್ ಮ್ಯಾರೇಜ್ ಆಯ್ನ ಏರ್ ನಾವು ಇರ್ನ ನಾವು ಇಂಚಾನೆ ತೂದಾಯಿನಿ ಪೆಟ್ಟಿಗೆ ಪೋಯಿನವಳು ಪೆಟ್ಟಿಗೆ ಪೋಯಿನಲ್ಪ ಎಂಚಿನಂದು ಆಪುನ ಪೆಟ್ಟು ಹೋದತ್ತು ಸ್ವಯಂವರ ಪೂರೇರೆಲ್ಲ ಹಾಂ ಪೂರೇರೆಲ್ಲ ಪೂರೇರೆಲ್ಲ ಮಾತೆರೆಲ್ಲ ಬತ್ತದು ಒಂಜಿ ಸ್ವಯಂವರ ಅಂತ ಏರಿಗೆ ಮಾಲೆ ಪಾಡ್ನು ಅಕ್ಲೇನು ಮದುವೆ ಅಪ್ಪನಂಚೆ ಆನೆ ದುಂಬೆ ಪೊರ್ಲು ತೀಯರೆ ಚೆಂಕ್ ಮಾಲೆ ಅಂಚೆ ಎಂಕ್ ಒಂಜಿ 10 25 ಮಾಲೆ ಪೂರ್ತನೆ ಐಟ್ ಯಾನೊಂಜಿ ಅಜ್ಜತ್ತು ಬೊಕ್ಕ ನೋಟದತ್ತು ನೋಟದ ಮಾಲೆ ಅಂಚೆ ಪಿಲಿಯ ಸಬಿದಾಡ್ತೀನಿ ಎನ್ನ ತಿಂಚ ಮಾತ ಕೊನತು ಪಾಡ್ನ ಐಟ್ ಬೊಕ್ಕ ಇಟ್ಲ ಸುಮಾರು ಇತ್ತನತ ಬೊಕ್ಕ ನಮ್ಮ ಒಂದು ದೆತ್ತಿನ ಇಂಜಿನ ಲಾರ್ಡ್ಸ್ ದೆಪ್ಪುನ್ ಮನ್ಪೆರ್ತ ಅಂಚೆ ದೆತ್ತಿನ ಅವು ಬಲೆ ತೆಲಿಪೆಲ್ಲದೆ ಒಂದು ಟೀಮುದ ಒಂದು ದೆತ್ತಿಲೆಕ ದೆತ್ತದ ಬೊಕ್ಕ ಒಂಜಿ ಪುದಾರ್ ಬತ್ತಿನ ಬೊಕ್ಕ ಸುರು ಐಟ್ಲ ಮತ್ತೆ ಚೊರೆ ನಾವು ಒಂದೊಂದು ಆಡ ಎಂಜಿನ ಒಂಜಿ ಅಂಚ ಒರಿನ ಚೀಟ್ ದಾದ ಅಂತ ಒರಿನ ಚೀಟ್ then ಕೊರಿಯೆ ಒಂಜಿ ನಾಲ್ ನಮ್ಮ ದೋಸ್ತಿನಕ್ಕ ಮತ್ತೊಳ್ಳೆ ರಕ್ಲೆ ಕೊರಿಯೆ ಒಂಜಿ ನಾಲ್ ಮೂಳೂರ್ದೊಂಜಿ ಶೆಟ್ರುಲ್ಲೇರು ಆರೆ ಕೊರಿಯೆ ಒಂಜಿ ಅಂಚ ಮತ್ತ ಕೊರಿಯೆ ಅಂಚ ಆವಡೆ ಸರಿ ಈತ್ ಪೊರ್ತು ಎಂಗ್ಲೋಟುಗು ಬತ್ತದು ಬಾರಿ ಪೊರ್ಲ ಗಂಟೆದ ಪಾತೆರ ಪಾತೆರೇರು ಅಂದು ಅಂಚನೆ ಆರು ಕುಡಲ ಮೆಸೇಜ್ ಮಾಡಿ ಮಂಜನಾರಡು ಒಂಜಿ ಕೇನ್ಲೆ ಯಾರು ಕಾರ್ ಕಾಸು ಎಪ್ಪ ಕೊರ್ಪೇರಿಗೆ ಇರ್ನ ಯೋಜನೆ ಯೋಚನೆ ಆವಡೆ ಈತು ಒಂಜಿ ಪೊರ್ತುಡು ಈತು ಪೊರ್ತುದು ನಮ್ಮೊಟ್ಟಿಗೆ ಪಾತೆರಿಯರು ಒಂಜಿ ಸಂಕ್ರಾಂತಿ ಪರ್ಬದ ಒಂಜಿ ಪೊರ್ಲ ಗಂಟದ ಒಂಜಿ ಲೇಸಂದು ನನ್ನ ನಮ್ಮ ಪರ್ಬದ ಒಂಜಿ ಪ್ರತಿ ಬರ್ಪುಂಡ ಪರ್ಬ ಆನಿ ಏಪ ಸಮಯ ಅವಕಾಶ ನಮ್ಮ ಕೂಡ್ದು ಬರ್ಪುಂಡ ಆನಿ ಪ್ಯೂರ್ ಮಸ್ತಿನ ಎಂಕ್ಲು ನಡಪಾದ ಕೊರ್ಪುನ ಒಟ್ಟಾಕ ಒಟ್ಟಾಕ ಇರೆಗ್ ಕಡೇಕ್ ಕಾರ್ಯಕ್ರಮದ ಕಡೇಕ್ ಮರಪೆರ ಒಂದು ನಮಿನಿ ಇದ್ದಲ್ಲ ಮರಪೆರ ಒಂದು ಘಟನೆ ಬಂಡ ಯಾನೋರ ಎಂಕೊರಂಚೊಂಜಿ ಇಂದು ಮಕರ ಸಂಕ್ರಾಂತಿ ದಾನಿ ಯಾನೋರ ದಲ ಅಂಗಡಿ ಪೋದು ಒಂಜಿ ಬೆಲ್ಲ ಮೀನು ಪತ್ತೊಂದು ಬರ್ಕೊಂತೆ ಬಜಿಲ್ ಮತ್ತು ಮೊರೆಪ್ಪುಗಂದು ಪೋದು ಬಣ್ಣಗ ಸಾದಿಟ್ಟು ಕಲ್ವೇರು ಕೈಟ್ ಒಂಜಿ ತೊಟ್ಟೆ ಪೇರ್ಲ ಉಂಡು ಬತ್ತದು ಉಂತಾಯಿನೆ ಉಂತಾದ ಒಯ್ತೆತ್ತನತ ಬೆಲ್ಲನು ಬೆಲ್ಲನು ಒಯ್ತದೆತ್ತದ ಇತ್ತು ನೆನೆ ಕೊರೊಂದು ಕೊರೊಂದು ಮಣ್ಣಗೆ ಕೊಂಚ ಟಪ್ಪ ದುಂಬುದೊಂಜಿ ನೆನಪಾಂಡು ಪುಣ್ಯ ಕೊಟ್ಟಿದ ಪುಣ್ಯ ಕೊಟ್ಟಿದ ಮುಂದೆ ಬಂದರೆ ಮುಂದೆ ಬಂದರೆ ಆಯಬೇಡಿ ಹಿಂದೆ ಬಂದರೆ ಒದೆಯಬೇಡಿ ಇದು ಏತ್ ಎಪಿಸೋಡ್ ಮರಪೆರ ಅನ್ನೋ ಘಟನೆ ಬೊಕ್ಕ ಮರಪೆರ ಅನ್ನೋ ಘಟನೆ ಒಂಜಿ ಉಂಡ ನರಮನ್ಯನ ಜೀವನೋಡು ನರಮನ್ಯನ ಜೀವನ ಉಂಡೆ ನರಮನ್ಯನ ಜೀವನೋಡು ರಡ್ಡು ಮೂಜಿ ವಿಷಯಗಳುಲ್ಲ ವೈರಾಗ್ಯೋಡು ಅವು ಮಾತ ಮರತ್ತದೆ ಪೋಪು ನಾವು ಗೊತ್ತಾನ ನರಮನ್ಯನ ಜೀವನ ನಿಜವಾದ ಮರಪೆರ ಒಂದು ಘಟನೆ ಇದ್ದಿ ಬುಕ್ಕ ನಮ್ಮ ಒಳ್ಳ ಒಂಜಿ ಸೃಷ್ಟಿ ಮಲ್ತದ ಪನ್ನೋಡತೆ ಮರಪೆರ ಒಂದಿನ ಘಟನೆ ಜ್ಞಾನ ಇನ್ನಿತ್ತೆ ಪನ್ಪುಂಡದಾನ ಮರಪೆರ ಒಂದು ಘಟನೆ ಒಂದು ಬಂಡ ಅಂದುವೆ ಮಸ್ತ್ ಜನ ಕಾಲ್ ಮಲ್ತೀರು ಪಾತೇರಿರು ಬಾರಿ ಸಂತೋಷ ಅನ್ನು ಬಾರಿ ಖುಷಿ ಅನ್ನು ಇಂಚಿತ್ತಿನ ಘಟನೆ ಮತ್ತೆ ಜೀವನ ನಮ್ಮ ಮರಪೆರ ಒಂದು ಘಟನೆ ಸರಿ ಓಕೆ ಈತ ಪೊರ್ತು ಕಾಲ್ ಮಲ್ತನ ಅಂಚಿನ ಮೆಸೇಜ್ ಮಂತನಕ್ಲೆ ಮಾತಾಡಿದ ಸೊಲ್ಮೆ ಸಂದವನ ಅಂಚಿತೆ ಪೊರ್ತು ನನ್ನ ಎಂಕ್ಲಿ ಬಿದಾಡುವ ನನ್ನ ಕೆಲವೊಂಜೊಂಜಿ ಕಾರ್ಯಕ್ರಮలు ಪೂರ ಎಡ್ಡೆ ದಿನಕ್ಕಲು ಕೆಲವು ಪೂರ ಎಂಕ್ಲೆಗ್ ಫ್ರೀ ಉಪ್ಪುನಾಗ ಐತ ಡೇಟ್ ಒಂಚೂರು ಆಟ ಪೂರ ಇಜ್ಜ ಕಮ್ಮಿ ಇಪ್ಪುನಾಗ ಪೂರ ಎಂಕ್ಲು ಬರ್ಪ ಬತ್ತದ ನಿಕಲ್ಡ ಪಾತೆರ ಕಾರ್ಯಕ್ರಮ ತೂವೊಂದು ಉಪ್ಪುಲೆ ಐತ ಎಂಕ್ಲು ಇಡೇ ಡೇಟ್ ಬತ್ತದ ನಿಕಲ್ಡ ಪಾತೆರ ನಂಚಿನ ಎಡ್ಡೆಡ್ಡೆ ಎಡ್ಡೆಡ್ಡೆ ಕಾರ್ಯಕ್ರಮಲು ಒಂಜಿ ಎಡ್ಡೆ ವ್ಯಕ್ತಿಲು ಪುಟ್ಟುನ ದಿನ ತ ದಿನ ಇತ್ತೆ ಎಲ್ಲಂಜಿ ಪದ್ರಾಡೆಕ್ ಒಂಜಿ ಎನ್ನ ಬರ್ತದೆ ನಾನಿ ಅಂಚ ಪೂರ ಎಡ್ಡೆಡ್ಡೆ ವ್ಯಕ್ತಿಲು ಪುಟ್ಟುನ ದಿನ ಪೂರ ಎಂಕ್ ಕಾರ್ಯಕ್ರಮ ಕೊರ್ಪುನ. ರಡ್ಡೆ ಒಂಜಿ ಎನ್ನ ಬರ್ತಾರೆ ಉಂಟು. ಆನಿ ಇಜ್ಜಿ, ಆನಿ ಕಾರ್ಯಕ್ರಮ ಇಜ್ಜಿ, ಆನಿ ಬಂದ್. ಅಂಚಿನ ಪೂರ ದಿನಕುಲು ಪೂರ ಎಂಕ್ ತಿಕ್ಕುವ. ಏನಿದೆ ಯಾರಿದ್ದಾರೆ ಭಯೋತ್ಪಾದಕ್ಕೆ ಬಿಟ್ಟುದಿಲ್ಲ ಬಂದ್ ಮಾಡ್ತಾರೆ. ಅನಿಟಿ ಬಂದ್ ಮನ್ಪೊಡೊಂದು ಎಂಗ್ಲೆ ಅಂಚ ಈತ್ ಪೊರ್ತು ಕಾಲ್ ಮಲ್ತನಕ್ಲೆ ಮೆಸೇಜ್ ಓದುದಿಜ್ಜಿನ ನನ್ನ ದಯಮಲ್ತ್ ಕ್ಷಮೆ ಒಪ್ಪಾಡು. ಕಾಲ್ ಮಲ್ತನಕ್ಲೆ ಬಾರಿ ಮೋಕೆ ದೀದ್ ಕಾಲ್ ಮಲ್ತದಾರೆ. ಏರ್ಪುರ ಟಿ ವಿಡ್ ಇಲ್ಲಲ್ ಕುಲ್ಲದು ಟಿ ವಿಡ್ ತುಯ್ಯಾರ, ಏರ್ಪುರ ಪಿದೈ ಕುಲ್ಲೊಂದು ಮೊಬೈಲ್ ತುಯ್ಯಾರ. ಪ್ರತಿ ಓರಿಯಾಗಲ ಸೊಲ್ಮೇಲಿನ ಸಂದಾಯ್ತ ಮಂತದ್ದು ಕಾರ್ಯಕ್ರಮದ ಕಡೆಕ್ ನಮ್ಮ ಅರಸುಲ್ಲನ ಒಂಜಿ ವೀಕ್ಷಕರಿಗೆ ರಡ್ಡು ಪಾತೆರ. ಅಂಚನೆ ಕಾಲ್ ಮಲ್ತಾರೆ ಮಸ್ತ್ ಜನ ಪಾತೆರಾರೆ ಸಂತೋಷ ಅಂಡ್ ಮೆಸೇಜ್ ಮಲ್ತಾರೆ. ಕೆಲವು ಮಸ್ತ್ ಜನ ಕಾಲ್ ಮಲ್ಪೆರೆ ಟ್ರೈ ಮಲ್ತದಿನ್ಕ್ಲೆ ಕಾಲ್ ತಿಕ್ಕಂದೆಪ್ಪು ಅಕ್ಕಲೆಗ್ಲ ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊನ್ಮೇಲು ಅತ್ತಂದೆ ವಿಶೇಷವಾದ ಎಂಕ್ ಈ ಕಾರ್ಯಕ್ರಮಕ್ಕೆ ಅವಕಾಶ ಕೊರ್ನ ಮಂಜೂರಾಯ್ಕ್ಲಿಕ್ಕೆ ಅಂಚನೆ ನಮ್ಮ ಟಿವಿಗ್ಲ ಯಾನೇಪಲ ಚಿರರಣಿ ಅದಿಪ್ಪೆ. ನಮಸ್ಕಾರ. ಓಕೆ ವೀಕ್ಷಕರೇ, ಇಟ್ಟು ಪೊರ್ತು ನಿಕಲ್ ಎಂಕಲ್ನೊಟ್ಟುಗು ಮಸ್ತ್ ಪೊರ್ತು ಕಾಲ್ ಕಾಲ್ ಮಲ್ತಾರೆ ಪಾತೆರಿಯರ್ ಮೋಕೆ ತೋಚ್ಪೇರು. ನನ ಪ್ಯೂರ್ ಮಸ್ತಿದ ಕೆಲವೊಂಜಿ ಎಪಿಸೋಡಲ್ಲಿ ಬರೋಂದು ಉಪ್ಪುಂಡು. ಇಡೀ ಡೇಟ್ ನಿಕಲ್ ಪಾತೆರ ಬರೋಂದು ಉಪ್ಪ ದಯಪಂಡ ನಿಕಲ್ ತೋಚ್ಪೇನ ಪ್ರೀತಿ ಅವು ಒಂತೆದಲ್ಲ ಅತ್ತು ಮಸ್ತ್ ಪ್ರೀತಿ ತೋಚ್ಪದಾರೆ. ಅಂಚ ಅದು ಪುನಗ ನಿಕ್ಲೇನು ಮರಪೆರ ಸಾಧ್ಯ ಇಜ್ಜಿ ಪನ್ಪುನ ಪಾತೆರದ ಒಟ್ಟುಗು ಎಂಗ್ಲಿತ್ತೆ ಪಿದೊಡ್ನ ಪೊರ್ತಾಂಡು. ನನ ದುಂಬುದ ಹೂವಾಂಡ ಒಂಜಿ ಪರ್ಬದ ಪಗ ಹೂವು ಒಂಜಿ ಕಾರ್ಯಕ್ರಮದ ಒಟ್ಟುಗು ನಮಗೆ ತಿಕ್ಕಗ ಪನ್ಪುನ ಪಾತೆರದ ಒಟ್ಟುಗು ಯಾನ್ ನಿಕಲ್ನ ಮಂಜುರೈ ಮಾತ್ರೆಗೆ ಎಡ್ಡೆ ಆವಡ್. ಸರ್ವೇ ಜನ ಸುಖಿನೋ ಭವಂತು. Tata bye. Pure Masti with Manju Rai.